ದುಂಬು ಪೋಂದುಲ್ಲ ಇತ್ತೆ ಧರ್ಮಸಭೆತ ಚಾವಡಿಗೆ ಪರಮಪೂಜ್ಯ ಸ್ವಾಮೀಜಿಯರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಅಂಚನೆ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ಕ್ಷೇತ್ರ ಒಡಿಯೂರು ಶ್ರೀಯುತ KT ಸುವರ್ಣರು ಸದಸ್ಯರು ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗ ಅಧ್ಯಕ್ಷರು ಬಿಲ್ಲ ವೇದಿಕೆ ತೊಕ್ಕೋಟು ಅಂಚನೆ ಚಂದ್ರಹಾಸ್ ಅಡ್ಯಂತಾಯರು ಕುತ್ತಾರಗುತ್ತು ಕಾರ್ಯಾಧ್ಯಕ್ಷರು ಒಡಿಯೂರು ಶ್ರೀಕುಲ್ನ ಜನ್ಮಷಷ್ಠಭಿ ಸಂಭ್ರಮ ಉಳ್ಳಾಲ ವಲಯ ಅಂಚನೆ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಟ್ರಸ್ಟಿ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಲು ದೇವಿ ಬೈದೇದಿ ಕೋಟಿ ಚೆನ್ನೈನ ಮೂಲಸ್ಥಾನ ಪುತ್ತೂರು ಅಂಚನೆ ಶ್ರೀಯುತ ಚಂದ್ರಹಾಸ್ ಉಳ್ಳಾಲ್ ಅಧ್ಯಕ್ಷರು ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ಮಕ್ಕಳೊಟ್ಟಿಗೆ ನಮ್ಮ ಪಂಚಾಯತ್ ಸದಸ್ಯರಾಯಿನ ಶ್ರೀಮತಿ ವಿದ್ಯಾ ಟಿ ನಾರಾಯಣ್ ವೈದ್ಯನಾಥ ನಗರ ಅಂಚನೆ ಕ್ರೀಡೋತ್ಸವದ ಉದ್ಘಾಟಕರಾಯಿನ ಶ್ರೀಯುತ ಮೋನಪ್ಪ ಗಟ್ಟಿ ಮಕ್ಕಳು ಒಟ್ಟಿಗೆ ಸೇರೊಂದು ವೇದಿಕೆಗೆ ಬಿನ್ನೆರಿನಲ್ಲಿ ಎತ್ತಂದು ಬರಡೊಂದು ವಿಜ್ಞಾಪನೆ ಮಲ್ತಂದಲ್ಲ ಅಂಚನೆ 10 ಸಂಸ್ಥೆದ ಸೇರಿಗೆಡ ಆಪಣಂಚಿನ ಈ ಕಾರ್ಯಕ್ರಮದ ಅಧ್ಯಕ್ಷರನ್ನಕ್ಕಲು ನಮ್ಮೊಟ್ಟಿಗೆ ಇಲ್ಲಿರು ಜಗದೀಶ್ ರಾಯ್ ಬೆಳ್ಮ ಹೊಸಮನೆ ಅಧ್ಯಕ್ಷರು ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರಳಗಟ್ಟೆ ಪದ್ಮನಾಭ ಮರ್ಕೆದು ಅಧ್ಯಕ್ಷರು ಜಿಲ್ಲಾ ಅಧ್ಯಕ್ಷರು ನಿತ್ಯಾನಂದ ಸೇವಾ ಸಮಿತಿ ಅತುಲ್ ಅಧ್ಯಕ್ಷರು ಬಗಂಬಿಲ ಜವಣ್ಣರು ಶ್ರೀ ಪುರುಷೋತ್ತಮಂಚನ್ ಕಂಚಿಲ ವೈದ್ಯನಾಥ ನಗರ ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ವೈದ್ಯನಾಥ ನಗರ ಅಂಚನೆ ರಾಜೇಶ್ ಅತ್ತಾವರ ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರು ದಾಮೋದರ್ ನಡಾರ್ ಫ್ರೆಂಡ್ ಸರ್ಕಲ್ ನಡಾರ್ ಪ್ರಕಾಶ್ ಭಂಡಾರಿ ಅಧ್ಯಕ್ಷರು ಸ್ಪಂದನಾ ಚಾರಿಟೇಬಲ್ ಟ್ರಸ್ಟ್ ದೇರಳಕಟ್ಟೆ ಅಂಚನೆ ಎಂಕಿಲ್ನ ಯುವ ಸೇವಾ ಬಳಗದ ನಾಗರಾಜ್ ಅಂಚನೆ ಪವಿತಾ ಪ್ರಮೋದ್ ಮೊಕಲ್ಲ ವೇದಿಕೆಯನ್ನು ಸೇರೊಂದು ಪೊರ್ಲು ಮಲ್ತು ಕೊರಡು ಪಂಡದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮಲ್ತೊಂದುಲ್ಲ ಶಮ್ನ ಅಡಿಗೆರೆಗೆ ಪರಮಪೂಜ್ಯ ಸ್ವಾಮೀಜಿಯರು ಶಾಲ್ ಪಾಡದು ಅರೆಗೆ ಮಾನಾದಿಗೆ ಮಲ್ಪೊಡು ಪಂಡದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮಲ್ತೊಂದುಲ್ಲ ಅಂಚನೆ ತಬ್ಲಾ ಅಂಚನೆ ಹಾರ್ಮೋನಿಯಂ ಹಿಡಿತನ ಸಹಕರಿಸನಕಲ್ಲ ಬಂದುಲ್ಲ ಪರಮಪೂಜ್ಯ ಸ್ವಾಮೀಜಿ ಎರಡ ಶಾಲು ಪಡೆದು ಸನ್ಮಾನ ಮಲ್ಪಟ್ಟು ಪಣ್ಣದು ಕೇಳೋದಿಲ್ಲ ಸುರುಕಾದ ಈ ಶುಭ ಕಾರ್ಯ ನಿರ್ವಿಘ್ನವಾದ ನೆರವೇರಡು ಪಣದ ವಿಘ್ನೇಶ್ವರನ ಸ್ತುತಿ ಮಲ್ಪರೆ ಬರೊಂದುಲ್ಲೆರೆ ಸಂಗೀತ ವಿದ್ವಾನ್ ಶ್ರೀಮತಿ ರಕ್ಷಾ ವೈದ್ಯನಾಥ ನಗರ. ರುದಿರ ಸಮಾರೂಢ ರಂಜಿತ ರಾಗ ಚಂದನಲೇಪ ಶರೀರಂ ದಿನಕರ ಕೋಟಿ ಸಮಾನ ಪ್ರಕಾಶಿತ ಗಣಪತಿಂ ಅಘ ಸಂಹಾರಂ
ದಿನಕರ ಕೋಟಿ ಸಮಾನ ಪ್ರಕಾಶಿತ ಗಣಪತಿಂ ಅಗಸಂಹಾರಂ ರುದಿರ ಸಮಾರುಢ ರಂಜಿತರಾಗ ಚಂದನಲೇಪ ಶರೀರಂ ಅಜ ಹರಿಹರ ನರ ನಿರ್ಜರ ಪೂಜಿತ ಅಮಿತ ದಯಾ ಗುಣ ಸಾಂದ್ರಂ ಜಯ ಜಯ ವಿದ್ಯಾರಣ್ಯದವನಲ ಗೌರಿ ಮನಾಂಬುದಿ ಚಂದ್ರಂ ರುದಿರ ಸಮಾರುಢ ರಂಜಿತರಾಗ ಚಂದನಲೇಪ ಶರೀರಂ ಎದುಕೊನೋಡು ಬಂದು ಶ್ರೀ ವೈದ್ಯನಾಥೇಶ್ವರ ಮಂದಿರದ ಸ್ಥಾಪಕಾಧ್ಯಕ್ಷರಾಯಿನ ಶ್ರೀಯುತ ಸುರೇಶ್ ಶೆಟ್ಟಡ ವಿಜ್ಞಾಪನೆ ಮಂತೊಂದುಲ್ಲ. ಶ್ರೀ ಮಹಾಗಣಪತಿ ದೇವರಿಗೆ ನಮಸ್ಕಾರ ಮಲ್ತೊಂದು ನಮ್ಮ ಮಣ್ಣಡು ನಮ್ಮೊಂದು ಪುನಃ ವೈದ್ಯನಾಥೇಶ್ವರ ದೇವರೆಲ್ಲ ನೆನಪು ಮಲ್ತೊಂದು ಪರಮ ಪೂಜ್ಯ ಸ್ವಾಮೀಜಿಯರು ಗುರುದೇವಾನಂದ ಕ್ಷೇತ್ರ ಒಡಿಯೂರು ಇಂಬೆರ್ನ ಪಾದಗುಲ ಸಾಷ್ಟಾಂಗ ನಮಸ್ಕಾರನೆ ಮಲ್ತೊಂದು ಅಂಚನೆ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಇಂಬೆರೆನ ಪಾದಗುಲ ನಮಸ್ಕಾರ ಮಲ್ತೊಂದು ಸಭೆತ ಗುರಿಕಾರ್ನ ವಯಸ್ಸನ್ನಂಚಿನ ಶ್ರೀಯುತ KT ಸುವರ್ಣರೇ ಅಂಚನೆ ವೇದಿಕೆಡೆ ಕುಲ್ಲಂಚಿನ ಮಾತ ಬಿನ್ನೆರ್ನಕಲೆ ಅಂಚನೆ ಪತ್ತು ಸಂಘ ಸಂಸ್ಥೆದ ಅಧ್ಯಕ್ಷರನಕಲೆ ಮೂಲು ಸೇರ್ನಂಚಿನ ಪದಾಧಿಕಾರನಕಲೆ ಅಂಚನೆ ಗುರು ಬಂಧುಲೆ ಮಾತೆರೆ ಅಪ್ಪೆನಕಲೆ ಅಣ್ಣನಕಲೆ ಮಾತೆರೆಗಳ ಈ ಸಂದರ್ಭಡು ಏನು ರಡ್ಡು ಪಾತೆರಡು ಈ ನಮ್ಮ ಸ್ವಾಗತ ಭಾಷಣ ಮಲ್ಪೆರೆ ದುಂಬ ತುಂತದೆ ನಮ್ಮ ಈ ಪರಿಸರಡು ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ಸ್ಥಾಪನೆ ಮಲ್ತದ್ದು ಸುಮಾರು 2000 ಏನು ಮಾಡೋದಕ್ಕೆ ಪರಮ ಪೂಜ್ಯ ಸ್ವಾಮೀಜಿಯರು ಈ ಮಣ್ಣಡು ಆಶೀರ್ವಚನ ಮಲ್ತೊಂದುಲ್ಲೇರು ಪ್ರತಿ ವರ್ಷ ಬರೊಂದುಲ್ಲೇರು ಅಂಚನೆ ಒಂಜಿ ವರ್ಷ ಮಾತೆಲೆ ಕೂಡ ನಮ್ಮ ಈ ಮಣ್ಣಡು ಬತ್ತದು ಆಶೀರ್ವಚನ ಮಲ್ತು ಪೋತೇರು ಇನಿ ಐತ ಪೂರ ಆಶೀರ್ವಾದ ಫಲ ಅಂಚನೆ ದೇವರಿನ ಆಶೀರ್ವಾದ ಫಲೊಟ್ಟು ನಮ್ಮ ಈ ಕೈತಲದ ಮಾತ ಸಂಘ ಸಂಸ್ಥೆದಕ್ಕೆಲ್ಲ ಸೇರೊಂದು ಈ ಒಂಜಿ ಕಾರ್ಯಕ್ರಮನ ಸ್ವಾಮೀಜಿನ ಪುಟ್ಟುಬಬ್ಬ ಕಾರ್ಯಕ್ರಮನ ನಾವು ಮಾತ ಮಲ್ಪೊಡು ಪಂಡದು ಎಂಕ್ಲ ನಮ್ಮ ವಲಯದ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರಿಗಳ ಅದು ಬುಣಂಚಿನ ನಮ್ಮ ಅಡ್ಯಂತ ಚಂದ್ರಾಸ ಅಡ್ಯಂತ ಅಂಚನೆ ಅಗಳ ಮಾತೆಲ್ಲ ಕೇನೂನ ಪ್ರಕಾರ ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಲ್ಪೇರಿ ಎಂಕ್ಲಿಗೆ ಅವಕಾಶ ಕೊಡ್ತೀರಿ ಐಕೆ ಮಾತೆನ್ನ ಪರವಾದಿಯನ್ನು ಸುರುಕಾದು ವಂದನೆ ಮಲ್ತೊಂದು ಪರಮ ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿಲು ತಾನು ಪುಟ್ಟಿನ ಊರುನೇ ತನ್ನ ಸಾಧನಾ ಕ್ಷೇತ್ರವಾದ ಮಲ್ತೊಂದು ಅವಧೂತ ಪರಂಪರೆದ ತತ್ವలను ಪತ್ತೊಂದು ಸನ್ಯಾಸದ ಬದುಕಿಗೆ ಸಮಾಜಮುಖಿಯಾದ ತನ್ನ ಜೀವನನ ಅರ್ಪಣೆ ಮಲ್ತೊಂದು ಪವಾಡ ಸದೃಶ್ಯವಾದ ತನ್ನ ಸಾಧನಾ ಕ್ಷೇತ್ರನ ಬುಲಿಚಿಲು ಮಲ್ತದು ತನ್ನ ಸಂಕಲ್ಪ ಶಕ್ತಿ ಕರ್ತವ್ಯ ಶಕ್ತಿ ಸಾಧನೆದ ಮೂಲಕ ಕಡಿಮೆ ಸಮಯಡು ಎತ್ತರದ ಮಟ್ಟಗೂ ಏರಿನ ಪೂಜ್ಯ ಸ್ವಾಮೀಜಿಯರು ಜೀವನ ಧರ್ಮ ಎಂಚನ ಪಾಲನೆ ಮಲ್ತದು ಬದುಕಿನ ಕಟ್ಟನೊಡು ಪನ್ಪುನ ವಿಷಯನ ಎಂಕ್ಲಿಗೆ ತೆರಿಪಾದು ಕೊರಿಯರು ಬದುಕಿಡು ಬಚ್ಚಿದು ಕಷ್ಟಡು ವಿಶ್ವಾಸ ಕಳೆಯೊಂದಿಪ್ಪನ ಬಂಧುಲೆಗೆ ಹೊಸ ಜೀವನಡು ದುಂಬು ಪೋಯರೆ ಆಸರೆ ಕೊರಿಯರು ಬಗಂಬಿಲ ವೈದ್ಯನಾಥ ನಗರದ ಭೂಮಿಗೆ ಪಾದಸ್ಪರ್ಶನೆ ಮಲ್ತನ ಈರು 2008 ಇಸವಿಡು ಶ್ರೀ ವೈದ್ಯನಾಥೇಶ್ವರ ಭಜನಾ ಮಂದಿರನ ಸ್ಥಾಪನ ಮಲ್ಪೆರೆ ಕಾರಣೀಕರ್ತರಾಯರು ತನ್ನ ಅತ್ಯಮೂಲ್ಯವಾಯಿನ ಮಾರ್ಗದರ್ಶನ ಪಡೆಯಿನ ಎಂಕುಲು ಭಜನಾ ಮಂದಿರ ಕೇವಲ ಧಾರ್ಮಿಕ ಕ್ಷೇತ್ರ ಅವಂದೇ ಭಜನೆದ ಅಜನೆದ ಒಟ್ಟಿಗೆ ಸಾಮಾಜಿಕ ಕ್ಷೇತ್ರೊಡ್ಲ ಕೆಲಸ ಮಲ್ಪೆರೆ ಆಪುಂಡು ಪಂಡದು ಬೋಧನೆ ಮಲ್ತನ ಈರೆನ ಅಮೂಲ್ಯವಾಯಿನ ಬೋಧನೆನ ಪಡೆಯಿನ ಎಂಕುಲು ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ಅಂಚನೆ ಸಾಂಸ್ಕೃತಿಕ ಭವನ ಕಟ್ಟಡದ ನಿರ್ಮಾಣಗೂ ಪ್ರೇರಣಾ ಶಕ್ತಿಯಾದ ಮಲ್ತಿನ ಸಹಾಯ ಸಹಕಾರ ಮಾರ್ಗದರ್ಶನ ಈ ಸಂದರ್ಭಡು ನೆನಪು ಮಲ್ತೊಂದಲ್ಲ ಈ ಸಂದರ್ಭಡು ಸ್ವಾಮೀಜಿಲ ನೆನಪು ಮಲ್ತೊಂದು ಆರೆಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಆರೆನ ಗೌರವಾರ್ಪಣೆ ಮಲ್ಪಡು ಬಣ್ಣದು ಕೇಳೊಂದುಲ್ಲೆ ಶ್ರೀ ಶ್ರೀ ಮಾತಾನಂದಮಯಿ ಪೂರ್ವಾಶ್ರಮಡು
ಕಾನೂನು ಪದವೀಧರೆಯಾದ ರಾಜ್ಯ ಮಟ್ಟಡು ಸಂಗೀತ ಪ್ರತಿಭೆಯಾದ ತನ್ನ ಪುದರದ ಚಾಪುನು ಪಡೆಯಿನಾರು ಶಾರಿಕಾ. ತನ್ನ ಕುಟುಂಬದ ದೈವಿ ಪರಂಪರೆದ ಪ್ರಭಾವಡು ಆಧ್ಯಾತ್ಮಿಕ ಜೀವನದ ಪಜ್ಜೆ ಪಾಡಿಯರೆ ಪ್ರೇರಣಾ ಶಕ್ತಿಯಾಡು. ತಾನು ಪುಟ್ಟನ ಊರುದ ಕೈತಳ್ಳಿ ಇತ್ತಿನ ಶ್ರೀ ಗುರುದೇವಾನಂದ ಸಂಸ್ಥಾನದ ಆಧ್ಯಾತ್ಮಿಕ ಕೆಲಸ ಕಾರ್ಯಗಳು ಪ್ರಭಾವಿತರಾಯಿನ ಶಾರಿಕಾ ತಾರೀಖು 11/11/1997 ಇಸವಿಡು ದಿನದ್ದಾನೆ ಗಾಣಗಾಪುರದ ದತ್ತ ದೇವರನ ದಿವ್ಯ ಸಾನ್ನಿಧ್ಯಡು ಪೂಜ್ಯ ಶ್ರೀಕುಲಿನ ಆಧ್ಯಾತ್ಮ ಜೀವನದ ದೀಕ್ಷೆ ಕೊರ್ದು ಶ್ರೀ ಮಾತಾನಂದಮಯಿ ಪಂದು ನಾಮಕರಣ ಮಲ್ತೇರು. ಪೂಜ್ಯ ಒಡಿಯೂರು ಶ್ರೀಕುಲಿನ 50ನೇ ವರ್ಷದ ಪುಟ್ಟು ಪರ್ಬನ್ ಆಚರಣೆ ಮಲ್ಪುನ ವೈದ್ಯನಾಥ ನಗರ ಅಂಚನೆ ಕೈತಲದ ಸಂಘ ಸಂಸ್ಥೆದ ಗುರುಬಂಧುಲಿನ ಲೇಸಡು ಪಾಲು ಪಡೆಯಿನ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಮೇರೆಗೆ ಭಕ್ತಿಪೂರ್ವಕವಾಯಿನ ಪ್ರಣಾಮಗಳನ್ನು ಸಲ್ಲಿಸದೆ ಗೌರವಾರ್ಪಣೆ ಮಲ್ಪಡು ಅನ್ನೋದು ನಟ್ಟೊಂದಿಲ್ಲ. ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯರಿಗೂ ಶ್ರೀಮತಿ ಚಂದ್ರಾವತಿ ಮಾಧವ ಮೇರು ಫಲಪುಷ್ಪ ಕೊರ್ದು ಗೌರವಿಸುಡು ಬಂದು ವಿಜ್ಞಾಪನೆ ಮಂತೊಂದುಲ್ಲ. ಎಂಕ್ಲೆನ ಪ್ರೀತಿದ ಲೆಪ್ಪುಗು ಓಕೊರ್ದು ಈ ಒಂಜಿ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡು ಪಣ್ಣದು ಎಂಕ್ಲಿಗೆ ಕೇನರಿಗೆ ಇನಿ ಸಮಯೋಚಿತವಾದ ಈ ಕಾರ್ಯಕ್ರಮದ ಪಾಲು ಪಡೆಯಿನಾರು ಶ್ರೀಯುತ KT ಸುವರ್ಣರು ಸದಸ್ಯರು ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗ ಅಂಚನೆ ಅಧ್ಯಕ್ಷರು ಬಿಲ್ಲವ ವೇದಿಕೆ ತೊಕ್ಕೋಟು ಇಂಬೆರೆಗೆಲ್ಲ ಈ ಸಂದರ್ಭಡು ಸಮಿತಿದ ಪರವಾದ ಸ್ವಾಗತವನ್ನು ಕೊರೊಂದಲ್ಲ. ಮೇರೆಗೆ ಶೇಖರ್ ಸಾಲ್ಯಾನ್ ವೈದ್ಯನಾಥ ನಗರ ಮೇರು ಶಾಲು ಪಾಡ್ದು ಮಾನದಿಗೆ ಮಲ್ಪೊಡು ಪಣದು ಕೇನೊಂದುಲ್ಲ. ಶ್ರೀಯುತರಿಗೆ ಸುರೇಶ್ ಆಚಾರ್ ವೈದ್ಯನಾಥ ನಗರ ಮೇರು ಶಾಲ್ ಪಾಡ್ದು ಗೌರವಿಸುಡು ಬಂದು ವಿಜ್ಞಾಪನೆ ಮಂತೊಂದುಲ್ಲ. ಅಂಚನೆ ಈ ಒಂಜಿ ಲೇಸಿಗೆ ಮಲ್ಲ ಭಿನ್ನರಾದ ಈ ಕಾರ್ಯಕ್ರಮಕ್ಕೆ ಬರಡು ಪಣ್ಣದು ಎಂಕಲ್ನ ಪ್ರೀತಿದ ಲೆಪ್ಪುಗು ಮೂಲ ಬತ್ತದು ಆಸೀನ ಸಮಯೋಚಿತವಾದ ಬತ್ತದ ಕುಲ್ಲನಂಚಿನ ಶ್ರೀಯುತ ಚಂದ್ರಾಸ್ ಅಡ್ಯಂತಾಯರು ಕುತ್ತಾರ ಗೊತ್ತು. ಕಾರ್ಯಾಧ್ಯಕ್ಷರು ಒಡಿಯೂರು ಶ್ರೀಕುಲ್ನ ಜನ್ಮ ಷಷ್ಠಾಬ್ದ ಸಂಭ್ರಮ ಉಲ್ಲಾಲ ವಲಯ ಸಮಿತಿ ಅಂಚನೆ ಆಡಳಿತ ಮುಕ್ತೇಶ್ವರ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರ್ಲಗಟ್ಟೆ ಇಮರಿಗೆಲ್ಲ ಉಡಲು ದಿಂಜಿನ ಸ್ವಾಗತವನ್ನು ಕೊರೊಂದುಲ್ಲ. ಮೇರೆಗೆ ವಿಶುಕುಮಾರ್ ವೈದ್ಯನಾಥ ನಗರ ಮೇರು ಶಾಲು ಪಾಡ್ದು ಮಾನದಿಗೆ ಮಲ್ಪೊಡು ಪಣದು ಸಂಘದ ಪರವಾದ ವಿಜ್ಞಾಪನೆ ಮಂತೊಂದುಲ್ಲ. ದಯಮಲ್ತದು ಶಾಲ್ ಪಾಡಿ ಎರಗಡೆ ಪುದಾರ್ ಕೊನ್ನಾಗಲು ಆಯ್ನಾತ್ ಬೇಗ ಬರೋಡು ನಂಗೆ ಕಾರ್ಯಕ್ರಮನ ಆಯ್ನಾತ್ ಬೇಗ ಮುಗಿಪುನಂಚಿನ ಒಂಜಿ ಜವಾಬ್ದಾರಿಲ ಉಂಡು. ಸಮಯ ಮೀರಿರ ಬಲ್ಲಿ ಸರಕಾರದ ಸೂಚನೆ ಹಿಡಿದಾದ ಆಯ್ನಾತ್ ಬೇಗ ಬರ್ತದೆ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡೊಂದು ಕೇಳೋದಿಲ್ಲ. ನನೊಂಜಿ ಮಲ್ಲ ಬಿನ್ನೇರ್ನ ಸ್ಥಾನಡು ನಮ್ಮೊಟ್ಟಿಗೆ ಬತ್ತದ ಕೊಲ್ಲದೇರೆ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಟ್ರಸ್ಟಿ ಶ್ರೀ ಕ್ಷೇತ್ರ ಗೆಜ್ಜಗಿರಿ ನಂದನ ಬಿತ್ತಲು ದೇವಿ ಬೈದ್ಯದಿ ಕೋಟಿ ಚೆನ್ನೈರ ಮೂಲಸ್ಥಾನ ಇಮೇರೆ ಖಾಲಿ ಧಾರ್ಮಿಕ ಕ್ಷೇತ್ರದ ತಂದೆ ರಾಜಕೀಯ ಕ್ಷೇತ್ರಡ್ಲ ಈ ಕ್ಷೇತ್ರಡು ಮೂಲು ಪುದರ್ ಪೋಯಿನಾರು ಇಂಬೆರ್ಲ ಎಂಕ್ಲೆನ ಪ್ರೀತಿದ ಲೆಪ್ಪುಗು ಮತ್ತದು ಮೂಲು ಸಮಯೋಚಿತವಾದ ಬತ್ತದು ಕುಲ್ಲದು ಕಾರ್ಯಕ್ರಮನ ಪೊರ್ಲು ಮಲ್ತುಕೋತೇರು ಆರೆಲ್ನ ಈ ಸಂದರ್ಭಡು ಉಡಲು ದಿಂಜಿದು ಸ್ವಾಗತನ ಕೊರೊಂದುಲ್ಲ. ಶ್ರೀಯುತರಿಗೆ ರವಿ ಕುಕ್ಕುದ ಕಟ್ಟೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಂಡದು ಸಮಿತಿದ ಪರವಾದಕ್ಕೆ ಏನೊಂದಿಲ್ಲ. ಅಂಚನೆ ನನೊಂಜಿ ಬಿನ್ನೆರು ಚಂದ್ರಾಸ್ ಉಳ್ಳಾಲ್ ಅಧ್ಯಕ್ಷರು ಶ್ರೀ ಚೀರುಂಬ ಭಗವತಿ ಕ್ಷೇತ್ರ ಉಳ್ಳಾಲ ಅಂಚನೆ ಭಾರತೀಯ ಜನತಾ ಪಕ್ಷದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಉಪಾಧ್ಯಕ್ಷರಾದಲ ತನ್ನ ಧಾರ್ಮಿಕದ ಬದುಕದೊಟ್ಟಿಗೆ ರಾಜಕೀಯ ಕ್ಷೇತ್ರಡ್ಲ ಬುಲಿಚಿಲು ಪಡೆಯಿನಾರು ಆರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನೆಕ್ಕು ದುಂಬುಲ ಬತ್ತದು ನಮ್ಮೊಟ್ಟಿಗಿತ್ತದು ಭಜನಾ ಮಂದಿರದ ಕಾರ್ಯಕ್ರಮದೊಟ್ಟಿಗೆ ಪ್ರೋತ್ಸಾಹ ಮಲ್ತಂದುಲ್ಲೇರು ಷಷ್ಠಾಬ್ದ ಸಮಿತಿದ ಪೂರ ಕಾರ್ಯಕ್ರಮಗಳ ಭಾಗವಹಿಸೊಂದು ನಮ್ಮೊಟ್ಟಿಗೆ ಒಳ್ಳೆರು ಆರೆಲ್ಲ ಈ ಸಂದರ್ಭಡು ಉಡಲು ದಿಂಜಿದು ಸ್ವಾಗತ ಮಲ್ತಂದುಲ್ಲ. ಶ್ರೀಯುತರಿಗೂ ವಿಶಿತ್ ವೈದ್ಯನಾಥ ನಗರ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಂಡು ಸಮಿತಿದ ಪರವಾದಕ್ಕೆ ಏನೊಂದಿಲ್ಲ.
ಅಂಚನೆ ನಮ್ಮ ಕೋಟೆಕಾರ್ ಗ್ರಾಮ ಪಂಚಾಯತ್ ಸದಸ್ಯರಾಯಿನ ಶ್ರೀಮತಿ ವಿದ್ಯಾ ಟಿ ನಾರಾಯಣ್ ವೈದ್ಯನಾಥನಗರ ಇಂಬೆರ್ಲ ನಮ್ಮೊಟ್ಟಿಗೆ ಈ ಸಂದರ್ಭಡುಲ್ಲೇರು ಆರೆಗ್ಲ ಈ ಸಂದರ್ಭಡು ಉಡಲದಿಂಜಿನ ಸ್ವಾಗತನ ಕೊರೊಂದುಲ್ಲ. ಶ್ರೀಮತಿ ವಿದ್ಯಾ ಬಿ ನಾರಾಯಣರಿಗೆ ಶ್ರೀಮತಿ ಹೇಮಾವತಿ ವೈದ್ಯನಾಥ ನಗರ ಮೇರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂಡದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮಂತೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಗ್ರಾಮೀಣ ಕ್ರೀಡಾಕೂಟನ ಆಯೋಜನೆ ಮಲ್ತದಿತ್ತ. ಆ ಕ್ರೀಡಾಕೂಟನು ಉದ್ಘಾಟನೆ ಮಲ್ಪಡೊಂದು ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು ಅಂಚನೆ ವೈದ್ಯನಾಥ ನಗರದಾರೈನ ಶ್ರೀಯುತ ಮೋನಪ್ಪ ಗಟ್ಟಿ ಬೇರೆ ನಮ್ಮ ಸಭೆಟ್ಟು ಪಾಲು ಪಡಿತೇರೆ. ಆರೆಲ್ಲ ಈ ಸಂದರ್ಭಡು ಉಡಲು ದಿಂಜಿದು ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತರಿಗೂ ಸುನಿಲ್ ಯುವ ಬಳಗ ಸದಸ್ಯರು ವೈದ್ಯನಾಥ ನಗರ ಮೇರು ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂಡದು ಸಮಿತಿದ ಪರವಾದಕ್ಕೇನೊಂದುಲ್ಲ. ಅಂಚನೆ ನಮ್ಮ ಸಂಘ ಸಂಸ್ಥೆದ ಅಧ್ಯಕ್ಷರನ್ನೆಲ್ಲ ಈ ಒಂಜಿ ಪುಟ್ಟುಬರ್ಬ ಸ್ವಾಮಿಲಿನ ಪುಟ್ಟುಬರ್ಬದೊಟ್ಟಿಗೆ ಸೇರನುಡು ಪನ್ಪಣ ಎಂಗೆಲ್ನ ಪ್ರೀತಿದ ಲೆಪ್ಪುಗು ಮೂಲ ಬತ್ತದು ಸಭೆಟ್ ಸಮಯೋಚಿತವಾದ ಆಸೀನರಾಯ್ನಾರು ಜಗದೀಶ್ ರೈ ಬೆಳ್ಮ ಹೊಸಮನೆ ಅಧ್ಯಕ್ಷರು ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರ್ಲಕಟ್ಟೆ ಇಂಬೆರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಗೋಪಿನಾಥ್ ಬಗಂಬಿಲ ಮೇರೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಣದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮಂತೊಂದುಲ್ಲ. ಅಂಚನೆ ನಮ್ಮ ಕೈತಲದ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರು ನೆತ್ತ ಆಡಳಿತ ಅಧ್ಯಕ್ಷರಾಯಿನ ಶ್ರೀಯುತ ರಾಜೇಶ್ ಅತ್ತಾವರ್ ಇಂಬೇರು ಕೂಡ ಎಂಗೆಲ್ಲ ಪ್ರೀತಿದ ಲೆಪ್ಪುಗು ಹೋಗೊರ್ದು ಭಾರಿ ಪ್ರೀತಿಡ್ ಈ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯಕ್ರಮನ ಮಲ್ತೊಂದುಲ್ಲ ಪಂಡದು ಎಂಕ್ಲೆಗೆ ಬೆರಿತಟ್ಟದು ಎಂಕ್ಲೆಗೆ ಈ ಕಾರ್ಯಕ್ರಮವು ಸಮಯೋಚಿತವಾದ ಬತ್ತದು ಪಾಲು ಪಡಿತೇರೆ. ಆರೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆನ ಪವನ್ ಕುಮಾರ್ ವೈದ್ಯನಾಥ ನಗರ ಮೇರೆ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಣದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮಂತೊಂದುಲ್ಲ. ನನೊಂಜಿ ನಮ್ಮ ಕೈತಲದ ಪುದರ್ಪೋಯಿನ ಸಂಘ ನಡಾರ್ ಫ್ರೆಂಡ್ ಸರ್ಕಲ್ ನಡಾರ್ ನೆತ್ತ ದಾಮೋದರ್ ನಡಾರ್ ಇಂಬೇರು ನಮ್ಮೊಟ್ಟಿಗೆ ಈ ಸಂಸ್ಥೆ ಈ ಕಾರ್ಯಕ್ರಮದ ಬತ್ತದು ಪಾಲು ಪಡಿತೇರೆ. ಇಂಬೇರೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಯುತರಿಗೂ ಸುಜಿತ್ ವೈದ್ಯನಾಥ ನಗರ ಮೇರು ಶಾಲು ಪಾರ್ದು ಸನ್ಮಾನ ಮಲ್ಪೊಡು ಬನ್ ವಿಜ್ಞಾಪನೆ ಮಂತೊಂದುಲ್ಲ. ಅಂಚನೆ ಬಗಂಬಿಲ ಜವನರು ಫ್ರೆಂಡ್ ಸರ್ಕಲ್ದ ಅತುಲ್ ಬಗಂಬಿಲ ಇಂಬೇರು ಕೂಡ ವೇದಿಕೆಗೆ ಮಿತ್ತ ಚಾವಡಿಗೆ ಬರಡು ಪಣದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ರವೀಂದ್ರ ಶೆಟ್ರ್ ಉಳಿದೊಟ್ಟು ವೇದಿಕೆಗೆ ಬರೋಡು ಮಾಡದು ವಿನಂತಿ ಮಲ್ತೊಂದುಲ್ಲ. ಇತ್ತೆ ಬರೊಂದುಲ್ಲೇರಿ ಸ್ವಾಗತ ಆರಿಗೆ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಕರ್ನಾಟಕ ರಾಜ್ಯದ ಅಲೆಮಾರಿ ನಿಗಮ ಅಂಚನೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರಾದ ರೋಟರಿ ಕ್ಲಬ್ ದೇರಳಕಟ್ಟೆ ನೆತ್ತ ಮಾಜಿ ಅಧ್ಯಕ್ಷರಾದ ಇತ್ತೆ ಪ್ರಸಕ್ತ ಸಚಿವ ಸ್ಥಾನಮಾನದ ಅಧಿಕಾರ ಪಡೆಯಿನ ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಇತ್ತೆ ನಮ್ಮ ಧರ್ಮಚಾವಡಿಗೆ ಬತ್ತದ ಆಸೀನರಾತೇರಿ. ಆರೆಲ್ಲ ಈ ಸಂದರ್ಭಡು ಉಡಲು ದಿಂಜಿದು ಮೋಕೆಡು ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಚೇತನ್ ವೈದ್ಯನಾಥ ನಗರ ಮೇರೆ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪೊಡು ಪಣದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮನ್ಪಂದುಲ್ಲ. ಅಂಚನೆ ನಮ್ಮ ಪರಿಸರದ ಯುವ ಮುಂದಾಳು ಪ್ರಕಾಶ್ ಭಂಡಾರಿ ಅಧ್ಯಕ್ಷರೇ ಸ್ಪಂದನ ಚಾರಿಟೇಬಲ್ ಟ್ರಸ್ಟ್ ದೇರ್ಲಕಟ್ಟೆ ಇಂಬೇರ್ಲ
ಈ ಒಂಜಿ ನಮ್ಮ ಒಟ್ಟು ಸೇರಿದ ಕೆಲಸಗೂ ಎಂಕ್ಲೆಗೆ ಬೆರಿತಟ್ಟದು ಸಹಕಾರ ಕೊರ್ನಾರು ಆರಡ ಈ ವಿಷಯ ಪಾತ್ರೆ ಬುಕ್ಕಲ್ಲ ಎಂಗೆಲ್ಲ ಬೆರಿ ಇರ್ತದು ಎಂಗೆಲ್ಲ ಈ ಒಂದು ಕಾರ್ಯಕ್ರಮ ಮಲ್ಪೇರ ಸಂಪೂರ್ಣ ಸಹಕಾರ ಕೊರ್ದು ಇನ್ನೊಂಜಿ ಶಾಮಿಯಾನ ಅಂಚೆರಿ ವೇದಿಕೆದ ಬಗ್ಗೆ ಎಲ್ಲ ಎಂಕ್ಲೆಗೆ ಒಂತೆ ಸಹಕಾರ ಮಲ್ತದಿರಿ ಆರೆಲ್ಲ ಈ ಇಲ್ಲ ಇತ್ತೆ ನೆನಪು ಮಲ್ತಂದು ಆರೇನು ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತಂದುಲ್ಲೆ. ರಮೇಶ್ ಗಟ್ಟಿ ವೈದ್ಯನಾಥ ನಗರ ಮೇರ್ ಶಾಲು ಪಾಡ್ದು ಮಾನದಿಗೆ ಮಲ್ಪಡು ಪಣದು ಸಮಿತಿದ ಪರವಾದ ವಿಜ್ಞಾಪನೆ. ಅಂಚನೆ ನಮ್ಮ ವೈದ್ಯನಾಥೇಶ್ವರ ಭಜನಾ ಮಂದಿರದ ಅಧ್ಯಕ್ಷರು ಪುರುಷೋತ್ತಮ್ ಅಂಚನ್ ಕಂಚಿಲ ಇಂಬೆರ್ಲ ಸಭೆಟ್ಟು ಆಸೀನರಾತೇರು. ಪ್ರಸಕ್ತ ಅಧ್ಯಕ್ಷರಾದ ಕಾರ್ಯನಿರ್ವಹಣೆ ಮಲ್ಪನ ಇಂಬೇರು ದೇರಳಕಟ್ಟೆ ರೋಟರಿ ಕ್ಲಬ್ದ ಮಾಜಿ ಅಧ್ಯಕ್ಷರಾದಲ ಅಂಚನೆ ರಾಜಕೀಯ ಕ್ಷೇತ್ರಡ್ಲ ಈ ನಮ್ಮ ಪರಿಸರಡು ಪುದರ್ ಪಡೆಯಿನಾರು ಶ್ರೀಯುತ ಪುರುಷೋತ್ತಮ್ ಅಂಚನ್ ಕಂಚಿಲ ಆರೆಲ್ಲ ಈ ಸಂದರ್ಭಡು ಉಡಲ ದಿಂಜಿಡು ಈ ಸಭೆಗೆ ಸ್ವಾಗತ ಮಲ್ತಂದುಲ್ಲೆ. ಶ್ರೀಯುತರಿಗೂ ಗುರುರಾಜ್ ವೈದ್ಯನಾಥ ನಗರ ಮೇರು ಶಾಲು ಬಾರ್ದು ಮಾನಾದಿಗೆ ಮಲ್ಪಡು ಬಂದು ಕೇನೊಂದುಲ್ಲ. ಅಂಚನೆ ಈ ಒಂಜಿ ಸಭೆಟ್ ಸೇರ್ನಂಚಿನ ಮಾತ ಬಿನ್ನರ್ ನಕ್ಲೆಗೆ ಗುರು ಬಂಧು ನಕ್ಲೆಗೆ ಈ ಕಾರ್ಯಕ್ರಮನ ಸಹಕಾರ ಆಯೋಜನೆ ಮಲ್ಪೆರೆ ಕೊರ್ನ ಪ್ರತ್ಯಕ್ಷ ಪರೋಕ್ಷವಾದ ಆಯೋಜನೆ ಮಲ್ಪೆರೆ ಕೊರ್ನ ಮಾತೆರೆಗಳ ಈ ಸಂದರ್ಭಡು ಸ್ವಾಗತ ಮಲ್ತಂದು ಅಂಚನೆ ನಮ್ಮ ಈ ಒಂಜಿ ಅಂಚನೆ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾರೆ ಕರಣಿಕರ್ತೆರಾಯಿನ ನಾಗರಾಜ್ ಯುವ ಬಳಗ ವೈದ್ಯನಾಥ ನಗರ ಆರು ಈ ಒಂಜಿ ವಿಶೇಷವಾದ ಈ ಒಂಜಿ ಕ್ರೀಡಾಂಗಣ ಇಂಚ ಬರಿಯಾರೆ ಇಂಚ ಒಂಜಿ ಸುಂದರವಾದ ಎಂಕ್ಲೆಗೆ ಪೊರ್ಲು ತೋಜಿಯಾರೆ ಸಂಪೂರ್ಣ ಒಂಜಿ ಸಹಕಾರ ಮಲ್ತದು ಅಕ್ಲ ಜವಣ್ಣರ ತಂಡ ಸಹಕಾರ ಮಲ್ತದೇರು ಐನ್ ಈ ಸಂದರ್ಭಡು ಸ್ಮರಿಸಂದು ಆರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತದಲ್ಲ. ಆರೆಗೂ ಶೇಖರ್ ಸುಮತಿ ವೈದ್ಯನಾಥ ನಗರ ಆರು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪಡು ಪಂಡು ವಿಜ್ಞಾಪನೆ ಮಂತೊಂದುಲ್ಲ. ಅಂಚನೆ ನಮ್ಮ ಮಹಿಳಾ ಬಲಗದ ಅಧ್ಯಕ್ಷರಾಯಿನ ಪವಿತಾ ಪ್ರಮೋದ್ ಇಮ್ಮೆರ್ಲ ನಮ್ಮೊಟ್ಟಿಗೆಲ್ಲೇರೆ ಆರು ಈ ಒಂಜಿ ಪರಿಸರಡಿತ್ತೆ ಮಹಿಳಾ ಬಳಗ ಮಲ್ತೊಂದು ಎಡ್ಡೆ ರೀತಿದ ಪೊರ್ಲುದ ಕಾರ್ಯಕ್ರಮ ಪ್ರತಿಯೊಂದು ಕಾರ್ಯಕ್ರಮ ಆನಗಲ್ಲ ಅವಕ್ಕೆ ಸಹಕಾರ ಮಲ್ತೊಂದು ಮಾತ 10 ಜನ ಕ್ಲೆಲ್ಲ ಒಟ್ಟಿಗೆ ಲೆತ್ತೊಂದು ಪೋಪುನ ಒಂಜಿ ಕೆಲಸ ಮಲ್ತೊಂದುಲ್ಲೇರೆ ಆರೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗೂ ಚಂದ್ರಾವತಿ ವಿಜಯ ಮಡಿವಾಳ ಮೇರು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪಡು ಪಣದು ಸಮಿತಿದ ಪರವಾದ ವಿಜ್ಞಾಪನೆ ಮಂತೊಂದುಲ್ಲ. ಸೇರ್ನಂಚಿನ ಮಾತ ಗುರು ಬಂಧು ನಕ್ಲೆಗೆ ಅಂಚನೆ ಬಿನ್ನೇರ್ ನಕ್ಲೆಗೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಾತ ಸಹಕಾರ ಮಲ್ತನ ಪ್ರತಿಯೊರೆಗಿಲ ಈ ಸಂದರ್ಭಡು ಸ್ವಾಗತನ ಕೊರೊಂದು ಈ ಒಂಜಿ ಕಾರ್ಯಕ್ರಮದ ಸ್ವಾಗತದ ಕಾರ್ಯಕ್ರಮಕ್ಕೆ ಚುಕ್ಕೆ ದಿವನುಲ್ಲೆ ದುಂಬುಗು ಮುಲ್ಪ ಸೇರ್ದಿನಕ್ಲೆನು ಉದ್ದೇಶಿಸದು ಲೇಸಿದ ಸುರುತ್ತ ಪಾತೆರ ಪನಿಯರ ಉಲ್ಲೆರು ಶ್ರೀಯುತ ರವೀಂದ್ರ ಶೆಟ್ಟಿ ಕಲ್ಲಿಮಾರ್ ಪ್ರಧಾನ ಕಾರ್ಯದರ್ಶಿ ಷಷ್ಠಾಬ್ದ ಆಚರಣಾ ಸಮಿತಿ ಉಳ್ಳಾಲ ವಲಯ. ಇದೀಗ ಒಡಿಯೂರು ಶ್ರೀಗಳ ಷಷ್ಠಾಬ್ದ ಆಚರಣಾ ಸಮಿತಿ ಉಳ್ಳಾಲ ವಲಯ ಇದರ ಆಶ್ರಯದಲ್ಲಿ ಒಂದು 10 ಸಂಘ ಸಂಸ್ಥೆಗಳು ಕೂಡಿಕೊಂಡು ಮಾಡ್ತಕ್ಕಂತಹ ಒಂದು ಒಳ್ಳೆಯ ಕಾರ್ಯಕ್ರಮ ಇದು. ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ಮೊನ್ನೆ ತಾನೇ ಅದು ಪ್ರಾರಂಭೋತ್ಸವ ಆಗಿದೆ. ಒಳ್ಳೆಯ ರೀತಿಯಲ್ಲಿ ಆ ಉತ್ಸವ ಆ ಪ್ರಾರಂಭೋತ್ಸವ ಆಗಿರುವಂಥದ್ದು ನಾವೆಲ್ಲ ನೋಡಿದ್ದೇವೆ. ಇದೀಗ ನಮ್ಮ ಉಳ್ಳಾಲ ವಲಯದಲ್ಲಿ ಮಾತ್ರ ಅಲ್ಲ, ಕಾಸರಗೋಡು ಜಿಲ್ಲೆ ಇರ್ಬೋದು, ದಕ್ಷಿಣ ಕನ್ನಡ ಜಿಲ್ಲೆ ಇರ್ಬೋದು, ಅದೇ ರೀತಿಯಲ್ಲಿ ಉಡುಪಿ ಜಿಲ್ಲೆ ಇರ್ಬೋದು, ಎಲ್ಲ ಜಿಲ್ಲೆಯ ಎಲ್ಲ ತಾಲೂಕುಗಳಲ್ಲಿಯೂ ಕೂಡ ಸ್ವಾಮೀಜಿಯವರ ಈ ಒಂದು ಹುಟ್ಟುಹಬ್ಬದ ಪ್ರಯುಕ್ತ ಬೇರೆ ಬೇರೆ ರೀತಿಯ ಬೇರೆ ಬೇರೆ ರೂಪದ ಸೇವಾ ಕಾರ್ಯಗಳು ನಡೆಯುತ್ತಾ ಇದೆ. ಇದು ನೋಡಿದಾಗ ಏನಾಗ್ತದೆ ಅಂತಂದರೆ, ಇದು ಸ್ವಾಮೀಜಿಯವರ ಒಂದು ವಿಚಾರಧಾರೆ ಏನು ಇದೆ ಅದನ್ನು ಅನುಷ್ಠಾನಕ್ಕೆ ತರತಕ್ಕಂತಹ ಕೆಲಸಗಳು ಅವರ ಭಕ್ತವೃಂದದವರು ಅಲ್ಲಲ್ಲಿ ಮಾಡ್ತಾ ಇದ್ದಾರೆ. ಇದು ಮುಖ್ಯವಾಗಿ ಒಡಿಯೂರು ಶ್ರೀಗಳು ಹೇಗೆ ಅಂತಂದರೆ, ಅವರಲ್ಲಿ ಜನಸಾಮಾನ್ಯರೊಂದಿಗೆ ಸ್ಪಂದಿಸ್ತಕ್ಕಂತಹ ಒಂದು ದೊಡ್ಡ ಹೃದಯವಂತಿಕೆ ಇದೆ, ಒಂದು ವಿಶಾಲವಾದಂಥ ಹೃದಯವಂತಿಕೆ ಅವರಲ್ಲಿ ಇದೆ. ಅದರ ಜೊತೆಗೇ ಏನು ತಾನು ತನ್ನ ಪಾಲಿನ ಕರ್ತವ್ಯವನ್ನು ಅದನ್ನು
ತಪ್ಪದೆ ಮಾಡ್ತಕ್ಕಂತಹ, ಅದನ್ನು ಪಾಲನೆ ಮಾಡ್ತಕ್ಕಂತಹ ಒಂದು ಕಾರ್ಯತತ್ಪರತೆ ಅವರಲ್ಲಿ ಇದೆ. ಮನುಕುಲದ ಸಮಸ್ಯೆಗಳನ್ನು ನಿವಾರಿಸ್ತಕ್ಕಂತಹ ಆ ಒಂದು ವಿಚಾರವಂತಿಕೆಯು ಕೂಡ ಅವರಲ್ಲಿದೆ. ಈ ಎಲ್ಲ ಕಾರಣಗಳಿಂದಾಗಿ ಏನಾಗಿದೆ ಅಂತ ಅಂದರೆ, ಜನಸಾಮಾನ್ಯರು ಅವರ ಭಕ್ತರಾಗಿ ಬಹಳಷ್ಟು ಬೇರೆ ಬೇರೆ ಕಡೆಗಳಲ್ಲಿ ಬೇರೆ ಬೇರೆ ರೀತಿಯ ಕಾರ್ಯಕ್ರಮಗಳನ್ನು ಮಾಡ್ತಾ ಇದ್ದಾರೆ. ಇದೀಗ ನಾವು ನೋಡ್ತಾ ಇದ್ದೇವೆ, ಒಂದು ಕಡೆಯಲ್ಲಿ ಹರಿಕಥಾ ಸತ್ಸಂಗಗಳು ನಡೀತಾ ಉಂಟು, ಇನ್ನೊಂದು ಕಡೆಯಲ್ಲಿ ಭಜನಾ ಕಾರ್ಯಕ್ರಮಗಳು ನಡೀತಾ ಉಂಟು, ಮತ್ತೊಂದು ಕಡೆಯಲ್ಲಿ ಯಕ್ಷಗಾನಗಳು ನಡೀತಾ ಉಂಟು, ಬೇರೆ ಬೇರೆ ರೀತಿಯ ದೇವತಾ ಕಾರ್ಯಗಳು ಕೂಡ ನಡೀತಾ ಇದೆ. ಇದು ಒಂದು ವಿಚಾರ. ಆದರೆ ಇದೆಲ್ಲ ಎಂಥದ್ದು ಅಂತಂದರೆ, ಸ್ವಾಮೀಜಿಯವರ ಆ ಉದ್ದೇಶ ಏನು ಅದನ್ನು ಈಡೇರಿಸ್ತಕ್ಕಂಥ ಕೆಲಸವನ್ನು ಮಾಡ್ತದೆ. ಇಲ್ಲಿ ನಾನು ಏನು ಪ್ರಸ್ತಾಪಿಸಲಿಕ್ಕೆ ಇಷ್ಟಪಡ್ತೇನೆ ಅಂತ ಅಂದರೆ, ನಾವು ಈ ಎಲ್ಲ ದೇವತಾ ಕಾರ್ಯಗಳನ್ನು ನಾವು ಮಾಡ್ತೇವಲ್ಲ, ಸ್ವಾಮೀಜಿಯವರ ಇಂಗಿತ ಎಂಥದ್ದು ಅಂತ ಅಂದರೆ, ನಾವು ಕೇವಲ ಧಾರ್ಮಿಕ ವ್ಯಕ್ತಿಗಳಾಗಿ ಮಾತ್ರ ಇರಬಾರ್ದು, ನಾವು ಆಧ್ಯಾತ್ಮಿಕ ಮೌಲ್ಯಗಳನ್ನು ರೂಢಿಸಿಕೊಂಡು ಆಧ್ಯಾತ್ಮಿಕ ವ್ಯಕ್ತಿಗಳಾಗಿ ಬದುಕಬೇಕು ಎನ್ನುವಂತಹ ಒಂದು ಮೌಲ್ಯ ಉಂಟಲ್ಲ, ಸತ್ಯ, ನ್ಯಾಯ, ನೀತಿ, ಧರ್ಮ, ಅದರೊಂದಿಗೆ ಪ್ರೀತಿ, ವಿಶ್ವಾಸ, ನಂಬಿಕೆ, ಪರೋಪಕಾರ, ಇದೆಲ್ಲ ದೈವೀ ಗುಣಗಳು. ಇದೆಲ್ಲ ಎಂಥದ್ದು ಅಂತಂದರೆ ಆಧ್ಯಾತ್ಮಿಕವಾದಂಥ ಮೌಲ್ಯಗಳು. ಇದು ನಮ್ಮ ಜನಗಳಿಗೆ, ನಮ್ಮ ಭಕ್ತರಲ್ಲಿ ಸೇರಬೇಕು. ಆ ಮೂಲಕ ಸಮಾಜದಲ್ಲಿ ಒಂದಿಷ್ಟು ಒಳ್ಳೆಯ ಕಾರ್ಯಗಳಾಗಬೇಕು, ಜನಗಳು ಸನ್ನಡತೆಯಿಂದ ಉತ್ತಮ ವ್ಯಕ್ತಿಗಳಾಗಬೇಕು ಎನ್ನುವಂಥದ್ದು ಬಹುಶಃ ಅವರ ಈ ಎಲ್ಲ ದೇವತಾ ಕಾರ್ಯಗಳ ಇಂಗಿತ ಅಂತ ನಾನು ಭಾವಿಸ್ಕೊಂಡಿದ್ದೇನೆ. ಇನ್ನೊಂದು ಕಡೆಯಲ್ಲಿ ಕೃಷಿ ಸಂಸ್ಕೃತಿ, ಮುಖ್ಯವಾಗಿ ಕೆಸರು ಗದ್ದೆಯಲ್ಲಿ ಒಂದು ದಿನ ಅಂತ ಆಚರಣೆ ಮಾಡ್ತಾ ಇದ್ದಾರೆ. ನಿಜವಾಗಿ ಕೆಸರು ಗದ್ದೆಯಲ್ಲಿ ಒಂದು ದಿನ ಎನ್ನುವಂಥದ್ದು ಇಲ್ಲಿ ಮುಖ್ಯ ಅಲ್ಲ. ಅದು ಸ್ವಾಮೀಜಿಯವರ ಕಲ್ಪನೆ ಎಂಥದ್ದು ಅಂತಂದರೆ, ನಮ್ಮ ಈ ಒಂದು ಕೃಷಿ ಸಂಸ್ಕೃತಿಯ ಉಳಿವು ಆಗಬೇಕು. ಅದು ಉಳಿವು ಆಗಬೇಕಾಗಿದ್ದರೆ ಅಲ್ಲಿ ನಾವು ಗದ್ದೆಯಲ್ಲಿ ನಾಟಿ ಮಾಡಬೇಕು. ಎಲ್ಲೆಲ್ಲಿ ಗದ್ದೆಗಳು ಬರಡಾಗಿರಿದೆ ಆ ಭೂಮಿಯನ್ನು ನಾವು ಗುರುತಿಸಿ ಆ ಗದ್ದೆಯಲ್ಲಿ ಎಲ್ಲಿ ತೋಟಗಾರಿಕೆ ಆಗಲಿಲ್ಲ, ಎಲ್ಲಿ ಭತ್ತ ಬೆಳೆಸಲಿಲ್ಲ, ಅಲ್ಲೆಲ್ಲ ಕೃಷಿ ಆಗಬೇಕು ಎನ್ನುವಂಥದ್ದು ಅವರ ಇಂಗಿತ. ಆದ ಕಾರಣ ಕೆಲವು ಕಡೆಯಲ್ಲಿ, ಮಂಜೇಶ್ವರದ ಕಡೆಯಲ್ಲೆಲ್ಲ ಭತ್ತ ಬೆಳೆಸಿ ಈಗ ಫಸಲು ಪಡೆಯುವಂಥ ಒಂದು ಕೆಲಸ ನಡೀತಾ ಉಂಟು. ಮೊನ್ನೆ ತಾನೇ ಸತೀಶ್ ಭಂಡಾರಿ ಅವರು ಹೇಳಿದರು, ಇದು ಒಂದು ಕೆಸರು ಗದ್ದೆ ಆಟ ಒಂದು ದಿನದಲ್ಲಿ ಮುಗಿಬಾರ್ದು ಅಂತ. ಅವರಿಗೆ ಅದರ ಬಗ್ಗೆ ಗೊತ್ತಿರಲಿಲ್ಲ ಬಹುಶಃ. ಅದು ಒಂದು ದಿನದಲ್ಲಿ ಆಗುವ ಮಾಡಿದಂಥ ಕೆಲಸ ಅಲ್ಲ. ಸ್ವಾಮೀಜಿಯವರ ಇಂಗಿತವೇ ಹಾಗೆ ಉಂಟು. ಏನು ಅಂತಂದರೆ, ಒಂದು ದಿನದ ಕೆಲಸ ಆಗಬಾರ್ದು. ಅದು ಎಲ್ಲೆಲ್ಲಿ ಬರಡು ಭೂಮಿಗಳು ಉಂಟು ಅಲ್ಲೆಲ್ಲ ಕೃಷಿ ಆಗಬೇಕು ಅಂತ. ನಮ್ಮ ಕೊಣಾಜೆಯಲ್ಲಿ ಅಲ್ಲಿ ಕೂಡ ನಾವು ಆಗ ಮಾಡ್ತಾ ಇದ್ದೇವೆ. ಅಲ್ಲಿರ್ತಕ್ಕಂಥ ಒಂದು ನಮ್ಮ ಕಾರ್ ಸ್ಟ್ರೀಟ್ ಕಾಲೇಜಿನ ವಿದ್ಯಾರ್ಥಿಗಳು ಒಂದು 500-600 ಜನ ಬಂದು ಅಲ್ಲಿ ಕೃಷಿ ಮಾಡಿದ್ದಾರೆ. ಅದನ್ನು ಅಲ್ಲಿ ಭತ್ತ ಬೆಳೆಸಿ ಅಲ್ಲಿ ಕೊಂಡೋಗಿ ಅಕ್ಷರದಾಸೋಹದಲ್ಲಿ 3,000 ಜನಗಳು ಊಟ ಮಾಡಿದ, 3,000 ಜನಗಳು ವಿದ್ಯಾರ್ಥಿಗಳಲ್ಲಿ ಊಟ ಮಾಡಿದ್ದಾರೆ ನೋಡಿ. ಅಂಥ ಕೆಲಸವನ್ನು ನಾವು ಮಾಡಬೇಕು ಎನ್ನುವುದು ಬಹುಶಃ ಸ್ವಾಮೀಜಿಯವರ ಇಂಗಿತ ಅಂತ ನಾನು ಭಾವಿಸಿದ್ದೇನೆ. ಮತ್ತೊಂದು ನಾವು ಇಲ್ಲಿ ಹೇಳಬೇಕಾದದ್ದು ಎಂಥದ್ದು ಅಂತಂದರೆ, ನಾಳ್ದು ಒಡಿಯೂರಿನಲ್ಲಿ ಸಹಕಾರಿ ಸಮ್ಮೇಳನ ನಡೆಯುತ್ತದೆ. ಸಹಕಾರಿ ಸಮ್ಮೇಳನ ಅಂತ ಹೇಳುವಾಗ ಜನಸಾಮಾನ್ಯರಾದ ನಮಗೇನಾಗ್ತದೆ ಅಂದರೆ, ಸೊಸೈಟಿ, ಹಣಕಾಸಿನ ವ್ಯವಹಾರ, ಅದು ಲಾಭ ಆಗಬೇಕು, ಹೆಚ್ಚು ಲಾಭ ಆಗಿ ನಮಗೆ ಹೆಚ್ಚು ಸಂಪಾದನೆ ಆಗಬೇಕು ಎನ್ನುವಂಥದ್ದು ಮಾತ್ರ ನಮ್ಮ ತಲೆಗೆ ಹೋಗುವಂಥದ್ದು. ಸ್ವಾಮೀಜಿಯವರಿಗೆ ಆ ತಲೆ, ಮೊನ್ನೆ ಅವ್ರು ನಾನು ಮಾತಾಡಿದಾಗ ನನಗೆ ಆ ಒಂದು ಅರಿವಾಯಿತು. ಸ್ವಾಮೀಜಿಯವರು ಅದನ್ನು ಇದು ಮಾಡೋದಿಲ್ಲ. ಸಹಕಾರ ಜೀವನ ಪದ್ಧತಿ ಬೆಳೀಬೇಕು ಅಂತ. ಒಂದು ಕಡೆಯಲ್ಲಿ ಸಹಕಾರ ಸಂಘ ಬೆಳೆಯಲಿ, ಅದರ ಜೊತೆಗೆ ನಾವು ಪ್ರೀತಿಯಿಂದ ಸಹಕರಿಸಿಕೊಂಡು ಬದುಕಬೇಕು. ಪರಸ್ಪರ ನಮ್ಮಲ್ಲಿ ನಂಬಿಕೆ ಇರಬೇಕು. ಅದರ ಜೊತೆಗೆ ನಾವು ಉತ್ಪಾದಿಸಿದ್ರಲ್ಲಿ ನಾವು ಒಂದಿಷ್ಟು ಫಲವನ್ನು ಹಂಚಿ ತಿನ್ನಬೇಕು ಎನ್ನುವಂತಹ ಉದ್ದೇಶ ಅವರದ್ದಾಗಿರ್ತದೆ. ಆ ಮೂಲಕ ನಾವು ಇಲ್ಲಿ ಏನು ಮಾಡಬೇಕಾಗ್ತದೆ, ಕೆಲಸವನ್ನು ಮಾಡಬೇಕಾಗ್ತದೆ ಎನ್ನುವಂಥದ್ದು. ಅದರೊಟ್ಟಿಗೆ ಅನೇಕ ಕಾರ್ಯಕ್ರಮ, ಈಗ ಸ್ವಚ್ಛ ಭಾರತ ಕಾರ್ಯಕ್ರಮ ಈಗ ನಡೀತಾ ಉಂಟು. ನಾಳೆ ಇದೇ ಸಂಘ ಸಂಸ್ಥೆಯಿಂದ ಸೋಮೇಶ್ವರದಲ್ಲಿ ಸ್ವಚ್ಛ ಭಾರತ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ಸ್ವಚ್ಛ ಭಾರತ ಕಾರ್ಯಕ್ರಮ ಅಂತಂದರೆ ನಮ್ಮ ಪರಿಸರವನ್ನು ನಾವು ಉಳಿಸಿಕೊಳ್ಬೇಕು, ಪರಿಸರವನ್ನು ರಕ್ಷಿಸುವುದರ ಮೂಲಕ ನಮ್ಮ ಆರೋಗ್ಯವನ್ನು ಕಾಪಾಡಿಕೊಳ್ಳಬೇಕು ಎನ್ನುವಂತಹ ಒಂದು ಉದ್ದೇಶವೂ ಕೂಡ ಅದರ ಹಿಂದೆ ಇದೆ. ಅದು ಒಂದು ದಿನದ ಕಾರ್ಯಕ್ರಮ ಆಗಬಾರ್ದು, ಅದು ನಿರಂತರವಾಗಿ ನಡೆಯತಕ್ಕಂತಹ ಕಾರ್ಯಕ್ರಮ ಆಗಬೇಕು ಎನ್ನುವಂಥದ್ದು. ಅದರ ಜೊತೆಗೇ ಮುಖ್ಯವಾಗಿ ರಕ್ತದಾನದ ಶಿಬಿರ ಇರ್ಬೋದು, ಆರೋಗ್ಯ ಮಾಹಿತಿಯನ್ನು ಕೊಡ್ತಕ್ಕಂಥದ್ದು ಇರ್ಬೋದು, ಅದರ ಒಟ್ಟಿಗೆ ನಮ್ಮ ಸರ್ಕಾರದ ಏನೇನು ಸೌಲಭ್ಯಗಳಿದೆ ಅದರ ಬಗ್ಗೆ ಅರಿವು ಮೂಡಿಸ್ತಕ್ಕಂಥದ್ದು, ಆ ಸೌಲಭ್ಯಗಳನ್ನು ಜನಗಳಿಗೆ ಒದಗಿಸಿಕೊಡ್ತಕ್ಕಂಥ ಈ ಎಲ್ಲ ಕಾರ್ಯಕ್ರಮಗಳು ಪರಮಪೂಜ್ಯ ಸ್ವಾಮೀಜಿಯವರ ಈ ಷಷ್ಠಬ್ದ ಆಚರಣೆಯ ಕಾಲದಲ್ಲಿ ನಡೆಯುತ್ತಾ ಇದೆ.
ಇದು ಬಹಳ ಒಳ್ಳೆಯ ಕಾರ್ಯಕ್ರಮ. ಅದನ್ನೆಲ್ಲ ನಮ್ಮ ಜನಗಳು, ಮುಖ್ಯವಾಗಿ ಸ್ವಾಮೀಜಿಯವರ ಭಕ್ತರು ಅಲ್ಲಲ್ಲಿ ಮಾಡ್ತಾ ಇದ್ದಾರೆ. ನಾವು ವಾಟ್ಸಪ್ನಲ್ಲೆಲ್ಲ ಅದನ್ನು ನೋಡ್ತಾ ಇದ್ದೇವೆ, ಪತ್ರಿಕೆಯಲ್ಲೆಲ್ಲ ನೋಡ್ತಾ ಇದ್ದೇವೆ, ಆಗ್ತಾ ಉಂಟು. ಇಂತಹ ಒಳ್ಳೆಯ ಒಂದು ಕಾರ್ಯ. ಮುಖ್ಯವಾಗಿ ಸ್ವಾಮೀಜಿಯವರು ನಾನು ಮೊನ್ನೆ ವಿಶ್ವವಿದ್ಯಾನಿಲಯದಲ್ಲಿ ಹೇಳಿದೆ ಏನಂತಂದರೆ, ಒಡಿಯೂರು ಸ್ವಾಮೀಜಿಯವರಿಗೆ ಬಹಳಷ್ಟು ಭಕ್ತರಿದ್ದಾರೆ. ಅವರಿಗೆ ಹುಟ್ಟುಹಬ್ಬವನ್ನು ಆಚರಿಸುವ ದೊಡ್ಡ ವಿಷಯ ಏನೂ ಅಲ್ಲ. ಒಡಿಯೂರಿನಲ್ಲಿ ಒಂದೆರಡು ದಿವಸ ಬಹಳ ಅದ್ಧೂರಿಯಿಂದ ಆಚರಿಸಬಹುದು. ಒಂದು ಚಿನ್ನದ ಪಲ್ಲಕ್ಕಿಯಲ್ಲಿ ಅವರನ್ನು ಕೂತ್ಕೊಳ್ಳಿಸಿ ಒಂದು ದೊಡ್ಡ ಮೆರವಣಿಗೆ ಮಾಡಿಸಿ ಆ ಮೂಲಕ ಲಕ್ಷಾಂತರ ಹಣವನ್ನು ಖರ್ಚು ಮಾಡಿ ಏನು ಮಾಡ್ಬೋದು, ಹುಟ್ಟುಹಬ್ಬವನ್ನು ಆಚರಣೆ ಮಾಡ್ಬೋದು, ದೊಡ್ಡ ಪ್ರಚಾರವು ಸಿಗಬಹುದು. ಅದು ಮುಖ್ಯ ಅಲ್ಲ. ನಾವು ಜೀವನ ಪರ್ಯಂತ ನೆನಪಿಟ್ಕೊಳ್ಬೇಕಾದಂತಹ ಆ ಒಂದು ಸಮಾಜದ ಕಟ್ಟ ಕಡೆಯ ಜನಗಳು ಕಷ್ಟದಲ್ಲಿ ಯಾರಿದ್ದಾರೆ ಅವರಿಗೆ ಏನಾದರೂ ಪ್ರಯೋಜನ ಆಗತಕ್ಕಂತಹ ಮತ್ತು ನಮ್ಮ ಏನು ಈ ಒಂದು ಭಾರತೀಯ ಸಂಸ್ಕೃತಿ ಇದೆ ಅದು ಉಳಿಯಬೇಕು. ಅದರ ಜೊತೆಗೆ ನಾವೆಲ್ಲ ಒಟ್ಟಾಗಿ ಪರಸ್ಪರ ಪ್ರೀತಿ, ವಿಶ್ವಾಸ, ನಂಬಿಕೆ ಇದರೊಂದಿಗೆ ನಾವು ಒಟ್ಟಾಗಿ ಬದುಕಬೇಕು ಎನ್ನುವಂತಹ ಆ ಸ್ವಾಮೀಜಿಯವರ ಒಂದು ಕಲ್ಪನೆ ಇದೆಯಲ್ಲ, ಅದು ಈಗ ಅಲ್ಲಲ್ಲಿ ನಡೀತಾ ಇರುವಂಥದ್ದು ನಿಜವಾಗಿಯೂ ಅದು ಅಭಿನಂದನೀಯವಾದಂತಹ ಕಾರ್ಯ. ಬಹುಶಃ ಇಂಥ ಕೆಲಸ ಯಾವುದೇ ಸ್ವಾಮೀಜಿಯವರು ಇಂಥ ಕೆಲಸವನ್ನು ಮಾಡಲಿಲ್ಲ. ಇದು ಅಂತಹ ಒಂದು ಕೆಲಸ ಮಾಡಿದ್ದಾರೆ ಅಂತ ಅಂದರೆ ಅದರಲ್ಲಿ ಅವರು ಏನು ಆಲೋಚನೆ ಮಾಡ್ತಾರೆ, ಏನು ಚಿಂತನೆ ಮಾಡ್ತಾರೆ, ಅದರಲ್ಲಿ ಒಂದು ಹೊಸತನ ಇದೆ, ಅದರಲ್ಲಿ ಒಂದು ರೀತಿಯಾದಂತಹ ಒಂದು ವಿಶೇಷತೆ ಇದೆ, ಆ ಒಂದು ಒಳ್ಳೆಯ ಉದ್ದೇಶ ಇದೆ. ಅದನ್ನು ಜನಗಳಿಗೆ ಗೊತ್ತುಪಡಿಸ್ತಕ್ಕಂತಹ ಕೆಲಸದ ಪ್ರಯತ್ನ ಈಗ ನಡೀತಾ ಉಂಟು. ಅದು ಈಗ ಜನಗಳಿಗೆ ಅದು ಮುಟ್ಟುತ್ತಾ ಇದೆ. ಇದು ನಮಗೆ ಬಹಳ ಸಂತೋಷ ಕೊಡ್ತಕ್ಕಂಥ ಒಂದು ವಿಚಾರ ಅಂತ ನಾನು ಹೇಳಲಿಕ್ಕೆ ಸಂತೋಷ ಪಡ್ತಾ ಇದ್ದೀನಿ. ಇಲ್ಲಿ ವೈದ್ಯನಾಥೇಶ್ವರ ಹರಿದಾಸರು ಈಗ ಹೇಳಿದರು, ಇದು ವೈದ್ಯನಾಥೇಶ್ವರ ಅಂತ ಅಂದರೆ ವೈದ್ಯರು ಪರಮೇಶ್ವರನು ವೈದ್ಯನಾಗಿ ಅವತರಿಸಿದಂಥ ಜಾಗ ಆಗಿರ್ಬೋದು. ಒಂದು ಇಲ್ಲಿ ಮೇಲೆ ಹೋದರೆ KS ಹೆಗ್ಡೆ ಹಾಸ್ಪಿಟಲ್ ಇದೆ, ಏನಪ್ಪಯ್ಯ ಆಸ್ಪತ್ರೆ ಇದೆ, ಸುತ್ತಮುತ್ತಲೆಲ್ಲ ಆಸ್ಪತ್ರೆಗಳಿರುವಂಥ ಜಾಗ ಇದು. ಬಹುಶಃ ವೈದ್ಯರೇ ಇಲ್ಲಿ ಬಂದು ನೆಲೆಸಿದ್ದಾರೆ ಅಂತ ಹೇಳಿದರೆ ಅದು ಖಂಡಿತ ತಪ್ಪಾಗಲಿಕ್ಕಿಲ್ಲ. ಅಂತಹ ಒಂದು ಜಾಗದಲ್ಲಿ ಈ ಸೇವಾ ಸಂಘ ಬಗಂಬಿಲಾದ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿ ಈ ಒಂದು 10 ಸಂಘ ಸಂಸ್ಥೆಗಳನ್ನೆಲ್ಲ ಸೇರಿಸಿಕೊಂಡು ಇಲ್ಲಿ ಒಳ್ಳೆಯ ಕೆಲಸವನ್ನು ಮಾಡ್ತಾಯಿದೆ. ಒಡಿಯೂರು ಸ್ವಾಮೀಜಿಯವರ ಏನು ಚಿಂತನೆ ಇದೆ, ಅವರ ಏನು ವಿಚಾರಧಾರೆ ಇದೆ, ಅದಕ್ಕೆ ಪೂರಕವಾದಂತಹ, ಅದಕ್ಕೊಂದು ಪ್ರೇರಣೆ ಕೊಡತಕ್ಕಂತಹ ಕೆಲಸವನ್ನು ಅದು ಅನೇಕ ವರ್ಷಗಳಿಂದ ಈ ಸಂಸ್ಥೆ ಮಾಡ್ತಾ ಇರುವಂಥದ್ದು ನಿಜವಾಗಿಯೂ ಅಭಿನಂದನೀಯ ಕಾರ್ಯ. ಇದರ ನೇತೃತ್ವವನ್ನು ಮುಖ್ಯವಾಗಿ ಸುರೇಶ್ ಶೆಟ್ಟಿಯವರು ಇದರಲ್ಲಿ ಬಹಳ ಮುತುವರ್ಜಿ ವಹಿಸಿಕೊಂಡು, ಸುರೇಶ್ ಶೆಟ್ಟಿಯವರು ಕನ್ಯಾಣದವರು, ಅಲ್ಲಿಂದಲೇ ಒಂದು ರಾಯಭಾರಿಯಾಗಿ ಇಲ್ಲಿಗೆ ಬಂದವರು ಅಂತ ಕಾಣ್ತಾ ಉಂಟು. ಒಡಿಯೂರಿಗೆ ಸಂಬಂಧಪಟ್ಟಂಥ ಜಾಗ ಅದು. ಅವರು ಎಲ್ಲರನ್ನು ಸೇರಿಸಿಕೊಂಡು ಈ ಕೆಲಸ ಕಾರ್ಯಗಳನ್ನು ಮಾಡ್ತಾ ಇದ್ದಾರೆ ಅಂತಂದರೆ ಇದು ಬಹಳ ಖುಷಿ ಕೊಡ್ತಕ್ಕಂಥ ಜಾಗ, ಒಂದು ವಿಚಾರ. ಈ ಬಗಂಬಿಲ ಎನ್ನುವಂಥ ಜಾಗ ಇದು ನಾನೇನು ಹೇಳಿದೇನೋ ಆಧ್ಯಾತ್ಮಿಕವಾದಂಥ ಮೌಲ್ಯಗಳನ್ನು ಮೈಗೂಡಿಸಿಕೊಂಡು ಒಳ್ಳೆಯ ಮನುಷ್ಯರಾಗಿ ನಾವು ಬದುಕಬೇಕು ಎನ್ನುವಂಥ ಮಾತನ್ನು ನಾನು ಯಾಕೆ ಪ್ರಸ್ತಾಪಿಸಿದೆ ಅಂತ ಹೇಳಿದರೆ, ಇಲ್ಲಿ ಈ ಜಾಗದಲ್ಲೆಲ್ಲ ಅಂತಹ ಜನಗಳೇ ಹೆಚ್ಚಾಗಿ ಕಂಡು ಬರ್ತಾ ಇದ್ದಾರೆ. ಅಂತಹ ಒಂದು ಸಂಸ್ಕಾರ ಇರತಕ್ಕಂತಹ ಒಂದು ಜನಗಳು ಇಲ್ಲಿ ಇರುವುದರಿಂದ ಇಲ್ಲಿ ಎಲ್ಲ ಏನು ಕೂಡ ಗೊಂದಲ ಇಲ್ಲ. ಬಹಳ ಶಾಂತ ರೀತಿಯಲ್ಲಿ ಆ ಸ್ವಾಮೀಜಿಯವರ ಏನು ಒಂದು ಉದ್ದೇಶ ಇದೆ ಅದನ್ನು ಈಡೇರಿಸ್ತಕ್ಕಂಥ ಕೆಲಸವನ್ನು ಭಾಳ ಶ್ರದ್ಧಾ ಭಕ್ತಿಯಿಂದ ಶಿಸ್ತುಬದ್ಧವಾಗಿ ಅವರು ಮಾಡ್ತಾ ಇದ್ದಾರೆ. ಈ 10 ಸಂಘ ಸಂಸ್ಥೆಗಳನ್ನು ಸೇರಿಸಿಕೊಂಡು ಎನ್ನುವಂಥದ್ದು ಇಲ್ಲಿ ಬಹಳ ಸಂತೋಷವಾದಂಥ ಅಭಿನಂದನೀಯವಾದಂಥ ಒಂದು ವಿಚಾರ ಅಂತ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತಾ ಇದ್ದೇನೆ. ಇಲ್ಲಿ ಉಳ್ಳಾಲ ವಲಯದಲ್ಲಿ ನಮ್ಮ ಇಲ್ಲೆಲ್ಲ ಕೂತಿದ್ದಾರೆ, ಘಟಾನುಘಟಿಗಳೆಲ್ಲ ಇದ್ದಾರೆ. ಒಂದೊಂದು ಸ್ವಾಮೀಜಿಯವರೇ, ಒಂದೊಂದು ಬ್ರಹ್ಮಕಲಶವನ್ನು ಮಾಡ್ತಕ್ಕಂಥ ಜನಗಳು ಇಲ್ಲಿ ಇದ್ದಾರೆ. ಆದ ಕಾರಣ ಇಂಥದಕ್ಕೆಲ್ಲ ಯಾವುದೇ ಹಣದ ತೊಂದರೆ ಖಂಡಿತ ಆಗಲಿಕ್ಕಿಲ್ಲ. ಹಣದ ಒಂದು ಸಹಾಯವನ್ನು ಅವರು ಖಂಡಿತ ಮಾಡ್ತಾರೆ. ಇನ್ನು ಸ್ವಾಮೀಜಿಯವರ ಎಡ ಬಲದಲ್ಲಿ ಕೂತವರು ಸಾಮಾನ್ಯ ಜನಗಳು ಅಲ್ಲವರು. ಆದರೆ ಅದರಲ್ಲಿ ನಮಗೇನ ನಮ್ಮ ಶಿಷ್ಯರವರು ರವೀಂದ್ರ ಶೆಟ್ಟಿಯವರು ಈಗ ಅಲೆಮಾರಿ ಮತ್ತು ಅರೆ ಅಲೆಮಾರಿ ನಿಗಮದ ಅಧ್ಯಕ್ಷರಾದದ್ದು ಮಾತ್ರ ಅಲ್ಲ, ಅವರು ಈಗ ಸರ್ಕಾರದ ಸಚಿವ ಸ್ಥಾನದ ಒಂದು ಇದನ್ನು ಕೂಡ ಪಡ್ಕೊಂಡಿದ್ದಾರೆ. ಆದ್ದರಿಂದ ಮುಂದಿನ ದಿನಗಳಲ್ಲಿ ಇದಕ್ಕೆ ಏನೇನು ಸರ್ಕಾರದಿಂದ ಸಿಗಬೇಕೋ ಅದನ್ನು ಅವರು ಖಂಡಿತ ಮಾಡ್ತಾರೆ ಅನ್ನುವಂಥ ಭರವಸೆ ಕೂಡ ನಮಗೆ ಇದೆ. ಯಾಕೆ ಅಂತಂದರೆ ಮೊದಲು ಒಡಿಯೂರಿನಲ್ಲಿ ಜವಾಬ್ದಾರಿ ಕೊಟ್ಟದ್ದೇ ಅವರಿಗೆ, ಅದು ಬಂದದ್ದು ಗುರುಗಳಿಗೆ, ನಮಗೆ ಬಂದದ್ದು.
ಆದ ಕಾರಣ ಆ ಒಂದು ಕೆಲಸವನ್ನು ಈಗ ಅವರು ಮಾಡಬೇಕಾದ ಕೆಲಸವನ್ನು ನಾನೀಗ ಇಲ್ಲಿ ಮಾಡ್ತಾ ಇದ್ದೇನೆ. ನಮ್ಮ ಈ ಒಂದು ಒಳ್ಳೆಯ ತಂಡ ಉಂಟು. ಇಲ್ಲಿ ಕೂತವರೆಲ್ಲ ನಮ್ಮ ಈ ವಲಯ ಸಮಿತಿಯಲ್ಲಿ ಇರ್ತಕ್ಕಂಥವರೇ, ಬೇರೆ ಬೇರೆ ಹುದ್ದೆಯಲ್ಲಿ ಇರ್ತಕ್ಕಂಥವ್ರು. ಚಂದ್ರ ಸುಳ್ಳಾಳ್ ಇರ್ಬೋದು, ಚಂದ್ರಶೇಖರ್ ಉಚ್ಚಿಲ್ರ ಇರ್ಬೋದು, ಸುವರ್ಣರ್ ಇರ್ಬೋದು, ಎಲ್ಲರೂ ಕೂಡ ನಮ್ಮ ಕಾರ್ಯಾಧ್ಯಕ್ಷರು ಹೇಗಿದ್ದಾರೆ, ಚಂದ್ರಾಸ್ ಅಡ್ಯಂತಾಯರು. ಈ ರೀತಿಯಲ್ಲಿ ಇವರೆಲ್ಲ ನಮಗೆ ಏನು ನಾವು ಒಂದು ಮಾತು ಹೇಳಿದ್ದೇವಲ್ಲ, ತನು ಮನ ಧನ, ಈ ಮೂರು ಕೂಡ ಅವರು ಕೊಡುವಂಥ ಸಾಮರ್ಥ್ಯವುಳ್ಳಂಥ ಜನಗಳು. ಆದ ಕಾರಣ ಖಂಡಿತ ಇಂತಹ ಕಾರ್ಯಕ್ಕೆ ಉಳ್ಳಾಲ ವಲಯದಲ್ಲಿ ಯಾವುದೇ ರೀತಿಯ ಬರಗಾಲ ಬರಲಿಕ್ಕಿಲ್ಲ ಎನ್ನುವಂತಹ ಒಂದು ಭರವಸೆ ನನಗೆ ಇದೆ. ಇದು ಇವತ್ತು ಮಾತ್ರ ಆಗುವಂಥದ್ದಲ್ಲ, ಆಗಸ್ಟಿನವರೆಗೆ ಬೇರೆ ಬೇರೆ ಕಡೆಯಲ್ಲಿ ಉಳ್ಳಾಲದ ಬೇರೆ ಬೇರೆ ಕಡೆಯಲ್ಲಿ ನಡೆಯಲಿಕ್ಕಿದೆ. 14 ಗ್ರಾಮಗಳುಂಟು. 14 ಗ್ರಾಮದ ಬೇರೆ ಬೇರೆ ಕಡೆಗಳಲ್ಲಿ ಸ್ವಾಮೀಜಿಯವರ ಹುಟ್ಟುಹಬ್ಬದ ಈ ಪ್ರಯುಕ್ತ ಕಾರ್ಯಕ್ರಮಗಳು ನಡೆಯಲಿಕ್ಕಿದೆ. ಈಗ ನಮ್ಮ ಕೊಣಾಜೆ ಸಪ್ತಸ್ವರದಲ್ಲಿ ಮೊನ್ನೆ ನಾವು ಒಂದು ಸಭೆ ಮಾಡಿದೆವು. ಅಲ್ಲಿ ಒಂದು ಭಜನಾ ಕಮ್ಮಟ ಮಾಡಲಿಕ್ಕೆ ಅಂತ ಅವರೆಲ್ಲ ಮಾಡ್ತಾ ಇದ್ದಾರೆ. ಮತ್ತೊಂದು ಕಡೆಯಲ್ಲಿ ನಾಟಿ ಮಾಡುವಂಥ ಈ ಒಂದು ಅಂದರೆ ಕೆಸರು ಗದ್ದೆಯಲ್ಲಿ ಒಂದು ದಿನದ ಆ ಕಾರ್ಯಕ್ರಮ ಮಾಡ್ತಕ್ಕಂಥ ಸಿದ್ಧತೆಯನ್ನು ಕೂಡ ಅವರು ಮಾಡ್ತಾರೆ. ಈ ರೀತಿಯಲ್ಲಿ ಬೇರೆ ಬೇರೆ ಕಾರ್ಯಕ್ರಮಗಳು ನಡೆಯಲಿಕ್ಕಿದೆ. ಚಂದ್ರ ಸುಳ್ಳರವರು 14 ಗ್ರಾಮದ ಪ್ರಮುಖ ದೇವಾಲಯಗಳಲ್ಲಿ ಗಂಧದ ಗಿಡ ನೆಡುವಂತಹ ಒಂದು ಜವಾಬ್ದಾರಿಯನ್ನು ಅವರು ವಹಿಸಿಕೊಂಡಿದ್ದಾರೆ. ಭಜನೋತ್ಸವ ನಡೆಸುವಂತಹ ಇದು ಕೂಡ ನಡೀತಾ ಇದೆ. ಈ ರೀತಿಯ ಒಂದು ಒಳ್ಳೊಳ್ಳೆ ಕೆಲಸ ಕಾರ್ಯಗಳು ಉಳ್ಳಾಳದಲ್ಲಿ ನಡೆಯಲಿಕ್ಕಿದೆ. ಅದು ನಡೆಯಲಿ. ನಿಜವಾಗಿಯೂ ಒಡಿಯೂರಿನ ಯಾವುದೇ ಕೆಲಸ ಕಾರ್ಯ, ನನ್ನ ಅನುಭವದ ಪ್ರಕಾರ ಒಡಿಯೂರಿನ ಯಾವುದೇ ಕೆಲಸ ಕಾರ್ಯಕ್ಕೆ ನಾವು ಕೈ ಹಾಕಿದರೂ ಕೂಡ ಅಲ್ಲಿ ಏನೂ ತೊಂದರೆ ಆಗುವುದಿಲ್ಲ. ಅದು ನಿರ್ವಿಘ್ನವಾಗಿ, ಬಹಳ ಸುಂದರವಾಗಿ, ಬಹಳ ಸಂತೋಷದಿಂದ ಅದು ಆಗ್ತದೆ ಎನ್ನುವಂಥ ಅನುಭವ, ಇದು ನಾನು ಪಡೆದುಕೊಂಡಂಥ ಅನುಭವ. ಅದು ಖಂಡಿತ ಆಗ್ತದೆ. ಮುಂದಿನ ದಿನಗಳಲ್ಲಿ ಅಂತಹ ಒಂದು ಕಾರ್ಯಗಳು ಉಳ್ಳಾಲ ವಲಯದಲ್ಲಿ ನಡೀತಾ ಇರಲಿ ಅಂತ ನಾನು ಈ ಸಂದರ್ಭದಲ್ಲಿ ಹಾರೈಸಿ, ಬಗಂಬಿಲ ಈ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿಯು ಹಮ್ಮಿಕೊಂಡಂಥ ಈ ಕಾರ್ಯಕ್ರಮ ನಿಜವಾಗಿಯೂ ಅದು ಒಂದು ಒಳ್ಳೆಯ ಕಾರ್ಯಕ್ರಮ. ಯಾರ್ಯಾರು ಇದರಲ್ಲಿ ಕೈ ಸೇರಿದ್ದಾರೋ ಅವರಿಗೆ ಆ ದತ್ತಾತ್ರೇಯ ಆಂಜನೇಯ ದೇವರು ಅವರಿಗೆ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯವನ್ನು ನೀಡಲಿ. ಯಾರ್ಯಾರು ಮುಂದಿನ ದಿನಗಳಲ್ಲಿ ಇಂತಹ ಒಂದು ಒಳ್ಳೆಯ ಕೆಲಸ ಕಾರ್ಯಗಳಿಗೆ ಕೈ ಜೋಡಿಸ್ತಾರ ಅವರಿಗೂ ಕೂಡ ಆ ಆಂಜನೇಯನು ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯವನ್ನು ಅವರಿಗೂ ಕೂಡ ಒದಗಿಸಿಕೊಡಲಿ ಅಂತ ನಾನು ಈ ಸಂದರ್ಭದಲ್ಲಿ ಹಾರೈಸಿ ನನ್ನ ಪ್ರಾಸ್ತಾವಿಕ ಮಾತನಲ್ಲಿ ಮುಕ್ತಾಯಗೊಳಿಸಿದ್ದೇನೆ. ನಮಸ್ಕಾರ. ಬ್ರಹ್ಮ ದೀಪಂ ಸರ್ವತಮೋಪಹ ದೀಪೇನ ಸಾಧ್ಯತೆ ಸರ್ವಂ ಸಂಧ್ಯಾದೀಪ ನಮೋಸ್ತುತೆ. ಈ ಶುಭ ಕಾರ್ಯವನ್ನು ದೀಪ ಬೆಳಗಿಸುವ ಮೂಲಕ ಚಾಲನೆ ನೀಡಬೇಕಾಗಿ ಪರಮಪೂಜ್ಯ ಸ್ವಾಮೀಜಿಯವರಲ್ಲಿ ಸಮಿತಿಯ ಪರವಾಗಿ ವಿನಂತಿಸಿಕೊಳ್ಳುತ್ತಿದ್ದೇವೆ. ನಮ್ಮ ರವೀಂದ್ರ ಶೆಟ್ಟರು ಬಳಿದೊಟ್ಟು ಬಹುಶಃ ನಮ್ಮ ಮುರಣಿ ಪಾತೆರ್ನಗಾರು
ಅಲೆಮಾರಿ ನಿಗಮದ ಅಧ್ಯಕ್ಷರಾದಿದ್ದರೆ ಪ್ರಸಕ್ತ ಕರ್ನಾಟಕ ಸರ್ಕಾರ ಆರಿಗೆ ಸಚಿವ ಸ್ಥಾನದಿದೆ ಗೌರವ ಮಲ್ತಿದ್ದೇರಿ ಮಾನಾದಿಗೆ ಮಲ್ತೇರಿ ಅಂಚ ಮುರಣೆ ಇನ್ವಿಟೇಷನ್ ಕೊರ್ರ ಪೋಣೆಕ್ಲ ಪಂಡ ಸಭೆಗೆ ಬರೋಡಿಂದ ಬಣ್ಣಗ ಖಂಡಿತ ಯಾನು ಈ ಸಭೆಟ್ ಪಾಲು ಪಡೆಪೆ ಬಣ್ಣದ ಬತ್ತಿದ್ದೇರಿ ಆರೇನು ಶ್ರೀ ವೈದ್ಯನಾಥೇಶ್ವರ ಭಜನಾ ಮಂದಿರಂಚಿನ ಸೇರ್ನ ಸಮಸ್ತ ಸಂಘ ಸಂಸ್ಥೆ ಸ್ವಾಮೀಜಿನ ಪುಟ್ಟುಪರ್ಬದ ಈ ಒಂಜಿ ಲೇಸಿಡಾರಿಗೆ ಮಾನಾದಿಗೆ ಮಲ್ಪಟ್ಟು ಬಣ್ಣದಕ್ಕೆ ಏನೊಂದಿಲ್ಲ ಸೇರ್ನಂಚಿನ ಮಾತ ಬಂಧುಲಂಚನೆ ಪರಮಪೂಜ್ಯ ಸ್ವಾಮೀಜಿಯರು ಶ್ರೀಯುತ ರವೀಂದ್ರ ಶೆಟ್ರು ಉಳಿದೊಟ್ಟಿ ಮೇರೆಗೆ ಮಾನಾದಿಗೆ ಮಲ್ಪಟ್ಟು ಬಂಡದು ಸೇರ್ನಂಚಿನ ಮಾತ ಸಂಘ ಸಂಸ್ಥೆದ ಪರವಾದ ವಿನಂತಿ ಮಲ್ತಂದಲ್ಲ. ನಮ್ಮನ ಮಾತ ದೇವದೇವರನ್ನ ಮನಸುಡೆ ಸ್ಮರಣೆ ಮಂತೊಂದು ಎನ್ನ ಮಾತ ಗುರು ರೆಕ್ಲೆಗೆ ವಂದನೆ ಮಂತೊಂದು ಭಾರಿ ಒಂಜಿ ಎಡ್ಡೆ ರೀತಿಡು ಇನಿ ಒಡಿಯೂರು ಶ್ರೀ ದತ್ತಗುರು ಸಂಸ್ಥಾನದ ಶ್ರೀ ಕ್ಷೇತ್ರದ ಯಾನ್ಲವರಿ ಭಕ್ತೆಯದು ಮಸ್ತ್ ವರ್ಷದಿಂಚಿ ಅತ್ಯಂತ ನಿಕಟವಾದ ಸ್ವಾಮೀಜಿನ ಒಂಜಿ ಶಿಷ್ಯ ಆದಿಲ ಪೋಂದು ಪುಣಂಚಿನ ಸಂದರ್ಭಡ್ ಶ್ರೀ ಕ್ಷೇತ್ರದ ಆ ಕ್ಷೇತ್ರ ದುಮ್ಮು ಎಂಚೆ ಎತ್ತನು ಇತ್ತೆ ವಾರೀತಿಡು ಆ ಕ್ಷೇತ್ರ ಬೆಳಗದನು ಪನ್ಪಿನ ನಂಗೆ ಮಾತಿರೆಗಳ ಗೊತ್ತುಂಡು ನತ್ತ ಪಿರವುದ ಶಕ್ತಿ ಪೂಜ್ಯ ಶ್ರೀಕುಲು ಇನಿ ಪೂಜ್ಯ ಶ್ರೀಕಲ್ನ ಜನ್ಮ ಷಷ್ಠ್ಯಬ್ದ ಸಂಭ್ರಮದ ಒಂಜಿ ಕಾರ್ಯಕ್ರಮ ಅವಲವಲು ಭಾರಿ ಶೋಕುಡು ಸಮಿತಿಯನ್ನು ರಚನೆ ಮಂತೊಂದು ನಮ್ಮ ಮೂಜಿ ಜಿಲ್ಲೆಡ್ಲ ಭಾರಿ ಶೋಕುಡು ಎಡ್ಡೆ ರೀತಿಡು ನಡತೊಂದುಂಡು. ರವೀಂದ್ರ ಮಾಸ್ಟ್ರೆ ಎನ್ನ ಪ್ರೌಢ ಶಿಕ್ಷಣ ಯಾನು ಎನ್ಮನೆ ವರ್ಮನೆ 10ನೇ ತರಗತಿಡು ಪುನಗ ಎನ್ನ ಭಾರಿ ಪ್ರೀತಿದ ಭಾರಿ ಗೌರವದ ಭಾರಿ ಪ್ರೀತಿದ ಗುರುಕುಲು ರವೀಂದ್ರ ಮಾಸ್ಟರ್ ದಯಂದು ಪನ್ನಗ ಎನ್ನ ಒಂಜಿಮೇಟ್ ಸ್ವಾಮಿಲು ಎಂಚ ಅಂದು ಪನ್ನಗ ಎನ್ನ ವಿದ್ಯಾಸಂಸ್ಥೆಗೆ ಅಡಿಗಲ್ಲ ಪಾಡ್ದಿನಿ ಯಾರು ಇತ್ತೆ ಭಾರಿ ಪೊರ್ಲುಡು ವಿದ್ಯಾರತ್ನ ವಿದ್ಯಾಸಂಸ್ಥೆ ನಮ್ಮನ ಪುದರ್ ರತ್ನ ಯಾಕೊಂಚ ವಿದ್ಯಾ ಸೇರ್ಸಲೆಂದು ಬಂತಿಲ್ಲ ಸ್ವಾಮಿಲಿ ಅಂಚ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆ ಇನಿ ಮಾತ ಯಾನ್ ನಮ್ಮನಂಚಿನ ದೇವದೇವರನ್ನ ಆಶೀರ್ವಾದಡು ಎನ್ನ ಅಪ್ಪಮ್ಮನ ಆಶೀರ್ವಾದಡು ನಿಖಲ ಮಾತೇನೆಲ್ಲ ಪ್ರೀತಿ ವಿಶ್ವಾಸಡು ಭಾರಿ ಶೋಕುಡು ಒಂಜಿ ವಿದ್ಯಾರತ್ನ ವಿದ್ಯಾಸಂಸ್ಥೆ ನಡತಂದು ಪುನಃ ನಿಖಲ ಮಾತೆಲ್ಲ ತೋಂದುಳ್ಳರು ಇನಿ ದೇವರನ್ನ ದಯಟು ರಾಜ್ಯ ಸರ್ಕಾರ ಅಲೆಮಾರಿ ಬೊಕ್ಕ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷ ಆದಲ ಏನನೆ ಆಯ್ಕೆ ಮಲ್ದೆ ಒಂಜಿ ಘಟನೆ ಕರಿನ 2010ನೇ ಇಸವಿಡು ಮುಡಿಪುಡು ನಮ್ಮ ದುಮ್ಮುರ್ದಿಂಚಲ ಸೋಷಿಯಲ್ ವರ್ಕ್ ಮಂತೊಂದು ಉಪ್ಪುನಕುಲು ಯಾನು ಯಾಪಲ ಪಣಿಯರನ್ನು ನಮ್ಮ ರಾಜಕಾರಣಿ ಪಂಪು ನಡೆದಿಲ್ಲ ನಮ್ಮ ಸಮಾಜ ಸೇವೆಗೆ ಪಣಿರ ಭಾರಿ ಖುಷಿ ಹೆಂಗೆ ಸಾಮಾಜಿಕವಾದ ನಮ್ಮ ಜನಕ್ಕಲ್ನ ನರುಡು ತಂದು ಕೆಲಸ ಮಂಚಂದಾಂಡ ಐತಾತು ಖುಷಿ ಬೇತೆ ಊಲಜ್ ಅಂಚ ಅವಳು ಆ ಒಂಜಿ ಹೆಂಗೆ ಅಲೆಮಾರಿ ಬೊಕ್ಕ ಅಲೆಮಾರಿ ಜನಾಂಗಕ್ಕೆ ಸೇರಿದಿನ ಒಂಜಿ 24 ಡೇರೆಡು ಒಂಜಿ 33 ಜೋಕುಲಿತ್ತ 2017 2017 ಮುಟ್ಟ ಆ 33 ಜೋಕ್ಲೆಗ್ಲ ಯಾನು ಎನ್ನ ವೈಯಕ್ತಿಕ ನೆಲೆ ಒಂಜಿ ವರ್ಷ ಎಂಗ್ನ ರೋಟ್ರಿ ಕ್ಲಬ್ ಎಂಗ್ನ ರೋಟ್ರಿದ ಪುರುಷತ್ ಮಂಚನ ಮುಲ್ಪ ಉಳ್ಳೇರು ಅಪ್ಪಗ ಅಲ್ಪ ಆ ಜೋಕ್ಲೆಗೆ ಒಂಜಿ ವರ್ಷ ನಮ್ಮ ರೋಟ್ರಿದ ಲೆಕ್ಕಡು
ಪೂರ ಶಿಕ್ಷಣಕ್ಕೆ ಸಂಬಂಧಪಟ್ಟ ಸಮವಸ್ತ್ರ ಪುಸ್ತಕ ಬೊಕ್ಕ ಸ್ಕೂಲ್ ಫೀಸ್ ಮತ್ತು ಕೊರಿಯ ಬೊಕ್ಕೊಂದು ವರ್ಷದ ಮಂಪುಣಿ ಪಂಡಾಗ ಯಾನ್ ದಾನೆ ಪಂಡಾಗ ಆ ಡೇರೆ ಏತು ವರ್ಷ ನಡೆ ಯಾನು ವೈಯಕ್ತಿಕ ಕೊರಪೆ ಅಂದು 2017 2017 ಮುಟ್ಟ 7 ವರ್ಷ ಆ ಜೋಕಲ್ನ ಒಂಜಿ ಸ್ಕೂಲ್ದ నేను ತೂಯಿನಡ್ದವರ ಇನಿ ಯಡಿಯೂರಪ್ಪರಿಗೆ ದೇವೇರಿ ಒಂಜಿ ಮನಸ್ಸನ್ನು ಕೊರ್ದು ಅವೇ ಜನಾಂಗದ ಅಲೆಮಾರಿ ಬೊಕ್ಕ ಅಲೆಮಾರಿ ಜನಾಂಗದ ಆ ನಿಗಮದ ಅಧ್ಯಕ್ಷ ಆದ ನಮ್ಮನ್ನು ಆಯ್ಕೆ ಮಂಪೇರೆ ರಾಜ್ಯ ಸರ್ಕಾರದ ಶಿಫಾರಸು ಮಂತೇರಿ ಎಂಗೆ ಬಹಳ ಖುಷಿ ದಾನಿಂದ ಪನ್ನಗ ಇನಿ ಸಮಾಜಡು ನಮ್ಮ ಯಾಪಲ ಒಂಜಿ ಧ್ವನಿ ಜನಕಲಿಗೆ ಧ್ವನಿ ಕೊರ್ಪುಣಂಚಿನ ಕೆಲಸ ಮಂತಂದಾಂಡ ಐತಾತ್ ಮಲ್ಲ ಪುಣ್ಯದ ಕೆಲಸ ಯಾನೇನಿ 13 ಜಿಲ್ಲೆಗೆ ಭೇಟಿ ಕೊರಿ ಕರ್ನಾಟಕದಾದ್ಯಂತ 13 ಜಿಲ್ಲೆಗೆ ಭೇಟಿ ಕೊರಿ ಸ್ವಾಮಿಲ್ ಮಾತ ಪೋನಗ ಯಾನು ಸುರುಕು ಎಲ್ಲ ಆಯ್ಕೆ ಮಾಡೋಕೆ ಮಾತ ಸ್ವಾಮಿಲ್ನೆಲ್ಲ ಆಶೀರ್ವಾದಕ್ಕೆ ತಂದೆ ನಮ್ಮ ಸ್ವಾಮಿಲ್ನಡೆ ಸುರುಪು ಹೋದು ಮಾತ ಸ್ವಾಮಿಲ್ನಡೆಲೆ ಅನ್ಪೋತೆ ನಮ್ಮ ಜಿಲ್ಲೆದ ಐತೆ ಒಟ್ಟಿಗೆ ಇತ್ತೆ 13 ಜಿಲ್ಲೆದ ಇತ್ತಿನಂಚಿನ ಬಹಳ ಐತಿಹಾಸಿಕ ಆಯ್ನಂಚಿ ನಾವು ಮಂತ್ರಾಲಯ ಉಪ್ಪು ಅತಂದಾಂಡ ನಮ್ಮ ಅಂಜನಾದ್ರಿ ಬೆಟ್ಟಡಿತ್ತಿನಂಚಿನ ಅಂಜನಾದೇವಿನ ಆಶೀರ್ವಾದ ಉಪ್ಪು ಮಾತ ನಮ್ಮ ಸ್ವಾಮಿಲ್ನಕ್ನ ಆಶೀರ್ವಾದ ಬೇಡೊಂದು ಆ ಸ್ವಾಮಿನಕ್ಲಿಗ್ಲ ನಮ್ಮ ಈ ಅಲೆಮಾರಿ ಬಕ್ಕ ಅಲೆಮಾರಿನ ಬಗ್ಗೆ ಮಾತ ವಿಚಾರ ಗೊತ್ತವಡು ಆ ಊರ್ದಕ್ಲೆಲ್ಲ ಗೊತ್ತವಡು ನಿಲಟ್ಟು 13 ಬಕ್ಕ 5 ಹೆಚ್ಚಾದ ಎಂಕ್ ಅಕ್ಲ ಜೀವನದ ಸ್ಥಿತಿಗತಿ ಅಕ್ಲ ಆಚಾರ ವಿಚಾರ ಅಕ್ಲ ಮೂಲ ಕಸುಬು ಅಕ್ಲ ಸಾಹಿತ್ಯ ಅಕ್ಲ ಸಂಸ್ಕೃತಿ ಪೂರ ಹೆಂಗೆ ಗೊತ್ತವಡು ಪಂಪಿನ ನಿಲಟ್ಟು ಯಾನು ಮಾತ ಜಿಲ್ಲೆಗಳ ಇತ್ತೆ ಪೋವಂದಿಲ್ಲ 13 ಜಿಲ್ಲೆಗೆ ಇನ್ನು ಇತ್ತೇನೆ ಅನ್ನ ಪ್ರವಾಸ ಆತನ ನನಾತ್ ಬಾಕಿದ ಜಿಲ್ಲೆಗೆ ಮತ್ತೆ ಪೋವೇರುಂಡು ಒಟ್ಟಾದ ದಾನೆ ಪನ್ಪಣಿಂದ ಪನ್ನಗ ಇನ್ನು ಈತು ಒಂಜಿ ಜವಾಬ್ದಾರಿದ ಸ್ಥಾನ ತಿಕ್ಕರೆ ಕಾರಣಕರ್ತರ ಅದು ಇನಿ ಎಲ್ಲ ರಾಜಕೀಯ ಗುರುಕುಲು ಎನ್ನ ಮಾನ್ಯ ಮುಖ್ಯಮಂತ್ರಿಗಳು ಬಾರಿ BS ಯಡಿಯೂರಪ್ಪರು ಹುಟ್ಟು ಹೋರಾಟಗಾರ ಈ ಒಂಜಿ ಆರ್ಥಿಕ ಸಂಕಷ್ಟದಲ್ಲ ಸರ್ಕಾರನ ಬಾರಿ ಪೊರ್ಲುಡು ನಡಪೊಂದು ಇಪ್ಪುಣಂಜನ ಮಾನ್ಯ ಮುಖ್ಯಮಂತ್ರಿಗೆ ನಾನು ಯಾಪಲ ಸ್ಮರಣೆ ಮನ್ಪು ಒಟ್ಟಾದು ನಮ್ಮ ಸಾಮಾಜಿಕವಾದ ಕೆಲಸ ಮಂಪುಣಗ ಇಂಚಿತನ ಸ್ವಾಮಿನಕಲ್ನ ನಮ್ಮ ಅಪ್ಪಮ್ಮನ ನಮ್ಮ ದೇವರನ್ನ ಆಶೀರ್ವದಿತಂದಾಂಡ ಆ ಕೆಲಸ ಮಂಪೇರ ಸಾಧ್ಯತೆ ಉಂಡು ಅತ್ಯಂತ ಪ್ರಾಮಾಣಿಕವಾದ ನಮ್ಮ ಜವಾಬ್ದಾರಿನ ನಿರ್ವಹಣೆ ಮಂತಂದಾಂಡ ತನ್ನತ್ತಿಗೆ ಮಾತ ಕೆಲಸ ಲಡ್ಡಾರ ಸಾಧ್ಯತೆ ಉಂಡು ಇನಿ ಸ್ವಾಮಿಲ್ನ ಜನ್ಮ ಷಷ್ಠ್ಯಾಬ್ದ ಸಂಭ್ರಮದ ಈ ಒಂಜಿ ಉಚ್ಚೆಡು ನಮ್ಮನ್ನು ಲೆಪುಡಾದ ಮುಲ್ಪ ಅದೇ ಅಭಿನಂದನೆ ಮಂತಾರೆ ಸಂಘಟಕರಿಗೆ ಸುರೇಶನ್ನೇ ಮುರಣೆ ಪಂತೇರಿ ಗೋಪಿಯಣ್ಣೆಲ್ಲ ಸುರೇಶನ್ನೆಲ್ಲ ಇಲ್ಲಾಗಿ ಬರ್ತಿದೆ ನಾನು ಪಂಡೆ ವಾಟ್ಸಪ್ ಕೊರೋಣ ಯಾನು ಏರಿಯಲ್ಲ ಪಂಪುಂಡು ಆ ಮಂತ್ರಣ ಪತ್ರ ಕೊರೋಣ ಈತ ವಾಟ್ಸಪ್ ಪಂಡ ನಮಗೆ ಸಂಘ ನಮಗೆ ಮಾತು ಗೊತ್ತುಂಡು ಕಾರ್ಯಕ್ರಮ ಅಂತದ್ದು ಕಾರ್ಯಕ್ರಮ ಅನ್ಪುಣಕ್ಲ ಸಂಘಟಕರನ್ನ ಬೇನೆ ಹೆಂಚಿನ ಅವು ಏತು ಕಷ್ಟ ಉಂಡು ಕಾರ್ಯಕ್ರಮ ಅನ್ಪೇರೆ ಪಂಡದು ಅಂಚ ಆಂಡ್ಲಕ್ಕೆ ಬರ್ತದೆ ಇನ್ನು ಬತ್ತೆ ಇನ್ನು ಬೇತೆ ಬೇತೆ ಕಾರ್ಯಕ್ರಮ ಇನ್ನು ಮಸ್ತ್ ಉಂಡು ಇನ್ನು ಇಲ್ಲದ ಎಂಕಲ್ನ ಉಳ್ದೊಟ್ಟು ಮನೆ ಬೇಟದ ಕೋರ್ದಬ್ಬನ ಕೋಳಲ ಪಾವೊಂದು ನಲ್ಪಾಲ ದ್ವಾರ ಉದ್ಘಾಟನೆ ಮಂತ್ ಬರ್ತೀನಿ ಈತ ಬೀರೆಡ್ ನಮ್ಮ ಗಣೇಶೋತ್ಸವದ 5ನೇ ವರ್ಷದ ಕಾರ್ಯಕ್ರಮ ಆಯ್ತ ಅಧ್ಯಕ್ಷ ಬಿಡ್ಚಿ ಬಂದಾಗೆಲ್ಲ ಒಂದು ಸುವರ್ಣ ಸಮಿತಿ ಅಧ್ಯಕ್ಷ ಮಂದಿದ್ದಾರೆ ನಮ್ಮ ಅಲ್ಲಿ ಮೀಟಿಂಗ್ ಕಾಚಂದುಲ್ಲೇರು ಅಜ್ಜನ ತುಕ್ಕೊಟ್ಟು ಸ್ವಲ್ಪ ಕೋಲಗಳು ಒಂಜಲ್ಲಿ ಪೋಯರು ನಿಖಲ ಮಾತೇನಲ್ಲ ಅನುಮತಿಗೆ ತಂದು ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದ ಸದಾ ಏನ ತರತಮ್ಯ ತುಪ್ಪಾಡು ಪಡೊಂದು ಮಾತ ದಿನಟ್ಲ ಮಾತ ನಂಬುನಂಜನ ದೇವದೇವರನ ಆಶೀರ್ವಾದ ಮುಲ್ಪ ಎತ್ತಿನಂಜನ ವೇದಿಕೆಡು ಮಾತೆಲ್ಲ ಆತ್ಮೀಯರೇ ದಯಪಣ್ಣ ಎಂಕ್ಲು ಒವ್ವೇ ಒಂಜಿ ಸಮಿತಿ ಅನಗಲ ಇನ್ನು ಸುವರ್ಣರಿ ಆರು ಅರ್ನ ನಿಗಮತ್ ಅರ್ನ ಎಂಕ್ಲು ಹಿಡಿದು ಒಂಜಿ ಸ್ಟೆಪ್ ಮಿತ್ ಆರೊಂಜಿ ಲಾಯರ್ ಜಡಿ ವಕೀಲರಿತ್ತಿಲೆಕ್ಕ ದಯಪಣ್ಣ ಅಕ್ಲ ಆಯೋಗ ಕಮಿಷನ್ ಕರ್ನಾಟಕ ಹಿಂದುಳಿದ ವರ್ಗದ ಆಯೋಗದ 6 ನಿರ್ದೇಶಕರು 6 ನೆತ್ತ ಸಭ್ಯತ ಅಧ್ಯಕ್ಷ ವಹಿಸೊಂದಿರು ಎಂಕ್ಲ ಚಂದ್ರಶೇಖರ ಉಚ್ಚಿಲ್ ಎಂಕ್ಲ ರಾಜಕೀಯವಾದ ಮಾತ ರೀತಿಲ್ಲ ಮಾರ್ಗದರ್ಶನ ಮಂಪುನಾರು ಪುರುಷೋತ್ತಮಾಂಚ ನಮಗೆ ಪಂಡ್ರೇಜಿ ದಯಂದು ಪಣ್ಣಗ ಎಂಕ್ಲು ರೋಟ್ರಿ ದಿನನಿತ್ಯ ಎಲ್ಲ ಬೆತೆ ಬೇತೆ ರೀತಿ ಒಟ್ಟಿಗೆ ತಿಕ್ಕುನಕ್ಲು ಅಕ್ಕ ಕೌನ್ಸಿಲರ್ ಆದ ಬಾರಿ ಎಡ್ಡೆ ಮುಲ್ಪ ಈ ಬಾಗಡ್ ಬೇಲೆ ಮಂತಿನಾರು ಸಹೋದರಿ ವೇದಿಕೆ ಇಡಬಲ್ಲೇರು ಅಂಚೆನೆ ಮಾತಾನಂದ ಬೇನೆ ಆಶುದ ಎಕಡೆ ಕೇಂದ್ರ ಚಂದ್ರ ಸಡ್ಡಿ ಅಂತ ಇರಲ್ಲ ಇವ ಸಮಿತಿ ಕಾರ್ಯಾಧ್ಯಕ್ಷ ಇರೋದು ಯಾರು ಯಾಪಲ ಅಂಚೆನೆ ಒಂದು ಜವಾಬ್ದಾರಿಗೆ ತೊಗೊಂಡಾಂಡ ಒಕ್ಕ ಬಾಕಿದಾಗಲಿ ಏನಕ್ಕುಳ್ಳಾರ ಸಾಹೇಬ್ ಲಂಚಿನ ಚಂದ್ರ ಸಡ್ಡಿ ಅಂತೇಳಿ ಕಾರ್ಯಾಧ್ಯಕ್ಷರು ಚಂದ್ರ ಸುಲ್ಲಲ್ಲ ಭಾರಿ ಜವಾಬ್ದಾರಿ ಗಚ್ಚೊಂದು ಇಡೀ ದೇವಸ್ಥಾನ ಸ್ವಾಮೀಜಿನ ಒಂಜಿ ಸಂದರ್ಭಡು ಗಂಧದ ದೈನ ನಡುಪುಣ ಒಂಜಿ ಕಾರ್ಯಕ್ರಮದ ಜವಾಬ್ದಾರಿ ಗೊತ್ತೊಂದು ರವೀಂದ್ರ ಮಾಸ್ಟರ್ ಬಗ್ಗೆ ಪಂಡ್ರೇಜಿ ದಯಂದು ಬಂದಾಗ ಎಲ್ಲ ಅರ್ಧ ಪಂಡೆ ರೆಕಾರ್ಡ್ ಅರೆ ಎನ್ನ ಜವಾಬ್ದಾರಿ ಹೆಂಗೆ ಕೋರ್ತಿದ್ದ ಅರೆ ಲಾಸ್ಟ್ಗೆ ಯಾ ಪಂಡೆ ಹೆಂಗೆ ಸಮಯ ಕೋರ ಒಂಚೂರು ಕಷ್ಟ ಹಾಕೊಂಡು ಪಕ್ಕಡ ಜವಾಬ್ದಾರಿ ಗೊತ್ತದ ನಮ್ಮ ಕೆಲಸ ಸ್ವಾಮಿಲ್ದೆಲ್ಲ ಪಂತೆ ಬಕ್ಕ ರವೀಂದ್ರ ಮಾಸ್ಟರ್ ನಾನು ಖಂಡಿತವಾದಲ್ಲ ಸ್ವಾಮೀಜಿನ ಒವ್ವೇ ಕಾರ್ಯಕ್ರಮ ಇತ್ತಲ್ಲ ಖಂಡಿತವಾದಲ್ಲ ಪೂರ್ತಿ ಆಧಾರ ಕಾರ್ಯಕ್ರಮದೊಟ್ಟಿಗೆ ಒಂದು ಶಿಷ್ಯ ಭಕ್ತಿಯಾದ ಕ್ಷೇತ್ರದ ತೊಡಗೊಂದಿಲ್ಲ ಬಕ್ಕ ಆಯ್ತು ಪಿರಡು ಕುಲ್ತಿನಕ್ಳು ಮಾತೆಲ್ಲ ನಮ್ಮ ಕುಲೆ ಸ್ವಲ್ಪ ಎದುರುಡಿತ್ತಿನಕ್ಲ ಪೂರನ್ನ ಪರಿಚಯಿಸ್ತೀರಿ ಮಾತೆರಿಗಳ ಅಭಿನಂದನೆ ಸಲ್ಲಿಸೋ ಒಂದು ಕಾರ್ಯಕ್ರಮಕ್ಕೆ ದುಂಪನಿಕ್ಲ ಅನುಮತಿ ಬೋಡು ಪನ ಪೂಜೆ ಸ್ವಾಮಿಲ್ಡ ಕೂಡ ಆಶೀರ್ವಾದ ಬೇಡು ನಾನು ರಡ್ಡ ರವಿಯಣ್ಣ ಒಂಜಿ ನಿಮಿಷ ರವಿಯಣ್ಣ ನಮ್ಮ ಒಂಜಿ KSAGD ಮೆಡಿಕಲ್ ಕಾಲೇಜ್ ಎದುರುಡು ಒಂಜಿ 10 ಸೆನ್ಸ್ ಜಾಗೇನು ಅಂಗನವಾಡಿಗೆ ಮೀಸಲು ದೀತಿರು ಬೆಲ್ಮ ಪಂಚಾಯತ್ ಅವು ಕರ್ನಾಟಕ ಸರ್ಕಾರದ ಲೋಕೋಪಯೋಗಿ ಇಲಾಖೆ ಬೆಂಗಳೂರಿಗೆ ಅವು ಇತ್ತೆ ಆಲ್ರೆಡಿ
ಕೋಟ ಶ್ರೀನಿವಾಸ ಪೂಜಾರ್ಲು ಐನು ಶಿಫಾರಸು ಮಾಡ್ತಿದ್ದಾರೆ. ಅವು ಒಂಜಿ ಈರ್ನ ಮುಖಾಂತರ ಆಗೋಡು ಪಂಡದು ಬಗಂಬಿಲ ಜವಣೀರಂಚರಿ ಈ ಸೈಡ್ ಪರಿಸರದಾಗಲ ಮಾತೆಲ್ಲ ಒಂಜಿ ವಿನಂತಿ ಮಲ್ತಂದುಲ್ಲೇರು. ಐನು ದಯಮಲ್ತದು ಅತುಲ್ ಬಗಂಬಿಲ ಇಮ್ಮೇರು ದಯಮಲ್ತು ವೇದಿಕೆ ಬರ್ತದೆ. ಐನು ರವಿ ಅಣ್ಣಡ ಕೊರ್ದು ಅವೊಂಜಿ 10 ಸೆನ್ಸ್ ಜಾಗ ಅಂಗನವಾಡಿ ತಿಕ್ಕಿದ ಅಣ್ಣ ನಂಗೆ ಮಿತ್ತೊಂಜಿ ಸಾಮಾಜಿಕ ಕೆಲಸ ಮಾಡ್ತಾರಲ್ಲ ಎಡ್ಡೆ ಹಾಪಡು ದಯಮಲ್ತು ದಯಮಲ್ತು ಕೊರ್ದು ವಿನಂತಿ ಮಾಡ್ತಾರೆ. ಅವೇ ಜಾಗ ಕುಡೊಂಜಿ ಕ್ಲಾರ್ಜಿ ಪಾಡ್ತಿರೋದು ತೂಕ ಬಲ್ಲಿ ಕೊರ್ಲಿ. ಆವತ್ತು ಸ್ವಾಮಿಲೆ ಸಮಾಜ ಸೇವೆಡು ಖುಷಿನ ತೂವೊಂದು ರಾಜ್ಯ ಸರ್ಕಾರದ ಒಂದು ಎಡ್ಡೆ ಪದವಿನ ಪಡೆಯೊಂದಿನ ಈರು ಎಂಕ್ಲೆನ ಉದ್ದೇಶಿಸಾದ ರಡ್ಡು ಪಾತ್ರ ಪಣ್ಣೆಗೆ ಸೊಲ್ಮೆಲು ಹಲೋ ವಿನಂತಿ ಮಲ್ತನಲ್ಲ ಪ್ರಶಾಂತ್. ಪರಮ ಪೂಜ್ಯ ಶ್ರೀ ಗುರುಕುಲ ಪಾದಪದ್ಮಗೂ ಮನಸ ಪ್ರಣಾಮ ಮಲ್ತೊಂದು ಮುಲ್ಪದ ಸಾನ್ನಿಧ್ಯ ವೈದ್ಯನಾಥ ಸ್ವಾಮಿಗಳ ನಮಸ್ಕಾರ ಮಲ್ತೊಂದು ಸೇರ್ದಿಂಚಿ ಬಂಧುಲೆ ಪೂಜ್ಯ ಗುರುಕುಲ್ನ ಷಷ್ಠಬ್ದ ಸಂಭ್ರಮದ ಒಂಜಿ ಲೇಸುಡು ನಮ್ಮ ಮಾತ ಖುಷಿಟ್ ಸೇರೊಂದುಲ್ಲ ಸಮಯ ಮೀರ್ನೇರ್ದಾವರೆ ಯಾನು ಪಾತೆರಂದೆ ಇನಿತ ಈ ಒಂಜಿ ಲೇಸು ಮಸ್ತ್ ಖುಷಿ ಕೊಡ್ತುಂಡು. ಪೂಜ್ಯ ಗುರುಕುಲ್ನ ಮಹತ್ವ ಉದ್ದೇಶ ಅನ್ನ ಆ ಒಂಜಿ ವಿಚಾರನು ಭಾರಿ ಪೊರ್ಲೋಡು ಯಾನ ಪನೊಡುಂದಿಜ್ಜಿ ಐನ್ ಮಾತ ಸವಿಸ್ತಾರವಾದ ಮಾಸ್ಟರ್ ರವೀಂದ್ರ ರೈ ಆರ್ನ ಅನುಭವದ ಆ ಪಾತೆರನ್ನು ನಮ್ಮ ಮಾತ ದುಂಬುದಿಯೇರು ಮಸ್ತ್ ಖುಷಿಯಾಂಡು ಐಡ್ದಾದ ಪೂಜ್ಯ ಗುರುಕುಲ್ನ ಆ ಉದ್ದೇಶ ನವ್ವೆ ನಮ್ಮ ದಾನವತ್ವರ್ದು ಮಾನವತ್ವಗೂ ಏರುಡಿಗೆ ಮಾನವತ್ವರ್ದು ದೇವತ್ವಗೆ ಏರುಡು ಪನ್ಪನ ಆ ಮಲ್ಲ ಚಿಂತನೆ ಇತ್ತಿನಿರ್ದಾವರ ಇಂಚಿನ ಮಾಹತ ಒಂಜಿ ನಮ್ಮ ಸಂಸ್ಕೃತಿ ಜಾಗೃತಿ ಮನ್ಪನ ಅಂಚಿನ ಕೆಲಸ ಪೂಜ್ಯ ಗುರುಕುಲ್ನ ಪಣ್ಣೊಂದು ಈ ಒಂಜಿ ಅಭಿಯಾನ ಮಂತೊಂದುಲ್ಲಿರು ಹನುಮಾನ್ ಚಾಲೀಸಂದು ಹನುಮನ ಆದರ್ಶ ನಮ್ಮ ಅಳವಡಿಕೆ ಮಲ್ತೊಂದಂತಂಡ ನಮ್ಮಲ್ಲ ಬುಳೆಪೆ ಒಟ್ಟಿಗೆ ಸಮಾಜಲ ಬುಳೆಪ್ಪುಣು ಪನ್ಪನ ಒಂಜಿನ ಮಲ್ಲ ಉದ್ದೇಶದಿ ಒಂದು ಪೂಜಾ ಗುರುಕುಲ ಒಂಜಿ ಸಂಕಲ್ಪಡು ಈ ಹನುಮಾನ್ ಚಾಲೀಸ್ ಅಭಿಯಾನ ಆವೊಂದುಂಡು ಯಾನು నేను ದುಂಬುಕೊಂಡು ಒಂದುಲ್ಲೆ ಹನುಮಾನ್ ಚಾಲೀಸ್ ಇತ್ತೆ ನಿಕ್ಲ ಎದುರು ಪನೊಂದುಲ್ಲೆ ದೆನ್ ಮಾತ ದಿನಾಲ ನಿಕ್ಲು ಇಲ್ಲಲು ನಿಕ್ 10 ನಿಮಿಷ ಯಾರುಂಡು ಕಡ್ಡಾಯವಾದ ದೆನ್ ನಿಕ್ಲು ಪನೋಡು ಒಂದು ಸ್ವಾಮೀಜಿನ ಒಂಜಿ ಸಂಕಲ್ಪ ಕೇಳಲಿಕ್ಕೆ ಎಲ್ಲ ಅಂದಂದು ಪಣೊಂದು ಈ ಹನುಮಾನ್ ಚಾಲೀಸನ್ನು ದುಮ್ಮುಕೊನೊಂದುಲ್ಲೆ ಗೊತ್ತಿತ್ತು ನಾಕ್ಲು ಸ್ವರ ಸೇರ್ಪವಲಿ ಒಟ್ಟಿಗೆ. ಶ್ರೀ ಗುರು ಚರಣ ಸರೋಜ ರಜ ನಿಜ ಮನು ಮುಕುರು ಸುಧಾರಿ ಬರನೌ ರಘುವರ ವಿಮಲ ಜಸು ಜೋದಾಯಕ ಫಲಚಾರಿ बुद्धिहीन तनु जानिके सुमिरो पवन कुमार बाल बुद्धि विद्या देहु मोहि हरहु कलेस विकार. जय हनुमान ज्ञान गुण सागर जय कपीसति हुलोक उजागर रामदूत अतुलित बल धाम अंजनी पुत्र पवन सुत नाम महावीर विक्रम भजरंगी कुमति निवार सुमति के संगी कंचन बरन विराज सुबेसा कानन कुंडल कुंचित केसा हाथ वज्र औ ध्वजा बिराजे कांधे मूंजु जनेऊ साजे शंकर सुवन केसरी नंदन तेज प्रताप महाजगवंदन विद्यादान गुणी अति चातुर राम काज करिबे को आतुर प्रभु चरित्र सुनिबे को रसिया राम लखन सीता मन बसिया सूक्ष्म रूप धरि सियहि दिखावा विकट रूप धरि लंक जरावा भीम रूप धरि असुर संहारे राम
रामचंद्र के काज संवारे, लाय सजीवन लखन जियाए, श्री रघुवीर हरषि उर लाए। रघुपति कीन्ही बहुत बड़ाई, तुम मम प्रिय भरत ही सम भाई। सहस वदन तुम्हारो जस गावे, अस कहि श्रीपति कंठ लगावे। सनकादिक ब्रह्मादि मुनीसा, नारद सारद सहित अहिसा। जम कुबेर दिगपाल जहांते, कवि कोविद कहि सके कहांते। तुम उपकार सुग्रीव ही कीन्हा, राम मिलाय राजपद दीन्हा। तुम्हारो मंत्र विभीषण माना, लंकेश्वर भय सब जग जाना। युग सहस्र योजन पर भानु, लील्योताहि मधुर पल जानु। प्रभु मुद्रिका मेली मुख माही, जलधि लांघि गए अचरज नाही। दुर्गम काज जगत के जेते, सुगम अनुग्रह तुम्हारे तेते। राम दुआरे तुम रखवारे, होत न आज्ञा बिनु पैसारे। सब सुख लहे तुम्हारी सरना, तुम रक्षक काहू को डरना। आपन तेज संहारो आपे, तीनों लोक हांकते कांपे। भूत पिशाच निकट नहीं आवे, महावीर जब नाम सुनावे। नासै रोग हरै सब पीरा, जपत निरंतर हनुमत बीरा। संकट ते हनुमान छुड़ावे, मन क्रम वचन ध्यान जो लावे। सब पर राम तपस्वी राजा, तिनके काज सकल तुम साजा। और मनोरथ जो कोई लावे, सोई अमित जीवन पल पावे। चारों युग परताप तुम्हारा, हे प्रसिद्ध जगत उजियारा। साधु संत के तुम रखवारे, असुर निकंदन राम दुलारे। अष्ट सिद्धि नौ निधि के दाता, असबर दीन जानकी माता। राम रसायन तुम्हारे पासा, सदा रहो रघुपति के दासा। तुम्हारे भजन राम को पावे, जन्म जन्म के दुख बिसरावे। अंत काल रघुवर पुर जाई, जहाँ जन्म हरि भक्त कहाई। और देवता चित्तन धरई, हनुमत से ही सर्व सुख करई। संकट कटे मिटई सब पीरा, जो सुमिरई हनुमत बलबीरा। जय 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 हनुमान गोसाई, कृपा करहु गुरुदेव की नाई। जो सत बार पाठ कर कोई, छूटी ही बंदी महासुख होई। जो यह पढ़े हनुमान चालीसा, होय सिद्धि साखी गौरीसा। तुलसीदास सदा हरि चेरा, कीजय नाथ हृदय महडेरा। पवन तनय संकट हरना, मंगल मूर्ति रूप। राम लखन सीता सहित, हृदय बसहु सुर भूप। बोलो सीता रामचंद्र की जय, पवन सुत हनुमान की।
ಗುರುದೇವ್. ಹಲೋ ಅಂಚೆನಿತ್ತೆ ಭಿನ್ನಾತಿಕಿದ ಗದ್ದಿಗೇಡು ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಟ್ರಸ್ಟಿ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಲು ದೇವಿ ಬೈದ್ಯದಿ ಕೋಟಿ ಚೆನ್ನೈರ ಮೂಲಸ್ಥಾನ ಪುತ್ತೂರಿ ಮೇರೆ ದುಂಬೋ ಪೇರ ರಡ್ ಪಾತ್ರನ ಕರ್ನಾಟಕ ರಾಜ್ಯ ಹಿಂದುಳಿದ ವರ್ಗಗಳ ಆಯೋಗದ ನಿರ್ದೇಶಕರು ಎನ್ನ ಮಾರ್ಗದರ್ಶಕರಾಯನ ಕೆ ಟಿ ಸುವರ್ಣರೇ, ನಿರ್ಗಮಿಸಿನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ರೆ, ಚಂದ್ರಾಸ್ ಅಡ್ಯಂತಾಯರೆ, ಚಂದ್ರಾಸ್ ಉಳ್ಳಾಲ್ರೆ, ಪುರುಷೋತ್ತಮ ಅಂಚಾನ್ರೆ, ವಿದ್ಯಾ ಟಿ ನಾರಾಯಣರೇ, ವೇದಿಕೆಡು ಪುನಂಚಿನ ಮಾತಾ ಎನ್ನ ಆತ್ಮೀಯರೇ, ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತನಂಚಿನ ವೈದ್ಯನಾಥ ಭಜನಾ ಮಂದಿರ ಐತೊಟ್ಟಿಗೆ ಸಹಭಾಗಿತ್ವಡು ಸೇರಿನಂಚಿನ ಮಾತಾ ಪದಾಧಿಕಾರನಕ್ಲೆ ಸೇರಿದನ ಎನ್ನ ಆತ್ಮೀಯ ಬಂಧುಲೆ ಇನಿ ಕರಿನ ಮೀಟಿಂಗ್ ನಮ್ಮ ರತ್ನಂ ಹೋಟೆಲ್ ದೀತನಂಚಿನ ಸಂದರ್ಭಡು ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಭಕ್ತರನ್ನ ಒಟ್ಟು ಸೇರಿಗೆಡೆ ಸ್ವಾಮಿಲಿನ ಷಷ್ಠಾಬ್ದಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪಡಂತ ಪಂಡಿದ್ದು ನಮ್ಮ ಮಾತ ಒಟ್ಟಿಗೆ ಸೇರಿದಿತ್ತ. ಇನ್ನು ಭಾರಿ ಸಂತೋಷದ ಕಾರ್ಯಕ್ರಮ. ಇನ್ನು ಭಕ್ತರನ್ನ ಒತ್ತಾಸೆ ಅಂಚನೆ ಪರಮಪೂಜ್ಯ ಸ್ವಾಮಿಲ್ನ ಆಶಯ ದಾದೊಂಡ ಐನು ಸಂಪೂರ್ಣವಾದ ಇನಿ ಅನುಷ್ಠಾನಕ್ಕೊಂದರ್ಪನಂಚಿನ ಕಾರ್ಯಕ್ರಮನ ಇನಿ ನಮ್ಮ ವೈದ್ಯನಾಥ ಭಜನಾ ಮಂದಿರ ಈ ಒಂಜಿ ಭಗಮೆಲಡೆ ಇನಿ ಆಯೋಜನೆ ಮಲ್ತನೋ ಭಾರಿ ಸಂತೋಷದ ವಿಷಯ ಅಂತ ಪಂದಿಯರೆ ಭಾರಿ ಸಂತೋಷ ಹೊಂದುಂಡು. ಇನಿ ಪರಮಪೂಜ್ಯ ಸ್ವಾಮೀಜಿಲು ಎಕಡೆ ರವೀಂದ್ರ ಮಾಸ್ಟ್ರ್ ಉಲ್ಲೇಖ ಮಲ್ತಲೆಕನೆ ಇನಿ ಖಾಲಿ ಧಾರ್ಮಿಕ ಕಾರ್ಯಕ್ರಮಗೂ ಸೀಮಿತ ಒಂದೇ ಇನಿ ಸಾಮಾಜಿಕ ಚಿಂತನೆ ಐತೊಟ್ಟಿಗೆ ಶಿಕ್ಷಣ ಕ್ಷೇತ್ರಗೂ ನಾರಾಯಣ ಗುರುಕುಲ್ನ ಒಂಜಿ ಸಂದೇಶ ದಾದೊಂಡ ಶಿಕ್ಷಣದಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ ಎಂದು ಪನ್ಪನ ಆ ಸಂದೇಶ ಆನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಕೋರ್ದಿತ್ತರಂಡ ಇನಿ ಐನು ಸಂಪೂರ್ಣವಾದ ಅನುಷ್ಠಾನ ಮಲ್ಪಡು ಇನಿ ಗ್ರಾಮದ ಉತ್ಸವ ಮಲ್ಪನ ಮುಖಾಂತರ ಜನಕುಲೆಗೆ ಐತ ಆ ಸಂದೇಶ ಇನಿ ಬಿತ್ತರಿಸೋಡು ಪನ್ಪನಂಚಿನ ಕಾಯಕನ ಇನಿ ದಿವೊಂದು ತಮ್ಮ ಆ ಜನ್ಮಾಷ್ಟಮಿದ ಜನ್ಮ ಶತಾಬ್ದಿದ ಈ ಒಂಜಿ ಕಾರ್ಯಕ್ರಮ ಇನಿ ಮಾತ ಗ್ರಾಮಗಳ ಮುಟ್ಟೋಡು ಗ್ರಾಮಾಭಿವೃದ್ಧಿ ಆವಡು ಗ್ರಾಮದ ಸಂಸ್ಕಾರ ಸಂಸ್ಕೃತಿ ಬೆಳೆಯೋಡು ಪನ್ಪನ ಉದ್ದೇಶನ ದೀವೊಂದು ಇನಿ ಕಾರ್ಯಕ್ರಮನ ಸ್ವಾಮಿಲ್ನ ಆಶಯ ಇಂಚೊಂಡ ಐನು ಸಂಪೂರ್ಣವಾದ ಅನುಷ್ಠಾನ ಮಲ್ಪನಂಚಿನ ಕಾರ್ಯ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದೊಟ್ಟಿಗೆ ಕಾಸರಗೋಡು ಜಿಲ್ಲೆಡ್ಲ ಅನುಷ್ಠಾನ ಮಲ್ಪನವು ಇನಿ ಭಾರಿ ಎಡ್ಡೆ ಕೆಲಸ ಅಂದು ಈ ಸಂದರ್ಭಡು ಪನೊಂದು ಇನಿ ಸ್ವಾಮೀಜಿಲು ಕರಿನ ಯಾನು ಆ ಮಠಕ್ಕೆ ಆ ಕ್ಷೇತ್ರಗೂ ಕರಿನ 25 ವರ್ಷಕ್ಕೂ ದುಂಬಲ ಸ್ವಾಮಿನ ಭಕ್ತಿಯಾದ ಅಪಗ ಈ ಬಾಗಡೆ ನಮ್ಮ ವಾಹನದ ವ್ಯವಸ್ಥೆ ಪ್ರತಿ ಒಂಜಿ ಶನಿವಾರಲ ಇತ್ತನಂಚಿನ ಸಂದರ್ಭಡ್ಲ ಪ್ರತಿ ಶನಿವಾರಲ ಆ ಕ್ಷೇತ್ರಕ್ಕೆ ಭೇಟಿ ಕೊಡ್ತನಂಚಿನ ನೆನಪು ಇತ್ತೆ ಬರಂದುಂಡು ಆನಿದ ಆ ಕ್ಷೇತ್ರಗಳ ಇನಿ ಆ ಕ್ಷೇತ್ರದ ಅಭಿವೃದ್ಧಿ ಆದ ಐತ ಪೊರ್ಲುನ ತೂಪುನಂಚಿನ ಸುಯೋಗ ನಂಗೆ ಬತ್ತಂಡು ನಮ್ಮ ಒಂಜಿ ಆನಿಲ ಒಂಜಿ ಕನಸು ಸ್ವಾಮಿನ ಕನಸದೊಟ್ಟಿಗೆ ನಮ್ಮಲ್ಲಿ ಒಂಜಿ ಕನ ಇತ್ತಂಡು ಈ ಕ್ಷೇತ್ರ ಬೆಳಗಡು ಜನಪರವಾಯನಂಚಿನ ಕಾಳಜುಪ್ಪನ ಸ್ವಾಮೀಜಿ ಎಕಡೆ ನಾರಾಯಣ ಗುರುಕುಲ್ನ ಸಂದೇಶ ದಾದೊಂಡ ಅವು ಗ್ರಾಮಡು ಮಾತ ಮುಟ್ಟೋಡು ಪನ್ಪನಂಚಿನ ಆ ಒಂಜಿ ಚಿಂತನೆ ಇನ್ನು ಅನುಷ್ಠಾನ ಆ ಒಂದುಂಡಾತಂದು ಪನ್ಪನ ಆ ಸಂತೋಷ ನಂಗೆ ಹೆಂಗೆ ಬಕ ಮಾತೇರಗಳ ಇತ್ತು ನಾವು ಭಾರಿ ಎಡ್ಡೆ ವಿಚಾರ ನನ್ನ ಈ ಸ್ವಾಮಿಲಿನ ಕಾರ್ಯಕ್ರಮ ನನಾತ್ ವಿಸ್ತೃತ ಆವಡು ಮಾತಾ ಗ್ರಾಮಗಳ ಮುಟ್ಟಲೆಕ್ಕ ಆ ಒಂಜಿ ಸ್ವಾಮಿಲಿನ ಅನುಗ್ರಹ ಆ ದೇವರನ ಆಶೀರ್ವಾದಡು ಆವಡಿಂದು ಈ ಸಂದರ್ಭಡು ಪನೊಂದು ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಡ್ ಬಾಲು ಪಡೆಯರೆ ಅವಕಾಶ ಮಲ್ತು ಕೊರನಂಚಿನ ಮಲ್ತ ಮಾತಾ ಕಮಿಟಿದ ಸದಸ್ಯರನಕ್ಲಿಗೆ ಸೇರಿನಂಚಿನ ಮಾತೆರಗಳ ವಂದನೆ ಸಲ್ಲಿಸದು ಯಾನು ಎನ್ನ ಪಾತ್ರಂತವೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಭಗವತಿ ನಾಡಿದ ಅವರಿಗೆ ಪ್ರಣಾಮ ಅರ್ಪಿಸುವುದು. ನಮ್ಮ ಎದುರುಡಿತ್ತಿನ ಪರಮಪೂಜ್ಯ ಒಡೆಯಿರದ ಒಡೆಯನ ಶರಣಗೆ ಸಾಷ್ಟಾಂಗ ನಮಸ್ಕಾರ ಅಂತೊಂದು ಅಂಚನೆ
ಪರಮ ಪೂಜ್ಯ ಸ್ವಾತಿ ಮಾತಾನಂದನ ಅಪ್ಪಣೆಯನ್ನು ಪಡೆಯೆಂದು ಇನಿ ಈ ಒಂಜಿ ಒಡೆಯರು ಶ್ರೀಕುಲನ ಜನ್ಮ ಷಷ್ಠಾಬ್ದಿದ ಸಮಾರಂಭದ ಒಂಜಿ ಭಾಗಾದ ಮೂಲು ಹರಿಕಥಾ ಸತ್ಸಂಗ ಹನುಮಾನ್ ಚಾಲೀಸ್ ಇನ್ ಪೂರ ನಡಪುನಂಚಿನ ಕಾರ್ಯಕ್ರಮದ ಜ್ಯೇಷ್ಠ ಶ್ರೇಷ್ಠ ಗದ್ದಿಗೆನ ಅಲಂಕರಿಸಿನ ಎನ್ನ ಮಿತ್ರರಾಯಿನಂಚಿನ KT ಸುವರ್ಣರ ವೇದಿಕೆಡೆ ಉಪ್ಪನಂಚಿನ ಪೂರ ಗಣ್ಯಾತಿ ಗಣ್ಯರೇ ಅಂಚಿನ ಸೇರಿದಿನಂಚಿನ ಸ್ವಾಮೀಜಿನ ಪರಮ ಭಕ್ತಾಭಿಮಾನಿಗಳು ಯಾನ ಪಾತೆರುನ ಅವಶ್ಯಕತೆ ಇಜ್ಜೆ ಎಂಗೆ ತೋಜುಂಡು ದಾಯನ್ ಬನ್ನಡ ಎಂಗಲ್ನ ರವೀಂದ್ರ ಮಾಸ್ಟರ್ ಷಷ್ಠಾಬ್ದಿದ ಬಗೆಟ್ ನಮ್ಮ ಉಳ್ಳಾಳ ವಲಯಡ್ ದಾದ ಪೂರ ನಡಪುಂಡು ನಮ್ಮ ಕರ್ತವ್ಯ ದಾದ ಅಂದು ಆರು ಪೂರೆ ರೇಗ್ಲ ವರ ನೆನಪು ಮಂದಿರು ಪರಮ ಪೂಜ್ಯ ಸ್ವಾಮೀಜಿನ ಷಷ್ಠಾಬ್ದಿ ಎಂದು ಪನ್ನಾಗ ರವೀಂದ್ರ ಮುರಾನಿ ಪೂರೆ ರೇಗ್ಲ ಒಂಜಿ ನೆನಪು ಮಂದಿರು ಪೂರ ಅಕಲ್ನ ಆಡಳಿತ ಮಂಡಳಿ ಪರಮ ಪೂಜ್ಯ ಸ್ವಾಮೀಜಿನ ಷಷ್ಠಾಬ್ದಿ ಮನ್ಪೋಡು ಒಂದು ಹರಡ ವಿಜ್ಞಾಪನೆ ಮನ್ಪುನಾಗ ಪರಮ ಪೂಜ್ಯ ಸ್ವಾಮೀಜಿ ಒಂಜಿ ಪಾತೆರ ಪಂಡೇರಿಗೆ ಎನ್ನ ಷಷ್ಠಾಬ್ದಿ ಮನ್ಪುನಿ ಎಂಚ ಅನ್ಪಂಡಾಡ ಸಮಾಜಗೊಂಜಿ ಮಾದರಿಯಾಯಿನಂಚಿನ ಒಂಜಿ ಸಂದೇಶನ ಕೊರುಡು ಸಮಾಜದ ಪೂರ ವರ್ಗದ ಜನಕಲೇನ ಒಟ್ಟಿಗೆ ಸೇರಾದ ಸಮಾಜಮುಖಿ ಕಾರ್ಯಕ್ರಮ ಎಂಚನೋಡ ಏನು ಮನ್ಪೋಡು ಅವು ಸತ್ಸಂಗ ಉಪ್ಪಡು ಹರಿಕತೆ ಉಪ್ಪಡು ಸರಕಾರದ ಬರ್ಪುನಂಚಿನ ಎಂಚಿನ ಅನುದಾನಾಲು ಉಪ್ಪಡು ಅತ್ ಕೃಷಿ ಉಪ್ಪಡು ನಮ್ಮ ದುಂಬುದ ಎಂಚಿನ ಪೂರ ಕಾರ್ಯಕ್ರಮಾಲು ಉಪ್ಪಡು ಐನು ಪೂರ ಪುನರಪಿ ಜನಕಲೆಗೆ ನೆನಪು ಮನ್ಪುನಂಚಿನ ಕಾರ್ಯಕ್ರಮ ಮಂತ್ರಾಡ ಮಾತ್ರ ಎನ್ನ ಷಷ್ಠಾಬ್ದಿಗೆ ಒಂಜಿ ಅರ್ಥ ಬರ್ಪುನಂಚಿನ ಪನ್ಪುನಂಚಿನ ಒಂಜಿ ಒಂಜಿ ಪಾತ್ರೆಯನ್ನು ಪಾತಿರಿಯರಿಗೆ ಇನಿ ಸಾವಿರ ಮನಸ್ಸುಲು ಒಟ್ಟಿಯಾನಾಗ ಅವಳೊಂಜಿ ಶಕ್ತಿ ಬರ್ಬೋದು ಹಿಂದೂ ಸಮಾಜ ಒಟ್ಟಿಗೆ ಅವಡಾಂಡ ಇಂಚಿನ ಸ್ವಾಮಿ ನಕಲು ಮನಸ್ಸು ಮನ್ಪೋಡು ಯಾಕಡೆ ಮೂಲ ಉದ್ಘಾಟನೆಗೆ ಒಂಜಿ 7 ತುಡರನ ಅಳರ್ಪಾದ ಉದ್ಘಾಟನೆ ಮಂತೇರು ಗಾಳಿ ಬರಂದುಂಡು ತುಡರು ಒಂಜೊಂಜಿ ತೆಕ್ಕೆರೆ ಅಂದಾಜಿ ಆ ಒಂದಿತ್ತನಪ್ಪ ಎರ ಒಂಜಿ ಪುಣ್ಯಾತ್ಮೆ ಬತ್ತದು ಆ ತುಡರನ ಪೂರ ಒಟ್ಟಿಗೆ ಬಂತೆ ಅವು ಇತ್ತಲ ವಾ ಗಾಳಿಗಳ ಜಗ್ಗಂದ ಬಗ್ಗಂದ ಆ ತುಡರು ಪೊರ್ಲುಡೆ ಪೊತ್ತೊಂದುಂಡು ಇನ್ನು ಒಂಜಿ ಸಂದೇಶ ಇಂಚಿನ ಸ್ವಾಮೀಜಿ ಹಿಂದೂ ಸಮಾಜದ ಪೂರ ಸಮಾಜದ ಮನಸ್ಸಿನ ಒಟ್ಟಿಗೆ ಮಂತ್ರಾಡ ಮಾತ್ರ ಹಿಂದೂ ಸಮಾಜ ಇನಿ ತರದಿರ್ತದ ಉಂತೆರೆ ಸಾಧ್ಯ ಉಂಡು ಪನ್ಪುನಂಚಿನ ಒಂಜಿ ಸಂದೇಶ ಮೂಲು ಕೊರಿಯರು ಒಡಿಯೂರುಡು ಯಾಪ ಧ್ಯಾನ ನಿರಂತರ ಆವೊಂದುಂಡ ಐಡ್ದವರ ನಮ್ಮ ಚಂದ್ರಶೇಖರ ಉಚ್ಚಿಲ ಪಣ್ಲೆಗನೆ ಒಂಜಿ 15 ವರ್ಷದ ಒಡಿಯೂರ್ಲ ಇತ್ತೆದ ಒಡಿಯೂರು ತೂನಗ ಅಜಗಜಾಂತರ ವ್ಯತ್ಯಾಸ ಉಂಡು ದಾಯನ್ ಪನ್ನಾಡ ಪರಮಾತ್ಮಗ ಓಲು ಧ್ಯಾನ ಓಲು ದಾನ ಉಂಡ ಅವಳು ಪರಮಾತ್ಮನೇ ನೆಲೆಸು ಅಂಚ ಹಿಡ್ದವರ ಇಂಚಿನ ಸ್ವಾಮಿನಕಲ್ನ ಆಶೀರ್ವಾದ ಪಡೆಯರೆ ಇಂಚಿನ ಸ್ವಾಮಿನಕಲ್ನ ಷಷ್ಠಾಬ್ದಿಡ ನಮ್ಮ ಸೇರೋನ್ಯರೇ ನೂದೈಕ ನೂದು ನಮ್ಮ ಭಾಗ್ಯ ಮಂತದು ಪಡು ಆ ಭಾಗ್ಯ ನಮ್ಮ ಗೊತ್ತಿತ್ತದಲ್ಲ ಗೊತ್ತಿಚ್ಛಂದನೆ ಆ ದೇವರನ್ನ ನೆನೆತಿನ ಆ ಒಂದು ಶಕ್ತಿ ನಮ್ಮನ್ನು ಇಡೆ ಕನದದು ಉಂಟಾದಲು ಆಯ್ನ ಸದುಪಯೋಗ ನಮ್ಮ ಪಡೆಯೋಡು ಆ ಪಡೆಯಂಡ ಮಾತ್ರ ಆ ಸ್ವಾಮೀಜಿನ ಮನಸ್ಸಿಗಲ ಆ ಪರಮಾತ್ಮನ ಮನಸ್ಸಿಗಲ ಅಂಚನೆ ಮುಖ್ಯ ಪ್ರಾಣನ ಮನಸ್ಸಿಗಲ ಸಂತೋಷ ಆಪುಂಡು ನಂಗೆ ಪೂರ
ಪುಣ್ಯ ತಿಕ್ಕೊಂಡು ಧುಂಬಾಗ ಈ ಕಾರ್ಯಕ್ರಮ ನನವಜ್ಜಿತ್ತುಂಡು ಇತ್ತ ರವೀಂದ್ರ ಮಾಸ್ಟರ್ ಪಂಡೇರು 14 ಗ್ರಾಮದ ಏತ ದೇವಸ್ಥಾನಲು ಪ್ರಮುಖ ದೇವಸ್ಥಾನಲು ಉಂಡು ಐಕೆ ಪ್ರತಿ ದೇವಸ್ಥಾನಕ್ಕೆ ಹೋದು ಅಲ್ತ ಪ್ರಮುಖರೇನು ಸೇರಾದೆ ಅವಳು ಒಂಜಿ ಗಂಧದ ದೈನ ನೆಡ್ಪುನಂಚಿನ ಕಾರ್ಯಕ್ರಮ ಎನ್ನ ಪುಗೆಲ್ಗೆ ಬೂರ್ದುಂಡು ಎನ್ನ ಪುಗೆಲ್ಗೆ ಮಾತ್ರ ಪೂರ ಆ ಸಮಿತಿ ದಕ್ಕಲಿತ್ತ ಚಂದ್ರಸಣ್ಣೆ ಅಡ್ಡೆಂತ ಏರ್ಪಂಡೇರು ಸೋಮೇಶ್ವರದ ಬ್ರಹ್ಮಕಲಶ ಆಯ್ಪಟ್ಟಿಗೆ ನಮ್ಮ ಪೂರ ಅವರ ದೇವಸ್ಥಾನಕ್ಕೆ ಹೋದು ಅಲ್ತ ಪ್ರಮುಖರ ಪಾತ್ಯರ್ದು ಈ ವ್ಯವಸ್ಥೆಗೆ ರೆಡಿಯಾಕ ಐಕ್ ಬೋಡಿತ್ತನ ಗಂಧದ ದೈಕುಲೇನು ನಮ್ಮ ಮಾಧವ ಉಳ್ಳಲ್ ಅರಡ ಪಾತ್ಯರ್ದು ಆರೈಕ ವ್ಯವಸ್ಥೆ ಒಡಿರುಳ್ದ ಅಲ್ಪ ಪಂಡದ ಆಯ್ತ ವ್ಯವಸ್ಥೆ ಮನ್ಪದ ಕೊರ್ಪೆ ಅಂತ ಪಂತೀರು ಅಂಚ ಹಿಡ್ದವರ ಆ ಗಂಧದ ದೈ ಏನು ಪನ್ನಾಂಡ ಏತು ವರ್ಷ ಪೋಂಡಲ ಆಯ್ತ ಪರಿಮಳ ಪೂಪುಜಿಗೆ ಅಂಚೆನೆ ಆ ಗಂಧದ ದೈ ಏತು ವರ್ಷ ಇತ್ತನಲ್ಲ ಪರಮ ಪೂಜ್ಯ ಸ್ವಾಮೀಜಿನ ನೆನಪು ಶಾಶ್ವತವಾದ ಪೂರ ದೇವಸ್ಥಾನ ಒಡಿಯೋಳು ಪನ್ಪುರಂಚಿನ ಸಂದೇಶ ಮುಖಾಂತರ ಈ ಕಾರ್ಯಕ್ರಮನ ಅತಿ ಎಡ್ಡೆ ರೀತಿಡ್ ಮನ್ಪುಗಾದ ಪಂಡೊಂದು ಈ ಒಂಜಿ ಕಾರ್ಯಕ್ರಮಗ್ಲೆತ್ತದ ಪಾತ್ರ ಅವಕಾಶ ಮಂತು ಕೊರ್ನಂಚಿನ ಇವ ಇದೇನಾತ ಬಕ್ಕ ಪೂರ 10 ಸಂಘಲೆ ದಕ್ಲೆಗ್ಲ ಎನ್ನ ಹೃದಯಪೂರ್ವಕ ನಮನನ್ನು ಕೊರೊಂದು ಎನ್ನ ಎರಡು ಪಾತ್ರೆಯನ್ನು ಉಂತಾ ಒಂದು ಜೈ ಹಿಂದ್ ಜೈ ಭಾರತ್ ಮಾತಾ. ನಮಸ್ತೆ ಯತಿವರ್ಯಾಯ ದತ್ತಾತ್ರೇಯಾಯ ಧೀಮತೆ ಗುಣತ್ರಯ ವಿದೂರಾಯ ಬ್ರಹ್ಮನಿಷ್ಠಾಯ ತೇ ನಮಃ. ಆಂಜನೇಯಮತಿಪಾಟಲಾನನಂ ಕಾಂಚನಾದ್ರಿ ಕಮನೀಯ ವಿಗ್ರಹಂ ಪಾರಿಜಾತ ತರುಮೂಲವಾಸಿನಂ ಭಾವಯಾಮಿ ಪವಮಾನನಂದನಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ಬಾರಿ ಪೊರ್ಲುದ ಲೇಸದ ಅಟ್ಟನೆ ಮಲ್ತದು ಬಾರಿ ಸಂಭ್ರಮ ಮಲ್ತನಂಚಿನ ಸಮಯ ಅಲ್ಲ ಅಂತೆ. ದಿನಾತ್ ಕರ್ತವ್ಯಗಳನ್ನು ನೆನಪು ಮಲ್ತನಂಚಿನ ಸಮಯ ಅಲ್ಲ ಅಂತೆ. ಮುರಂದ ದಿನಕ್ಕೂ ಈ ಉಳ್ಳಾಲ ವಲಯದ ಸಮಿತಿದ ಮಾತ ಕಾರ್ಯಕ್ರಮಕ್ಕೆ ಒಂಜಿ ಚಾಲನೆ ಎಂದು ಮುರಣಿ ಕೊರದಿತ್ತ ಅಂಡ ಐತ ಬೊಕ್ಕದ ಕಾರ್ಯಕ್ರಮ ಬಹುಶಃ ಒಂದು ಅಟ್ಟನೆ ಆತನೊಂದು ಪಂಡ ನಿಕ್ಲೆಗೆ ಪೂರೆರೆಗಳೇ ಯಾನು ಉಡಲ್ ದಿಂಜಿದು ಎಡ್ಡೆಪ್ಪುನಿ ಸಂದರ್ಭಡು ಬಯಕೊಂದುಲ್ಲೆ ಯಾನು ಲೇಸನು ಅಂತೆ ಕಣ್ಣರಳ್ತದ ಅವಳೆ ಮುಳೆ ಮಾತ ತೂ ಒಂದುತ್ತೆ ಬಣ್ಣಗ ಹರಿಕತೆ ನಡತೊಂದು ಎತ್ತಂಡು ಒಟ್ಟಿಗೆ ಈ ಲೇಸಿದ ಪಾತೆರ್ನಕ್ಲು ಮಾತ ತುಳುಟು ಪಾತೆರ್ ತುಳುವಪ್ಪೆನ ಭಾಷೆನೊಂಜಿ ಪೆರ್ಮೆಗೆ ಕೊಣಂತನಂಚಿನ ಕೀರ್ತಿಲಾಕ್ಲಾಗಿ ಸಂದೋಡು ಒಂದು ಈ ಸಮಯಡು ಅನ್ಪಂಡು ಒಂದುಲ್ಲೆ ತುಳುಕೊಂಜಿ ಒತ್ತು ಬತ್ತಲೆ ಕಾಂಡು ಅಂದ್ಕೊಂಡು ಅಪ್ಪೆ ಭಾಷೆಡು ಪಾತೆರ್ ನಂಗೆ ಮಾತ ಮುಟ್ಟ ಹಾಪುಂಡು ಒಂದು ಇನಿ ಎಡ್ಡೆ ಒಂಜಿ ಸಂದರ್ಭಡು ಮುಲ್ಪದಕ್ಲು ಮಾತ ಸೇರೊಂದು ಇಂಕ್ಲ ಸುರೇಶಕ್ಕೆ ದಾದ ಮನಸ್ಸಾತ್ರಂದು ಗೊತ್ತಿಜ್ಜಿ ಒಂಜಿ ಮುಲ್ಪ ಇಂಚ ಮಲ್ತನ ಇಂಚ ಅಂದು ಮಲ್ಲ ಮನಸ್ಸು ಬಂತಂದು ಮಾತೆರೆಗಳ ಒಟ್ಟು ಪಾಡೊಂದು ಬಹುಶಃ ಊರ್ದ ಈ ಭಾಗದಕ್ಲೆಗಿ ಈ ಊರಿಗೊಂಜಿ ಬಗಂಬಿಲೆ ಎಂಪಿನೊಂಜಿ ಪುದರುಂಡು ಐತೆ ಪಿರವಡಿ ಅನ್ನೊಂಜಿ ಅರ್ಧ ಗಂಟೆ 1 ಗಂಟೆ ಪಾತೆರೆರುಂಡು ವಿಷಯ ಇನಿ ಪಾತೆರೆದು ಕುಳ್ಳುಜ್ಜಿ ಸಮಯ ಬಳಿತದಂಡೆ ಅಂಡ ಈ ಒಂಜಿ ಸಮಯೋಡು ಬಗಂಬಿಲದ ಸುತ್ತಲದ ಬೇತೆ ಬೇತೆ ಸಂಘಟನೆಗಳನ್ನು ಮಾತ್ರ ಒಟ್ಟುಪಾಡೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲು ಮನ್ಪಡಿಂಪಿನ ನೆಲೆಟ್ಟು ಆ ಮಲ್ಲ ಮನಸ್ಸದ ನಿಕ್ಲೆಗೆ ಕುಡೋರ ಎಡ್ಡೆಪ್ಪನು ಪ್ರಾರ್ಥನೆ ಮಲ್ತವನು ಬೇ ಸಂದರ್ಭಡು ಈ ಕಾರ್ಯಕ್ರಮ ಮಸ್ತ್ ಯೋಜನೆಗಳು ಪಾಡೊಂದಿರು ಬೇತೆ ಬೇತೆ ಸ್ವಚ್ಛತೆನ ನೆನೊಂಜ ಬೊಕ್ಕೊಂಜ ಅಂಡ ಮೂಳು ಉಮೇದದ ಜವಣಿರಣಿ ತುನ ಖಂಡಿತ ಮಾತಲ ಯಶಸ್ವ್ಯಾಪನೆಗೆ ರಡ್ಡು ಪಾತೆರಜ್ಜಿಯಿಂದ ಎಂಕ ತೋಜುಂಡು ಖಂಡಿತ ಯಶಸ್ವ್ಯಾಪನೆ ಯಾನು ಈ ವರ್ಷೋಡ್ದಿರಿಗೆ ಬರೋಂದುಲ್ಲೇ ಮಾತ ಕಾರ್ಯಕ್ರಮ ಒಂಜಿ ಶಿಸ್ತು ನಿನ್ಪಿನ ಕೆಲವರಿತ ಶುರು ಬತ್ತುಪ್ಪೆರ್ಲೆ ಯಾರು ಕೆಲವು ಬತ್ತನಕ್ಲು ಒಪ್ಪೇರು ಆಂಡ ಯಾನು ಆರಂಭೊಡ್ದು ಮುಲ್ಪ ಬರೋಂದುಲ್ಲೆ ಎಂಗೆ ಮುಲ್ಪದ ಸಂಘಟನೆದ ಬಗೆಟ್ಟು ಮಾತ ಏನು ತೆರೆದಿತ್ತು ನಾಯಿ ಒಂಜಿ ರೀತಿಡು ಐಟ್ ಶಾಂತತೆ ಉಂಡು ಒಂಜಿ ಶಿಸ್ತು ಉಂಡು ಒಂಜಿ ಸಂಯಮ ಉಂಡು ಐತನೆ ಆಯ್ನ ಒಂಜಿ ಪೊರ್ಲುಂಡು ಒಂದು ಇತ್ತೆಲ್ಲ ತುಳು ಅಲ್ಪ ಮಾತ ದೀತೇರು ಜೋಕ್ಲೆಗೆ ಮಾತ ದಾಲ ಗೊಬ್ಬಣ ಒಂಜಿ ಕ್ರೀಡೋತ್ಸವ ಅಂದು ಭಾರಿ ಎಡ್ಡೆ ಒಂಜಿ ಸಂದರ್ಭ ಒಂದು ಕ್ರೀಡೆ ನಿಪಿನಕ್ಕೆ ಎಡ್ಡೆ ಅರ್ಥ ಉಂಡು ಕ್ರೀಡೆದ ಪಿರವುಡು ಒಂಜಿ ಎಡ್ಡೊಂಜಿ ಸಂದೇಶ ಎಲ್ಲ ಉಂಡು ಅಕ್ಲೆ ತೆರಿ ಅಂದರೆ ಆತ್ಮವಿಶ್ವಾಸ ಎನ್ಪಿನ ಬುಳೆಚಿಲಾಯರಿಗೆ ಅವೊಂಜಿ ಸಾಧಿಲ್ಲ ಅಂದ ಆ ಕ್ರೀಡೆದ ಮೂಲಕವಾದ
ದನ್ಕಂಡು ಆಯ್ತು ಒಂಜಿ ಅಕ್ಲೆಗ ಆ ಹೆಚ್ಚಿಗೆ ಬುಳೆಪುಂಡು ಅವು ಅಕ್ಲೆಡ ನೆನಾತ್ ಬೋಡು ಇನ್ಪಿನ ಬಗ್ಗೆ ಇಟ್ಟ ಇನ್ನು ಬುಳೆಪಾವೇರೆ ಅಕ್ಲು ಇನಿ ಹರಿಕತೆ ತಾರೆ ಯಾನ್ ಬಣ್ಣಗ ಬಾರಿ ಪೊರ್ಲುಡೆ ಪಂಡು ಹೊಂದಿತ್ತೇರಿ ಅವಳ ದತ್ತ ಅವತಾರದ ಪುಣ್ಯ ಕಥೆನ ಆಯ್ಕೆ ಮಾಡ್ತಿರ್ತೇರಿ ಈ ಸೋಮಾತ್ರೇಯ ದತ್ತಾತ್ರೇಯ ದುರ್ವಾಸಾತ್ರೇಯ ಎನಿಪಿನ ಮೂಜಿ ಮೂರ್ತಿಗಳೇ ವಿಷಯನು ಏಕೀರು ಪೊಡ್ತುಪ್ಪುನಂಚಿನ ಒಂಜಿ ಸಂದೇಶನು ಐತ ಮೂಲಕ ಕುರ್ದಿತ್ತೇರಿ ಇನಿ ಆ ಒಂಜಿ ಐತ ಸಾರ ತೆರಿನ ನಂಗೆ ಅರ್ಥ ಅವು ಗುರುಕ್ಲೆಗೆ ಹೆಂಚಿನ ಸ್ಥಾನಮಾನ ಕೊರಡು ಅಂತ ಹೆಂಗೆ ಪಕ್ಕ ಎನ್ನ ಕೈತಳೆತ್ತಿನಾರು ಪಾತೆರ ನೆನೆಪಾಂಡು ಎಂಕ್ಲೆಡ ಅದು ನಾರಾಯಣ ಗುರುಕುಲೇನವರ ನೆನಪು ಅಂತೀರಿ ಯಾನು ಹಲವಾರು ಸಾಧು ಸಂತೆರನ್ನು ಮೆಚ್ಚಿದೆ ಐಟಿ ನಾರಾಯಣ ಗುರುಕುಲ ಒರಿಯಿಂದ ಪಂಡ್ಯಾರ ಇಂಕ ಸಂತೋಷ ಒಂದೊಂದು ಅರ್ಲ ಒರಿಕು ಅರೆಡ ಒಂಜಿ ಜಾತಿದ ಚಿಂತನೆ ಇಜ್ಜಾಂಡ ಅವರಿಗೆ ವಿಶ್ವದ ಚಿಂತನೆ ಇತ್ತಂಡಿ ಆಧ್ಯಾತ್ಮಿಕದ ಪುರ್ಲು ಪೊಳಬಾರೆಡ ತೂಯರಿಗೆ ಸಾಧ್ಯತೆ ಆಗ್ತಂಡಿ ಅರ್ನ ಪಾತೆರಡು ಖಾಲಿ ಅರ್ನ ಆಧ್ಯಾತ್ಮದ ಚಿಂತನೆ ಮಾತ್ರ ಅತ್ತು ಹಾಸ್ಯ ಪ್ರವೃತ್ತಿಲಿ ಅರೆಡೆ ಇತ್ತು ಒಂಜಿ ನಾರು ಪಣ್ಪೇರೆಂಚ ಅಂದ್ಗಿತ್ತೆ ಪಣ್ಣದು ಮುಗಿತದೇನು ಮೈ ಕೊಡ್ಪ ನೋಡಿ ಆಯ್ತು ತೊಂದರೆ ಇಚ್ಚದು ಅಂಡ ಅರಡೆ ಎತ್ತಿನಂಚಿನೊಂಜಿ ಆ ಒಂಜಿ ಹಾಸ್ಯ ಪ್ರವೃತ್ತಿ ಎಂಚ ಅಂದಿಕೆ ಎಂಡ ಜನಕ್ಕುಲೆಡ ಒಂಜಿ ರೀತಿದು ಜಾಗೃತಿ ಮನ್ಪುನೊಂಜಿ ಕಾರ್ಯ ಆವಡು ಅರೆನವರ ಈ ದರ್ಶನದ ಅಡೆಗೊರಲೆ ತೊಂದು ಬತ್ತೇರಿಗೆ ಈ ದೇವಿ ಭಗವತಿ ಇಂಚ ಮತ್ತು ದರ್ಶನದಾಕ್ಲು ಅಲ್ಪ ಎದುರು ಕೊಣತು ಉಂತರಿಗೆ ನಾರಾಯಣ ಗುರುಕುಲೇನು ಕೊಣತು ಉತ್ತನಗ ಅವ್ರು ತಿಳಿತೇರಿಗೆ ಕಿಸ್ಕ ಅಂದವರು ತಿಳಿತೇರಿಗೆ ಕೇಣರಿಗೆ ಅರೆ ದರ್ಶನ ಹಿಡಿತನಾರು ಪಂಡೇರಿಗೆ ಎಂದಾಣ ಕೇಟೋ ವೇಂಡದೆಲ್ಲ ಅಂತಾರು ಭಗವತಿ ಅಮ್ಮೆಯಲ್ಲೇ ಅಂತ ಪಂಡೇರಿಗೆ ಅಪ್ಪ ನಾರಾಯಣ ಗುರುಕುಲ ಕೇಣರಿಗೆ ಎಣಕ್ಕೆ ವೇಂಡದಲ್ಲೇ ತರುವಿ ಅಮ್ಮೆ ಅಂತ ಪಂಡೇರಿ ಇಂಜ ಅಂತಾರ ವೇಂಡದೆಲ್ಲ ತರ ಅಂತ ಪಂಡೇರಿಗೆ ಎಂತ ಬಣ್ಣಗೆ ತರುವ ತರು ಅಂತ ಪಂಡೇರಿಗೆ ಕೇಟೋ ಒಂದು ಪಂಡದು ಪಣ್ಣಗ ಮೇರು ಪಂಡರಿಗೆ ñವಳೆ ಬೆರಕನ್ನ ಬೆಳ್ಚಪಾಡನಿ ಪಲ್ಲಿಲ್ಲಲೆ ಬರ್ತಿಕೆನೆ ಆವ ಅಂದಿಕೇಣರಿಗೆ ಕೂಳಿ ಬರ್ಪವಳಿ ಅಂದಿಕೆಣ್ಣೆಗೆ ಆ ದರ್ಶನದರಿಗೆ ಕೂಳಿಜ್ಜಿ ಕೂಳಿ ಬರ್ಪವಳಿ ಅಪ್ಪೆ ಅಂದಿಕೆಣ್ಣಾಗ ಆ ದರ್ಶನದರ್ಲ ತೀರ್ಥದ ಅಡೆಗೆ ವಾಕ್ಯರಿಗೆ ಇಂದು ದಯವನ್ಪೆ ಅಂದಿಕೆಣ್ಣ ನಾರಾಯಣ ಗುರುಕುಲೇಡ ಒಂಜಿ ಆಧ್ಯಾತ್ಮದ ಪೊರ್ಲು ತಿರ್ಲದ ಒಟ್ಟಿಗೆ ಹಾಸ್ಯ ಪ್ರಜ್ಞೆಲ್ಲ ಜನಕ್ಕಲೇನು ಜಾಗೃತಿ ಮನ್ಪುನೊಂಜಿ ಕಾರ್ಯ ಮಲ್ತೊಂತೀರ ಅರೆ ಕುಡೋರು ನಮ್ಮ ವಂದನೆ ಮಲ್ತನ ತಪ್ಪ ಒಂದು ನೆಂಕು ತೋಜಿ ಎಡ್ಡ ವಿಚಾರ ಉಂಡಾರೆಡ ಅರೆ ಅರ್ನ ವಿಚಾರಧಾರೆದ ಕೆಂಡ ವಿದ್ಯಾವಂತರಾಲೆ ಎಂದು ಪಂಡೇರು ಸುರುತೆ ಯಾನ್ ಮೆಚ್ಚಿಗೆ ಏನು ವಿಷಯ ವಿದ್ಯಾವಂತರಾಲೆ ಎಂದು ವಿದ್ಯಾವಂತರನ್ನಂತ ಕೊರತೆ ಕಮ್ಮಿ ಆವೊಂದು ಒಂಜಿ ಅರ್ಥ ಇತ್ಯದ ಶಿಕ್ಷಣ ಇಂಚ ಉಂಡು ಗೊತ್ತಿಜ್ಜು ಮಾತ್ರ ಕಲ್ತನಗಳದೇ ಉಪದ್ರ ಆವೊಂದುಂಡು ಸಮಾಜ ಉಂಡು ಮಸ್ತ್ ನಂಗೆ ಅನ್ಯಾಯಗಳು ಆವೊಂದುಂಡು ಯಾನು ಒಂಜಿ ಪಂಪೆ ಕೆಬಿ ಪಾತೆರ ಇತ್ಯದ ಯಾಂತ್ರಿಕ ಬದುಕು ನಮ್ಮವು ಜನಕುಲು ಮಾತ ಪೂಜೆನೆಟ್ಟೇ ಉಳ್ಳೇರಿತ್ತೆ ಜೋಕ್ಲೆ ಕೈಕಲ ಕೊರಳಿಂದ ಆತನು ಪೂಜೆನೆ ಕೊರಳಿಂದ ಆಂಡು ದುಮ್ಮ ಮುಟ್ಟೆ ಜಂಡು ಕೊಡಬೇಡಿ ಪಂಡೊಂದನಕ್ಲಿ ಇತ್ತೆ ಟೀಚರ್ನಲ್ಲಿ ಕೊಡಿ ಅಂತ ಪಂಡೋರಿ ಇತ್ತೆ ಕೈಗೆ ಬತ್ತಿನ ಜೋಕುಲು ದಾನೆವಂತ ಮುರಣಿ ಗೊತ್ತಾಂಡತ ನಿಕ್ಲೆಗೆ ಪಬ್ಜಿ ಗೊದ್ದುದು ಅವರೇ ನಾವು ಮಂಡೆಗಿಲ್ಲ ಗುದ್ದುದು ఆయన ಪೊಡಿ ಅಂತದ್ದು ಕೆರದಿಲ್ಲ ಜನ ಏತ ಅನಾಹುತ ಜಗತ್ತು ಆಪಣೊಂದು ಗೊತ್ತುಜಿ ನೆತ್ತ ಬಗೆಟ್ಟು ಜಾಗೃತಿ ಆಲೆಂದು ಒಂಜಿ ಕೆಬೆ ಪಾತ್ರೆ ಅನ್ ಪಣ್ಪೆ ಕೈತಾಲ್ದಕ್ಲೆ ಜಾಗೃತಿ ಮನ್ಪುಣ ಒಂಜಿ ಕರ್ತವ್ಯ ನಮ್ಮ ಮಿತ್ತು ಉಂಡು ಜೋಕ್ಲೆ ಗೊತ್ತಾಪಜಿ ತೋಪೇರು ಪತ್ವೇರು ದಾನೆ ಹಾಪುಂಡು ಐತ ಸಾದಿಡಾಕ್ಲು ಪೋಂದುಪ್ಪೇರು ಅಂಡ ಒಂಜಿ ಎಚ್ಚರಿಕೆ ನಮ್ಮ ಮಲ್ತೋನುಡು ಅಂಚಂದು ಮೊಬೈಲ್ದಾಲ ಬೋಡ್ಚಿನ್ಪಿನ ಅನ್ನತ್ತು ಬೋಡ್ಚಿನ ನಮ್ಮ ಮಾತ ಆಧಾರನೆ ನಂಗೆ ತಿಕ್ಕ ಕಾವು ಅವು ಆವೇರಿಗೆ ಬಲ್ಲೆತ ಅಪ್ಪಗ ಐನು ಏತ್ ಜಾಗೃತಿಡು ನಮ್ಮ ಬಳಕೆ ಮನ್ಪೊಡಿ ಏತ್ ಬೋಡ ಇತಿ ಮಿತಿಟ ಐನು ಬಳಕೆ ಮಲ್ಪಲೆ ಎಂದು ಈ ಸಂದರ್ಭಡಿ ಅನ್ಪಂಡು ಒಂದುಲ್ಲೆ ಇತ್ತೆ ಪತ್ತನೆಗೆ ಮುಟ್ಟನೆಗೆ ಮಾತ ಒಟ್ಟು ಉರ್ದೊಂದೇ ಉಪ್ಪುಣ ಅವು ದಾದ ಬೋಡ ಬೊಡ್ಚ ನಮ್ಮವ ಬೇತೇನ ದಾಲ ತುವೇರೆಜಿ ಒಟ್ಟಾರೆ ಉರ್ದೊಂದು ಉಪ್ಪೇರು ನೆಟ್ಟು ಉರ್ದುದಲ್ಲ ಕೆಲ ಸರ್ತಿ ಮಾನಸಿಕವಾದ ಗೊಂದಲ ಯಾರಿಗೆ ಸಾಧ್ಯತೆ ಉಂಟು ಶಾಸ್ತ್ರಕಾರ ಒಂಜಿಗಡೆ ಇಟ್ಟು ಪನ್ಪೇರೆಂಚ ಅಂದ ಕೆಂಡ ಐತ ಪೊರ್ಲು ನಿಕ್ಲೆಡ ಚಿಂತನೆ ಉಂಡು ಒಂದಾಂಡ ಆ ಚಿಂತನೆಲ ಐತ ಒಟ್ಟಿಗೆ ನಡೆ ನುಡಿಲ ಏಕೀರೂಪವು ಬರೋಡು ಒಂಜಾವಡು ಒಂಜಾಂಡ ಮಾತ್ರ ಪೊರ್ಲುದ ಸಮಾಜ ಕಟ್ಟಿರ ನಂಗೆ ಸಾಧ್ಯತೆ ಆಪಣೊಂದು ಚಿಂತನೆಲ ನಡೆ ನುಡಿಲ ಒಂಜಾವಡು ನಮ್ಮಡ ಕೆಲ ಸರ್ತಿ ಪಣ್ಪುಣಂಜಿ ಆಲೋಚನೆಂಜಿ ಅಂಚಾರಿಗೆ ಬಲ್ಲಿ ಪಣ್ಪು ಲೆಕ್ಕನೇ ನಮ್ಮಡ ಆ ಚಿಂತನೆ ಒಟ್ಟಿಗೆ ಮೂಡಿದು ನಮ್ಮ ನಡೆ ನುಡಿಟವು ರೂಪ ಅದು ಬರೋಡು ಅಪ್ಪಕ್ಕೆ ಪೊರ್ಲುದ ಸಮಾಜ ಕಟ್ಟರೆ ನಂಗೆ ಸಾಧ್ಯತೆ ಆಪಂಡು ನಮ್ಮಡೊಂಜಿ ವ್ಯಕ್ತಿತ್ವ ನಿರ್ಮಾಣ ಯಾರಿಗಿಲ್ಲ ಅವು ಅನುಕೂಲ ಮಂತು ಕೊರ್ಪುಂಡು ಒಂದು ಇನ್ನು ಪೊರ್ಲುದ ಲೇಸಿ ಒಂಜಿ ಆತು ಜನಕ್ಕಲಿನ ಮಾತ ಒಟ್ಟು ಪಾಡೊಂದು ಒಂದು ಸುಲಭದ ಅಲೆಜ್ಜಿ ಅರೆ ರವೀಂದ್ರನೇ ಪೋಣ ಪಂಡದು ಪೋಯಿರತ್ತೆ ಇತ್ತೆ ಪಣ್ಣಗ ಸಂಘಟನೆ ಸುಲಭ ಇಜ್ಜಿ ಎಂಕಲ ಗೊತ್ತುಂಡು ಸಂಘಟನೆ ಮಲ್ತದೆ ಕೆಲವು ಸರ್ತಿ ಅವು ಒಂಜಿ ಮೇಯ್ಡು ಮುಕ್ಳಿಗೆ ದಾಯ ಮರೆ ಮರಲ ಈ ಸ್ವಾಮಿಲೆಗೆಲ್ಲ ಬೇಲೆ ಇಜ್ಜಿದಲ್ಲ ಅಂದು ಪಣ್ಪಣಗ್ಲು ಒಂಜಿ ಮೇಯ್ಟು ಉಪ್ಪೇರು ಅವಳ ಬೋರ್ಡು ಅಂತ ಕಾರು ವೈಪಣಗ್ಲಿತ್ತು ನಮ್ಮ ಗಟ್ಟಿಯಪ್ಪ
ಅಂದತ್ತುಲೆ ನಿಕ್ಲಿ ಹೆಚ್ಚ ಜಾಗೃತಿ ನಮ್ಮ ಕೆಲಸ ಮನ್ಪ ಅಂಡ ಬಗಂಬಿಲದ ಜವಣಿರುಳು ಇರುತ್ತೆ ನಿಕ್ಲಿ ಹಿರಿಯಕ್ಲೇನ ಪಾತೆರದಾಲ ಉಂಡು ಅಂದಾಂಡ ಬಿರಳಿಂಚ ತೋಚ್ಪಂಡ ಆ ಕೊಡೀಕ್ ಬೋದು ಆ ಕಾರ್ಯ ಮಲ್ಪಣಂಚಿನ ಶಕ್ತಿ ಯುವಕರಡಿ ಇತ್ತಿನಾತೊಂದು ಪೊರ್ಲಾಯಿರ ಸಾಧ್ಯತೆ ಆತನದು ಕೊಡೋರು ಎಡ್ಡೆಪ್ಪನ ಬಾಯಕ್ವೇನು ಇನಿ ಎಕಡೆ ಗೋವಿಂದ ಬಣ್ಣಗ ಕೆಲವು ಸ್ವರ ಮೆಲ್ಲ ಎಲ್ಲಿ ಒಂದಿತ್ತನಿ ಒಳ್ಳೊಳ್ಳೆ ಇತ್ತೀರಿ ಅದು ಜವಾಬ್ದಾರಿ ಇತ್ತೀರಿ ಮತ್ತೆ ಕೆಬಿಟ್ಟಿದ್ದೀನಿ ಎಲ್ಲಿ ಅಣ್ಣ ಗೋವಿಂದ ಎತ್ತದಂಡು ಗೋವಿಂದ ಎತ್ತದಂಡು ಈ ಹರಿನಾಮಾನಿ ಇಂಪಿನಕ್ಕೆ ಭಾರಿ ಶಕ್ತಿ ಉಂಡಿಗೆ ಐಕೆ ಹನುಮಂತನೇ ಸಾಕ್ಷಿ ನಾಮಗು ಎತ್ತ ಬಲೋಂಡಿ ಇಂಪಿನ ತೆರಿಪವನಾರು ಹನುಮಂತ ದೇವೇರು ಕೆಲವು ಕೂಡ ಉಂಡು ಹನುಮಂತನ ಭಜನೆ ಎಂದು ಒಂಜಿ ಉಂಡು ಹನುಮಂತನ ಭಜನೆಗೆ ಒಂಜಿ ಶಕ್ತಿ ಉಂಡು ಅವು ಒಂಜಿ ರೀತಿಯಿಂದ ಸಿದ್ಧಿದ ವಿಚಾರಗಳು ಅಂದ ಅವು ಸುಲಭದಾಲತ್ತೆ ಎಲ್ಲ ನನ್ನ ಸ್ವಾಮಿಲ್ ಬಣ್ಣ ಸುರುವಣಿಪರ ಪೊಯ್ದು ಹೊಡ್ಚಿ ಪಕ್ಕಡೆ ಅರ್ಧ ಆಪಣೆ ಓಡ್ಚಿ ಪೂರ್ಣ ಗೇತೊಂಡನ್ನು ಮಂತ ನೋಡಿ ಅವು ಬ್ರಹ್ಮಚರ್ಯವನ್ನು ಕಾತೊಂಡ ಮಾತ್ರ ಅವು ನಮ್ಮಡ ಒರಿದು ಉಪ್ಪೇರಿಗೆ ಸಾಧ್ಯತೆ ಉಂಡು ಐಕ್ ಮಲ್ಲ ಒಂಜಿ ಮಹತ್ವ ಏನ ಕೀರ್ತಿಲ ಉಂಡು ಚತುರ್ವೇದ ಪಂಡಿತ ಪಣ್ಪೇರಾಗ ನೀತಿ ಕೋವಿದ ಅಂದು ಪಂಡೇರಿ ಸ್ವತಃ ರಚನೆ ಆ ಸಾಹಿತ್ಯನ ಬರೆಪುಣಾರ್ಲ ಅಂದು ಆಯ್ತು ಒಟ್ಟೊಟ್ಟಿಗೆ ಸಂಗೀತವನ್ನು ಪಣ್ಪುಣಾರ್ಲ ಅಂತ ಆತ ಶಕ್ತಿಯಿಂದ ಬಂದು ಹನುಮಂತನ ಇನಿ ಹನುಮಾನ್ ಚಾಲಿಸಿನಿಕ್ಲಿ ಕೇಂಡರು ಒಂಜೊಂಜಿ ಆ ಉಕ್ತಿಡ್ಲ ಶಕ್ತಿ ಉಂಟು ಅವು ಎಂಚ ಬರೆತೇರಂದುಕೆಂಡ ಈ ತುಳಸಿದಾಸರು ಭೋಗದ ಬದುಕಡಿತ್ತನಾರ ಆರಂಬೋಡು ಭೋಗದ ಬದುಕು ಅಂತ ಆರು ಸುರುಟು ದಾನೆ ಎಂದಕ್ಕೆಂಡ ತನ್ನ ಮದುಮೆದ ಒಂಜಿ ಸಮಯಡು ಬೊಡದೇ ಮಾತೆ ಎನಿಪಿನಾಡೆ ಮುಟ್ಟೆ ಮನಸ್ಸಿನ ತೀರಿತನಾರು ಒಂಜಿ ದಿನ ದಾನೆ ಪುಣ್ಣಂತ ಬಂಡ ರಾತ್ರಿ 16 ಗಂಟೆ ಆತಲಿ ತನ್ನ ಬೊಡಿದಿನ ತೋಡು ಒಂದು ಹಾಲು ದಾನೆ ಮಂತಂದ್ಕೆಂಡ ಅಪ್ಪೆಲ್ಲಡೆ ಪೋತಾಳು ತುದೆ ಕಡತ್ತ ಆಯರೆಗೆ ಹಾಪುಂಡು ಓಡದ ಇಜ್ಜೆ ఆయన ಕೆಲಸ ಮುಗಿತದು ಈ ಬೊಳ್ಳ ಬರ್ಸೊಂದು ತೂದು ಆಯಮೆಲ್ಲ ಪಿರಬೋತೆ ಆಂಡಲ ರಾತ್ರಿ 16 ಗಂಟೆಗೆ ಬೊಡ್ದಿನಾಡೆ ಪೋಡು ಪಾತಿರೋಡು ಒಂದು ಮನಸ್ಸು ಬಂತು ನೀರಿಗೆ ಲಾಯ್ತೆರಿಗೆ ಪೋದು ಆಯ್ರೆ ಕಡಪೆರೆ ಓಡೆ ಇಜ್ಜಿ ಒಂಜಿ ದನ ಮರತ ತುಂಡು ನೀನೊಂದು ಪೋಂದುಂಡಿಗೆ ಲಾಯ್ತನಾರ ಮರತ ತುಂಡನ್ನು ಪತ್ತೊಂದು ಆಯ್ರೆ ಕಡೆತೀರು ಅಂಡ ಆ ಪತ್ತೊಂದನ ಮರತ ತುಂಡತ್ತ ಒಂಜಿ ಪೂಣ ನೀನೊಂದು ಪೋಂದಿತ್ತನೆ ಮೆರೆಗೆ ಬೊಡೆದಿನ ನೆನಪುಡು ಅವು ದಾದಂದ್ರೆ ಗೊತ್ತಾಗ್ತದೆ ಕಡತಂಚಿ ಪೋದು ಒಂಜಿ ಬಲ್ಲು ಜತ್ತದಿತ್ತನಿಗೆ ಅಲ್ಪ ಬಲ್ಲಿಂದ ಏನು ಒಯ್ತು ಪತ್ತದು ಆಯ್ರೆ ಕಡತೀರು ನಿಜವಾದ ಹುಚ್ಚು ಅರ್ಧ 100 ನಾವು ಮೇರೆ ಬಲ್ಲಂದು ಪತ್ತದ ಆಯ್ರೆಗೆ ಪೋದು ಕಡತದ ಹಿಡಿದಕ್ಕೆ ಹುಚ್ಚುಂದು ಗೊತ್ತು ಅವಳ ತೂಪುಣಾತಲ ಪುರ್ಸೋತಾರೆ ನಾವು ಬಲ್ಲ ಹಂಚಿದಕ್ಕೆ ಯಾರು ಪೋಯಿರು ಇಲ್ಲಡಿಗೆ ಪೋನಾಗ ಬೊಡೆದಿನ ತರ್ಕೊಣಲು ಬಾರಿ ಪೊರ್ಲುಡು ಪ್ರೀತಿಡು ಒಪ್ಪಳು ಪಣ್ಣಾಗ ಬೊಡೆದಿ ಕಣ್ಣು ಮರಳು ತುತ್ತು ಒಂದುಲ್ಲರಿಗೆ ಇರೇಗ ಮರಲೇ ಇರೇಗ ದಾದೆ ಇರು ಪಕ್ಕಡೆ ಇಡೆ ಬೈದ ರಾತ್ರಿ 16 ಗಂಟೆ ತುಯರೆ ಬೈದರತ್ತೆಡೆಗೆ ಇರು ಮರಲ ತಂದೆ ಬಕಂಚಿನ ಅಂತ ಇನಿಯ ಎಲ್ಲನ ಬೂರ್ದು ಪೋಪುನಂಚಿನ ಈ ದೇಹದ ಮಿತೆ ಶರೀರದ ಪೊರ್ಲೊಂಜಿ ಪೊರ್ಲತ್ತು ಮರ್ಲಡ ನುಡಿ ನಡಕ್ಕೆ ಪೊರ್ಲಾಂಡ ಮನಸ್ಸು ಗುಣ ತಿಳಿದು ಬರು ಒಂದೊಂಜಿ ಪಾತೆರ ಉಂಡು ಬೊಡೆದಿನ ಪಾತೆರಕ್ಕೆ ನನಗೆ ಅಡೆಗೆ ಆಚಿರಾಂಡಿಗೆರೆಗೆ ಬೂರ್ದು ಪೋಪುನಂಚಿನ ದೇಹ ಈ ದೇಹದ ಮಿತ್ತಿ ಯಾನು ಮೋಹದೀತೆ ಎಂದಾಂಡ ಐಕ್ ಪಣ್ಪೇರು ಬೊಡೆದೆ ಪಂಡಲ್ಗೆ ಈರು ಬೂರ್ದು ಪೋಪುನ ದೇಹದ ಮಿತ್ತಿ ಈ ಮೋಹದೀಪನ ಹಿಡ್ದಲ್ಲ ಪ್ರಭು ಶ್ರೀರಾಮಚಂದ್ರನ ಮಿತ್ತು ಆ ಶ್ರದ್ಧೆನ ದೀಯರಂದಾಂಡ ಎಂಚಾವು ಒಂಜಿ ಪಾತೆರ ಪಣ್ಣೆ ಅಲ್ಪಡ್ದೆ ಅರ್ನ ತಿರುವು ಬತ್ತನಿ ಅರ್ನ ಬದುಕಡು ಆಣಿಡ್ದೆ ರಾಮನ್ ತುಯರ ಸುರುಮಂತೇರು ಶ್ರೀರಾಮಚರಿತ ಮಾನಸನು ಬರೆಪುನ ಹಿಡಿದು ಬರೆಯೊಂದುಪ್ಪುನಗಣೆ ಕೈ ಮಾತ ಮೊಂಡಾಂಡಿಗೆ ಕೈ ಬರೆಯರಾಯ್ಜಿ ಲೇಖನ ದೀಯರಾಗಾಯ್ಜಿ ಕೈಟ್ ದಾನೆ ಮನ್ಪುಣೆಂದು ಬೇಜಾರಡು ಬುಲ್ತದ ಕಂಕಣೆ ಜೆತ್ತೊಂಡೇರು ಕಣಟ್ಟು ಹನುಮಂತ ದೇವರು ತೋಜರಿಗೆ ಬುದ್ಧಿರ್ ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಂ ಮರೋಗತ ಅಜಾಡ್ಯಂ ವಾಕ್ಪಟುತು ವಂಚ ಹನುಮಸ್ಮರಣಾತ್ ಭವೇತ್ ಹನುಮಂತನ ಸ್ವರೂಪನ್ ತೂದಾನಾಗ ಕಣಟ್ಟು ತೋಜನೆ ಬರೆಲ ಅಂದು ಪಂಡರೆ ಹನುಮಂತ ದೇವರು ಬರೆಲ ಅಂತ ಆ ಲೇಖನಿನ ದೀದು ಬರೆನ ಕೈ ಮುಂಡಾತನತ ಎಂಚ ಬರೆಪುಣ ಎಂದಿಕೆ ಎನ್ನಗ ಬರೆಲ ಅಂದು ಪಂಡದು ಲೇಖನ ದೀದಾನಾಗ ಕೈ ಬಿರೇಳುಗಳು ಸರಿಯಾರೆ ಸುರಾಂಡು ಅಲ್ಪಡ್ದು ಶ್ರೀ ಗುರು ಚರಣ ಅಂತ ಶುರು ಮಾಡ್ತೀವಿ ಆ ಉಕ್ತಿಗಳೇ ನಲ್ಪ ಚಾಲೀಸ ಅಂದ್ಪಂಡ ನಲ್ಪ ಅಂದರ್ಥ ನಲ್ಪ ಉಕ್ತಿಗಳ ಹನುಮಂತನ ಪುಗರ್ದನ ಸಂಗತಿಗಳು ಆಯ್ತು ಉಳಾಯ್ಡುಂಟು ನಂಗೆ ಶನಿ ದೋಷಗಳು ಉಂಡ ಆರಂಭಡು ಶನಿಲ ಹನುಮಂತೆಲ್ಲ ವಿರೋಧಿ ಆದಿತ್ಯರಂದಾಂಡ ಬೊಕ್ಕ ಎಡ್ಡೆ ಮಿತ್ರಿಯರು ಇರುವರೇನು ಮಾತ್ರ 11ನೇ 2 ದೇವರೆಡ ಗಣಪತಿಲ್ಲ ಹನುಮಂತನ ಶನಿ ಮುಟ್ಟುದಿಜಿ ಎಂದು ಲೆಕ್ಕ ಬೊಕ್ಕ ಮಾತಾ ದೇವರಿಗೆಲ್ಲ ಮುಟ್ಟುದೇರು ಚೀರ್ನಾಥ ಮುಟ್ಟೆರು ತೂತೇರು ಕೆಲವು ಮುಟ್ಟುದೇರಲ್ಲ ಅಂಡ ಮೊಕ್ಲೇನು ಇರುವರೇನು ಮುಟ್ಟೆರೆಗೆ ಆತಿಜಿ ಅವು ದಾಯಂದಿ ಕೆಂಡಾಯ್ತ ಪಿರೋಡು ಕತೆ ಉಂಡು ಯಾನೈತೆ ಪಂಡದು ಕುಳ್ಳುಜಿ
ನಂಕತ್ತೆ ಬೋಡ್ತಾನೆ ಶನಿ ದೋಷಗಳುಂಡ ಒವ್ವೇ ಭೂತ ಪ್ರೇತ ಪಿಶಾಚ ಡಾಕಿನಿ ಶಾಕಿನಿ ಇನಿತ್ಯಾದಿ ಬ್ರಹ್ಮರಾಕ್ಷಸು ಬಾಧೆ ಇತ್ತನಂದಾಂಡಲ ಹನುಮಂತನ ಚಾಲೀಸಿನಿಕಲಿ ನಿರಂತರವಾದ ಶ್ರದ್ಧೆಡು ಪಲ್ಲೆ ಉಡಲ್ ದಿಂಜಿದ ಪಲ್ಲೆ ಅಲ್ಪ ಖಂಡಿತವಾದಲ್ಲ ಉಂತೆರಿಗೆ ಒಪ್ಪದರಡಾಪು ಅಂಚಿನ ಶಕ್ತಿ ಹನುಮಾನ್ ಚಾಲೀಸಿನಿಪಿನ ನಲ್ಪ ಉಕ್ತಿರಡ ದಿಂಜಿದುಂಡು ನಂಕ ತುಳಸಿದಾಸರ ರಾಮಚರಿತ ಮಾನಸನ್ನು ಬರೆಪನತ ಒಟ್ಟಿಗೆ ಈ ಒಂದು ಉಳೆದ ಕಣ್ಣನ್ನು ಅರಲ್ಪುನಂಚಿನ ಗೇನದ ಕಣ್ಣನ್ನು ಅರಲ್ಪುನಂಚಿನ ಹನುಮಾನ್ ಚಾಲೀಸ ಅವು ಉದಿತು ಬೈತೀನಿ ನಮ್ಮ ಪುಣ್ಯ ಅಂದ್ರೆ ನಮಗೆ ರೈತ ನೋಡು ಸಾಧ್ಯ ಆನಂದ ನೈನು ದಿನೊಟ್ಟು ಪಂಡೊಲ್ಲೆ ಐಕ್ ಲೆಕ್ಕ ಬಡ್ಚಿ ಏತು ದಾನೆ ಅಂತ ಏ ಪಲ ಪಲ್ನೆ ಕಾಂಡೆಲ ಪಲ್ನೆ ಬಯ್ಯಗಲ ಪಲ್ನೆ ಮಧ್ಯಾಹ್ನ ಪಲ್ನೆ ಒಂತೆ ಶ್ರದ್ಧೆಡು ಪಲ್ನೆಯಿಂದ ಆತೆ ಪಂಪುನಿ ಶ್ರದ್ಧೆಡು ಪಲ್ನೆ ಅವು ಶಕ್ತಿ ಕೊರ್ಪುಣ್ ನಂಗೆ ಇನ್ನಿತ ಎಡ್ಡೆ ಒಂಜಿ ಪುಣ್ಯ ಕಾಲಡು ಹೆಚ್ಚಿಗೆ ಪಾತೆರೆದುಕೊಳ್ಳುವ ಸಮಯ ಗೊತ್ತುಂಡು ಆಂಡ 10 ಗಂಟೆದೊಲೆ ಮತ್ತು ಕೆಲವುಂಡ ತಾಂಡ ಇಡಮುಟ್ಟ ಇಜ್ಜ ಅಂದು ತೋಜು ಗೊತ್ತುಜ್ಜಿ ಇತರ ನಮ್ಮ ಉಂತಾವಡು ದಾನೆ ಉಪ್ಪಾಡು ಆಂಡ ಕೆಲವೊಂಜಿ ಕಾರ್ಯಕ್ರಮಗಳು ಮಾತ್ರ ಅಟ್ಟನೆ ಮಲ್ತದು ಅಕ್ಲಕ್ಲಿಗೆ ಬೊಮ್ಮನ ಇನ್ನಿತ್ಯಾದಿ ಕೊರ್ಪುನಂಚಿನೊಂಜಿ ಕಾರ್ಯಲ ಆತಂಡು ರವೀಂದ್ರಣ್ಣಗೆ ಒಂಜಿ ಸಮ್ಮಾನ ಬೊಮ್ಮನ ಇನ್ನು ಮಲ್ತುಂಡು ದುಂಬುಗು ಹೆಂಗೂ ಇತ್ತ ಗೊತ್ತಾನೆ ಮೇರೆಡ್ಡೆ ದೋಸ್ತಿ ಯಾರನ್ನ ಅಂತ ಮೇರೆಡ್ಡೆ ದೋಸ್ತಿಂದ ಇತ್ತ ಗೊತ್ತಾಂಡು ಎಲ್ಲಂಜೊಲ್ಲ ಅಂಗನವಾಡಿದ ಬೋಡ್ದಾನೆ ಮೇರೆಡ ಪಲ್ಲೆ ಮಾರೆ ಮೇರೆ ಕೈತಲ್ಲು ಪೇರತ್ತ ಚೂರು ಪಲ್ಲೆ ಒಂತಕ್ಕೆ ನೆಲ್ಲ ಕೈತಲ್ಲ ಒಂದು ತೋಜುಂಡವು ಒಂತೆ ಅವತ್ತಿಂದ ಅಧ್ಯಕ್ಷರಲ್ಲ ಮುಲ್ಪ ವೈದ್ಯನಾಥ ನಗರಡು ಅವು ಭಜನಾ ಮಂಡಲದ ಅಧ್ಯಕ್ಷಲಾದ ಒಂತೆ ಜವಾಬ್ದಾರಿದ ಜನ ಏನು ದುಂಬುದ ಕಾರ್ಯಕ್ರಮ ನೋಡಿ ಪಾತಿರ್ದಾರೆ ನಮ್ಮ ಬಗೆಟಿ ಈತನೇನೋ ಕೂಡ ಪಾತಿರ್ಜಿ ಅದು ಇತ್ತ ಪಣಿಯರು ಒಂದು ಭಜನ ಮಂದಿರದ ಇಂಕ್ಲು ಒಟ್ಟಿಗೆ ಸೇರಿದು ಮನ್ಪುಣೆ ಮಾರ ಎಂತ ಪಣಿಯರು ತುಲೆ ಪಿರೋಡು ಒಂಜಿ ಮಣಿಕ್ಲೆಲ್ಲ ಒಂಜೊಂಜಿ ಗಟ್ಟಿಡಿ ಇಂಕ್ಲುಳ್ಳ ಇನ್ಪಿನ ಒಂಜಿ ಆ ಸಂಸ್ಥೆದಾಗಲು ಮಾತ್ರ ಸೇರೊಂದುಳ್ಳಿರತ್ತೆ ಆ ಒಂಜಿ ಕೋಪುನ ಕೆಲಸ ಆತನತ್ತೆ ಈ ಸಶ್ಶಬ್ದದ ಮೂಲಕ ಆದಾಂಡಲ ಒಂಜಿ ಸಂಘಟನೆ ಬಲವನ್ಪುಣೊಂಜಿ ಕಾರ್ಯ ಆತನಂದಾಂಡ ನಿಕ್ಲೆ ಕುಡೋರ ಎಡ್ಡೆಪ್ಪನು ಬೈಕೊಂದು ಸೇರ್ನ ಪೂರೆರಿಗ್ಲ ಯಾನು ಅಂಚಿಡ್ದು ಪಣಡು ಮೇರಿತ್ತೆ ಪಣಿರು ಸ್ವಾಮಿಲೆ ಅಯ್ಯಪ್ಪ ಮಂದಿರ ಅನ್ಸರು ಅನ್ಪೇರು ಅರಿತ್ತೆ ಏತು ಬೇಗ ಆತನಂದ ಅರಡಿಕೇನಿಲ್ಲ ಓ ಅರೆ ಗೊತ್ತುಂಡಾಯ್ತು ಸಂಗತಿ ಎನ್ಮ ತಿಂಗಳು ಒಂಜಿ ದೇವಸ್ಥಾನ ಕಟ್ಟದು ಮುಗಿಪೇರು ನಾನು ಇಂಚಿನ ಮರ್ಯಾರೆ ಅಲ್ಪೊಂಜಿ ಅಯ್ಯಪ್ಪನ ಶಕ್ತಿ ಬೋರ್ಚ ಈಗ ಪಂಡಿರು ಅಖಿಲ ಭುವನ ದೀಪಂ ಭಕ್ತ ಚಿತ್ತಾಬ್ದ ಸುರಂ ಸುರಗಣ ಪರಿಸೇವ್ಯಂ ಶಾಸ್ತಾರಂ ಪ್ರಣವಾಮ್ಯವು ಭಾರೀ ಎಡ್ಡೆ ಒಂಜಿ ಸಂಗತಿಗಳಾಯ್ತು ಪಿರಾಡುಂಡು ಅದು ನೆನರ ಸಂದರ್ಭ ಪಂಡೊಂಡು ಬೇರೊಂದು ಪಂಡೊಂದು ಆಪೇದಾರನ ಗುರ್ತ ಮೂಳೊಂಜಿ ಬಂಗಾರ ನೆನೊಂಜಿ ಆರ್ನೊಂಜಿ ಬಾವಿ ಬಂಗಾರ ಒಂಜಿ ಉಂಡು ಯಾನ ಇನ್ ಪನ್ನೋಡು ಬಹುಶಃ ಎಂಕ್ಲ ಬೊಂಬೈಡ್ ಬಾರಿ ಪುದಾರದಾರ ಹೈಕೋರ್ಟ್ದ ವಕೀಲರಾದು ಬಹುಶಃ ನೆನಪನ್ಪೊಡು ಅರೆ ನಮ್ಮೊಟ್ಟಿಗೆ ಇಜ್ಜಿರಿಂದ ಅಂಡಲ್ಲ ಅರ್ನ ಬಂಗಾರದ ಮನಸ್ಸಿನ ನಾನು ಖಂಡಿತ ಈ ಬಂಗಾರದ ಅಕ್ಕನೊಟ್ಟಿಗೆ ನಾನು ಪಂಡೊಂಡಂಚಿನ ಅಗತ್ಯತೆ ಉಂಡು ಆರ್ಮಂತನಂಚಿನ ಸೇವೆ ಹಲವಾರು ವರ್ಷೊಡ್ದು ಸೇವಾ ಬಳಗದ ಅಧ್ಯಕ್ಷರಾದ ಓಳೊಂದಿಕೇನು ಮುಂಬೈ ಮಹಾನಗರಡು ಮಾತೆರೊಟ್ಟಿಗೆ ಸೇರೊಂದು ಆತು ಒಂಜಿ ಹಲವಾರು ವರ್ಷಡು ಅರ್ನ ಸೇವೆ ಮಾಡ್ತಾನೆ ನಾನು ನೆನಪು ಮನ್ಪೆ ಮಗೆಲೆತ್ತ ಬಾಕಿ ಆದಿಜ್ಜರು ಅರ್ನ ಪುದರು RD ಸುವರ್ಣ ಅಂತ ಬಹುಶಃ ಅರ್ನ ಮಗೆಲ ವೇಸ ಅದಿಡಿತ್ತೆ ಎಂಚಿನವಡು ಸ್ವಾಮಿಲೆ ಎಂದು ಕೇಂದ್ರ ನಮ್ಮ ಒಟ್ಟಿಗೆ ಬರ್ಪಣೆ ನಾನು ನೆನಪು ಅನ್ಪಡು ಬಹುಶಃ ಮೇರಾಡಿಗೆ ಪಣುವೇರಿತ್ತೆ ಹಿಂಗನೆ ಪರಂಜಿಟ್ಟು ಒಂದು ಪಣುವೇರಿತ್ತೆ ಆಂಡ ನಿಜವಾದ ಒಂಜಿ ಎಡ್ಡೆಪ್ಪನ ಪಟ್ಟೊಣ್ಣೆಟ್ಟದಾಲ ಐಕ್ ಸಂಕೋಚ ಬೋಡ್ಚಿನಂಕ್ ಎಡ್ಡೆ ರೀತಿಯ ಸಂಘಟನೆ ಅವು ಕ್ಷೇತ್ರಡು ಅವು ಎಂಚಿನ ಆವಡೈಕ್ ದುಂಬತ್ತುಂತುನೇ ಆರಲ್ಪ ಎಂಚಿನ ಆವಡು ಪಲ್ನೆ ಐನು ವ್ಯವಸ್ಥಿತವಾದ ಒಂದು ಗುರುಚರಿತ್ರೆ ಒಂಜಿ ಪ್ರಕಟ ಆವಡದಂಡ ಭಾರಿ ಮಲ್ಲ ಮಟ್ಟದ ಅಪಗ ಸಂಘಟನೆ ಅದು ಒಂಜಿ ರೀತಿಯ ಸಂಗ್ರಹ ಆತನು ಆ ಸಮಯಡು ಆವಡುಂದಾಂಡ ಸುಲಭದಲ್ಲ ಇಜ್ಜಾಂಡು ಅಂಡ ಜನಕ್ಲೆ ಗೋಪವಣೆ ಎಂಕ್ಲ ಸುರು ಉಪ್ಪುನಂಚಿನ ಸಮಯಗಳು ಅಂಡ ಎಡ್ಡೆ ರೀತಿಯ ಸೇವೆ ಮಲ್ತೇನೆ ಈ ಸಂದರ್ಭಡಿ ನಾನು ನೆನಪು ಮಲ್ತೊಂದು ಮೂಳೊಂಜಿ ಬಂಗಾರಿತ್ತನಕ್ಕೆ ಬಡದೆ ಅನ್ಪಣ್ಣೆ ಬಂಗಾರದಂಡ ಸುವರ್ಣ ಅಂದ್ರೆ ಅರ್ಥ ಖಾಲಿ ಸುವರ್ಣಗೂ ಭಾರಿ ರೇಟ್ ಉಂಡತ್ತೆ ಮರ್ಯಾರೆ ಅವಳ ಆಭರಣ ಏತಿ ಬಿಲೆ ಬರುವಂತುಲೆಗೆ ಮಕ್ಕಳು ಮತ್ತು ಖಾಲಿ ಸುವರ್ಣ ಹತ್ತು ಒಂಜಿ ಆಭರಣ ಮಂತನ ಕೀರ್ತಿ ಮಕ್ಕಳಿಗೆ ಸಂದೋಡು ಒಂದು ಬಹುಶಃ ನೆನಾತು ಜವಾಬ್ದಾರಿ ಹೆಚ್ಚಾತು ನಾನು ಪಾತೇರೆ ಸುಮಾರು ಹಲವಾರು ಭಾಗೋಡು ಸೇವಾಕರಡು ತೊಡಗಾವಣಂಚಿನ ಅಗತ್ಯತೆ ಉಂಡು ಅವ್ರು ಪೂರ್ಣ ತೊಡಗಾಯಿನ ಅರ್ಲ ಅಂದು ನಾನು ತಿರಿಯೊಂಡು ಬೇ ಇನ್ನಿತ ಬಗೆಟ್ಟು ಈ ಲೇಸು ಪೂರ್ಲ ಆತನದು ಪಂಡೊಂದು ಪೂರೆರಿಗಿಲ್ಲ ಏನು ಅಕ್ಕಲ ಮಕ್ಕಳು ಪಂಡ ಕೊಡುವಂತೆ ಸಮಯಗೈತೋ ನೋಯ್ತಲ್ಲ ತಪ್ಪು ತಿರಿಯಾಡೆ ಹೆಂಗೆ ಮತ್ತೆ ನಮ್ಮ ಮೋಣೆ ತುನಾಗ ಆತ್ಮೀರು ನಮ್ಮ ಮಕ್ಕಳಂದೇ ತೋಜು ಓ ಈ ಜವಣೆ ಅಂತೂ ಹೆಂಗೆ ಭಾರಿ ಖುಷಿ ಆತನಿಗೆ ಒಂತೆ ನಿಜವಾದ ಎಡ್ಡೆ ಖುಷಿ ಆತನು ಒಂಜಿ ರೀತಿ ಇಂಚ ಆ ಚುರುಕುತನ ಉಂಡತ್ತೆ ಅವು ನಮ್ಮಡ ಬತ್ತಂಡ ಸಮಾಜ ಗುಂಜೆ ಎಡ್ಡೆ ಬೊಲ್ಪು ಉಂದಿ ಅಂತೀರಿನಾಯಿ ಆಯ್ನಾತು ಯುವಶಕ್ತಿ ಒಟ್ಟಾವಡು ಏನ
ಅವು ಇತ್ತೆ ಗೊಂತಾನೆ ಆತ ಇನ್ನಕ್ಕೆ ಒಂದು ಮಲ್ಲ ಭಂಡಾರನೆ ಅಂದೊಂದು ಬಂಡ ತಪ್ಪ ಒಂದು ಇತ್ತೆ ಗೊಂತಾನೆ ಮೂಳು ನಮ್ಮ ಐಟೆ ಉಳ್ಳ ನೆನಪಿನ ಇತ್ತೆ ಗೊತ್ತಾನೆ ನಿಜವಾದ ಎಡ್ಡೆ ಕಾರ್ಯ ಗೊಡ್ಡುನ ಮನಸ್ಸುಗಳು ನಮಗೆ ಉದಿತು ಬರಡು ಎಂದು ದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ಸೇನಂಚಿನ ಮಾತೆರಿಗಿಲ್ಲ ಅಷ್ಟ ಐಶ್ವರ್ಯಗಳೇನು ಭಜನೆ ಮಲ್ಪಲೆ ಭಜನೆದೆ ಅಜನೆ ಅವೊಂದು ಪಡು ಅವು ಖಾಲಿ ಭಜನಾ ಮಂದಿರಗೂ ಸೀಮಿತ ಅತ್ತೆ ಇಲ್ಲಿ ಇಲ್ಲಡ್ಲ ಭಜನೆ ಆವಡು ಒಟ್ಟೊಟ್ಟಿಗೆ ನಮ್ಮ ಉಡಲ್ಡಲ ಭಜನೆ ಆವಡು ಅಪಗ ಮಾತ್ರ ಅಜನೆದ ಸುರುಕು ದಾಲ ಎತ್ತು ನಾವು ಪದರಾಡ ಹಾಪುಂಡು ಬಾಕಿದ ಮಾತ್ರ ದೋಷಗಳನ್ನೇನೊಂದು ಮಾತ ನಿವೃತ್ತಿ ಹಾಪುಂಡು ಪಂಡೊಂದು ಆ ಮಂತ್ರ ಈ ಮಂತ್ರ ಜಪಿಸಿ ನೀ ಕೆಡಬೇಡ ರಾಮ ಮಂತ್ರವ ಜಪಿಸೋ ಒಂದು ಏರಿಯರಿಗೆ ಪಣ್ಣೆ ವೈದ್ಯನಾಥ ದೇವೇರಿ ಏರೇ ಪಂಡನೆ ತನ್ನ ಭಾರ್ಯೆಗೆ ಪೇಳಿದನು ಒಂದು ಪಂಡೇರು ತನ್ನ ಬೊಡದಿಗೆ ಮಂತ್ರೋಪದೇಶ ರಾಮ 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 ಅಂದು ಪಣ್ಣು ಅಂದು ರಾಮದೇವರು ಓಂ ನಮ ಶಿವಾಯ ಅಂದು ಪಂಡೇರು ಹನುಮಂತ ದೇವರನ ಸ್ತೋತ್ರನೇ ಆಂಜನೇಯನ ಸ್ತೋತ್ರನೂ ರಾಮದೇವರು ಬರೆತನ ಸುಮಾರು ಕತೆಗಳು ಆಯ್ತ ಬಗೆಟ್ಟು ರಾಮೇನೆ ಹನುಮಂತನು ಪುಗಾರ್ದನೆ ನಿಕ್ಲೆ ಆಶ್ಚರ್ಯವು ಒಂಜಿ ಸೇವಕನು ಪುಗರಡುಂದಾಂಡ ಎಂಚ ಪುತುಲೆ ರಾಮನೇ ರಚನೆ ಮಲ್ತನಂಚಿನ ಸ್ತೋತ್ರ ಉಂಡು ಹನುಮಂತನು ಪುಗಾರ್ದಿರು ದಾಯಿನ ಕಾರ್ಯ ಆವಡತ್ತ ಅಂಚಿನ ರಾಮ ಬೊಕ್ಕ ಹನುಮ ಅಂತ ಪಂಡ ಪಣವದ ರಡ್ಡು ಮೋಣೆ ಪಣವು ಚಲಾವಣೆ ಆವಡು ಅಂದಾಂಡ ರಡ್ಡು ಮೋಣೆಲ ಬೋಡು ರಾಮೆಲ ಬೋಡು ಹನುಮಲ ಬೋಡು ನಮ್ಮ ಪುಣ್ಯ ಅಯೋಧ್ಯೆಡು ರಾಮ ಮಂದಿರ ನಿರ್ಮಾಣ ಆಪುಂಡತ್ತ ಹಿಂದೂ ಸಮಾಜದ ಒಂಜಿ ಮಲ್ಲ ಸಂಘಟನಾ ಕೇಂದ್ರ ಅಂದ್ಪಂಡ ಒಟ್ಟಾಯಿನ ಒಂಜಿ ವಿಶ್ವಗೆ ಒಂಜಿ ಬೊಲ್ಪು ಗೊರ್ಪುನಂಜಿನ ಅಯೋಧ್ಯೆಡು ರಾಮ ಮಂದಿರ ಆಪಣಂಜಿನ ಸಂದರ್ಭತೆ ಒದಗದು ಬತ್ತನಂದಾಂಡ ಆ ರಾಮದೇವರನ್ನು ಕೂಡೋರು ನಮ್ಮ ವಂದನೆ ಮಂತೊಂಡು ಪ್ರಭು ಶ್ರೀರಾಮಚಂದ್ರ ಕಿ ಪವನಪುತ್ರ ಹನುಮಾನ್ ಕಿ ದಾಸಿರು ಪೋತೆರೊಳ್ಳೆರಂದು ಗೊತ್ತುಜಿ ಪೋದುಪ್ಪೇರಾರು ಬಹುಶಃ ಆರ್ನ ಇಲ್ಲಡೆಗೆಲ್ಲ ಕೇಳು ನಿಕ್ಲಂತ ಗೋವಿಂದ ಖಂಡಿತವಾದಲ್ಲ ಕೇಳು ಆ ಜೈಕಾರನ ಮಾಡ ಬೋಡು ಗೋವಿಂದನ ಮಾತ್ರ ಮರೆತುರೊಡ್ಚಿ 2 ಜನ ಪ್ರಾಯದಕ್ಲಿ ಇತ್ತೀರಿ ಇಲ್ಲಾಡಿ ಮಲ್ಲ ಸಂಪತ್ತಿತ್ತಂಡಿ ಕೇಂದ್ರನ ಕೊಡೋರ ಕೇಳನೆ ಮಲ್ಲ ಸಂಪತ್ತಿತ್ತು ಕಳು ಎಂಜಿ ಕಂಡಿರ ವೈದ್ಯನಿ ಮಾರಿ ಇಲ್ಲಡಿ 2 ಜನ ಪ್ರಾಯದಾಕ್ಲಿ ಜೋಕ್ಲಿಜ್ಜಿ ಬಾರಿ ಬಂಗೋಡುಲ್ಲೇರಿ ಬತ್ತದಲ್ಲ ಎದುರು ಬತ್ತದು ದುಂಬುಡು ಮಾತು ಎಂಚ ಅಂದ್ಕೊಂಡ ಪರ ಇಲ್ಲಡು ಮತ್ತು ಒಂಜಿ ಕನ್ನಡಿ ದೀಪಣೆಂದುಂಡು ಇತ್ತೆ ಕನ್ನಡಿ ಪೊತ್ತನು ಇತ್ತೆ ದೀತೀರ ಅವಳವಳು ದುಂಬು ಕನ್ನಡಿ ಅವು ಏರು ಪಿದೇಡು ಬತ್ತೇರಂಡು ಅವು ತೋಜು ನಿಂಬೆಗ ಅಲ್ಪಡು ತೂನಾಗ ಒಂಜಿ ಕಳುವೆ ಬತ್ತೆಂದು ಗೊತ್ತಾಂಡು ಅಜ್ಜರೇ ಪ್ರಾಯ ಆತಲ್ಲ ಅಕ್ಕೆರೆ ತೀರುಜಿ ಬೊಡಿದಿನ್ಲೆತ್ತರಿಗೆ ಅಂದಯ್ಯ ಈ ಆತು ದೂರದಾಯಕುಳ್ಳೊಂದುಲ್ಲ ಎಂಕು ಬಚ್ಚಿರ ತಿನ್ನೋಡೊಂದು ಆ ಒಂದುಂಟು ಅಲ್ಲಿ ನೆರೊಂದು ಬರ್ತದೆ ಎಂಚಿ 2 ಗಂಟೆಗೆಲ್ಲ ಇರ್ನಿ ಎಂಚಿನ ಅಂದು ಗೊತ್ತಾವಿ ಬಚ್ಚಿರ ಬುಳಿ ಇತ್ತೆ ಎಂಚಿನ ಏರಿಗೆ ಪಕ್ಕಡೆ ಕೊರ್ಪಣ ಇಜ್ಜ ಅಂದ್ರೆ ಅಡ್ಡು ಒಂತೆ ಸೊರಕೆ ಅಂದನಾಗ ಆ ಗುದ್ದು ಹೆಸರು ಅಂತಂದು ಅಜ್ಜಿ ನೆನೆ ಏಪ ಗುದ್ದುದು ಆಪಣ್ಣ ಗೊತ್ತುಜ್ಜಿ ಮಡಿತದೆ ಗುದ್ದುದು ಪತ್ತದು ಈ ದುಮ್ಮು ಮತ್ತು ಬಾಯಿ ಕೊರೊಂದಿತ್ತು ಇದ್ದು ದಾನೆ ಕೊರುಪುಜ ಅಂದು ಕೂಡ ಕಾಯ್ತಲ್ಲ ಎತ್ತದು ಅಜ್ಜರ್ನ ಗುಟ್ಟು ಬೇತೇನೆ ಅಜ್ಜರ್ನ ಗುಟ್ಟು ಬೇತೆ ಆಂಡ ಬಾಯಿಗೆ ಪಾಡ್ದು ಅಂತ ಆಗಿದ್ದು ಉಬಿದು ಮಾತು ಆದಾಯ ಹಿಡಿದು ಬುಕ್ಕ ಸುಮಾರು ಪುರ್ತಾಂಡು ಕೂಡ ಬೇ ಪಿದಾಡಿಕೊಳ್ಳೊಂದು ಅಯ್ಯೋ ನೆನೆ ಏಪ ಮಾರೆ ಕಂಡೋಣಿಯರ ಪುರ್ಸೊತ್ತುಜಿ ಏಪ ಗೊತ್ತುಜಿ ಮಕ್ಕಳು ಏಪ ಉಂತ ಬೇರೆಂದೆಲ್ಲ ಗೊತ್ತುಜಿ ಬೇ ಅಜ್ಜರು ಶುರು ಅಂತಾರೆ ಅಂದರೆ ನಂಗೆ ಜೋಕುಲಿತ್ತು ನಂಜಿ ಪುದರ್ದೀಕ ನಮ್ಮ ಬಾಲೆಗೆ ಎಂಚದೀಕ ಇತ್ತದ ಪುದರಗಳು ಬಾರಿ ಸುಲಭ ಉಂಡತೆ ಮಾತ ಬೇತೆ ಬೇತೆ ಪುದರಗಳು ಇಪ್ಪಡು ಅವು ಚಿಂಕಿಯ ಪಿಂಕಿಯ ನೆನ ಹೆಂಚಿನ ಮಾತಾಡು ನಂಗೆ ಗೊತ್ತಿಜ್ಜಿ ಉಪ್ಪಡು ಅವು ಕಲ್ಲು ಮರದ ಪುದರ್ದಿ ನಕ್ಲು ಉಳ್ಳೇರಿ ಕೆಲವು ಉಪ್ಪಡು ಆಂಡ ಮೊಗಲು ಪಂಪೆರಿಗೆ ಗೋವಿಂದ ಅಂದಿಕನ ಪುದಾರ್ ಗೋವಿಂದ ಅಂದ ದಿಕ್ಕನ ಪರಿಡ್ಡಂಡತ ಪುದಾರ್ ಗೋವಿಂದ ಅಂತ ಗೋವಿಂದ ಅಂದ ಅವು ಪರತಾಂಡತ ಅಂದು ಅಜ್ಜಿ ಬಂಡಲಿಗೆ ಪರತಾಂಡದಾನೆ ದೇವರನತೆಯ ಗೋವಿಂದ ಅಂದು ಪಾತೆರದಾನಾಗ ನಮ್ಮ ಇತ್ತೆ ಬಾಲೆ ಉಂಡು ಪಂಡಗ ನಮ್ಮ ಬಾಲೆ ಒಂಜಿ ಪುದರ್ದೀತ ಗೋವಿಂದ ಅಂದು ಪುದರ್ದೀತ ಎಂಚ ಲೆಪ್ಪುಗ ನಮ್ಮ ಅಂದ್ಪಂಡ ಗೋವಿಂದ ಅಂದು ಲೆಪ್ಪುಗ ಅಂದು ಜೋರುಡಿ ಗೋವಿಂದಲೆತ್ತರಿಗೆ ಗೋವಿಂದಲೆತ್ತನೇನೆ ತಡ ಮೊಕ್ಲಿನ ಗೋವಿಂದ ನಿಜವಾದ ಆಪೆದೆಲ್ಲದ ಗೋವಿಂದ ಕೇಳಿದ್ಲಿ ತೀರ್ಥೆಲ್ಲಡು ಗೋವಿಂದಣ್ಣೆ ಒಪ್ಪಣೆ 6 ಮಲ್ಲ ಪೆತ್ತ ಈತುದೋದ ಬೆತ್ತವ ತೊಂದು ಬತ್ತೇರಿ ಏರ ಬತ್ತದೆ ಅಜ್ಜರಿಗೆ ತೊಂದರೆ ಆತನ ತಿಕ್ಕಣೆ ಕಳುವೆ 4 ಉಂಡು ಕಳುವಾಗಿ ಅಪ್ಪಗ ಈ ನಾಮ ಇಂಪಿನವು ಏತ ರಕ್ಷಣೆ ಮಣ್ಪುಣ್ಣು ತುಲೆ ನೀನು ಯಾಕೋ ನಿನ್ನ ಹಂಗೆ ಯಾಕೋ ನಿನ್ನ ನಾಮದ ಬಲ ಹೊಂದಿದ್ದರೆ ಸಾಕು ಸಾಧ್ಯಾಂಡ ಗೋವಿಂದನ ಜೋರಡೆಲ್ಲ ಎತ್ತಿನಾಂಡ ಕೆಲಸ ಅರ್ಥಪಂಡು ದಾನೆ ಆತನ ಯಾಗಿತ್ತೆ ಶುರುವಂತೆ ಅತ್ತ ಮುರಾಣಿದ ಬುಕ್ಕ ಅಂದು ಒಂತೆ ಬೋಡ್ತನಲ್ಪ ಜೋರು ಲೆಪ್ಪಲೆ ಈಜಿನ ಉಳಾಡ್ದಾಂಡಲ್ಲ ಒಂಜಿ ಲೆಪ್ಪಲೆ ಎಂದು ಪಣ್ಣೋಡು ಆ ವೈಕುಂಠಡಿತ್ತನ ಗೋವಿಂದವು ಖಂಡಿತ ಅವು ಕೇನು ಉಡಲ್ ದಿಂಜಿದು ಗೋವಿಂದ ಲೆಪ್ಪುಗ ಅಂತ ಪಂಡೊಂದು ಹರಿಕತೆದರೆಗೆ ಒಂತೆ ಸಾತು ಕೊಡ್ತಾನೆ ಬಾರಿ ಪೊರ್ಲದ ಆರೆ ಎಂಕ್ಲೆ ಆರು ವಕೀಲರು ನಿಜವಾದ ವೃತ್ತಿದ ವಕೀಲೆ ನಿಕ್ಲೆ ಪರಿಚಯವಂತರನ್ನು ಗೊತ್ತಿಜ್ಜಿ ಎಡ್ಡೆ ಹರಿಕತೆ ಎಲ್ಲ ಮಾಡ್ತೇರು ಬಾರಿ ಪೊರುಡೆ ನಿಕ್ಲೆಗೆ ಒಪ್ಪವಣ್ಣ ಕಾರ್ಯವನ್ನು ಮಲ್ತೇರಂದು ಪಂಡೊಂದು ಸೇರ್ನ ಮಾತೆರಿಗಿಲ್ಲ ಸುರೇಶಣ್ಣೆ ಬುಕ್ಕ ಮಾಧವಣ್ಣನ ಪಣೋಡಿಯಾನು
ಯಾಕೆ ದುಂಬುಡ್ದು ಕ್ಷೇತ್ರದ ಎಡ್ಡೆ ಮುಳ್ಳು ಒಳ್ಳೆಯರು ಮಾತ ಏನು ಕೆಲವರು ಮಾತ ಪನ್ನಡ ಹಾಕೊಂಡು ಒಳ್ಳೆ ಐತೆ ಬುಡ್ದು ಬೋಯ್ರೆಗ್ಲಾರು ಮಾತೆರೆಗಳ ದೇವೇರಿ ನಿಕ್ಲೆ 2 ಜನ ಕುಳ್ಳದಿರತ್ತ ವಾರ ಎಡ್ಡೆ ಹತ್ತನು ಮಾರೇ ಅಪ್ಪೆಲೆಗಳ ಒಂಜಿ ಸ್ಥಾನಮಾನ ಕೊಡ್ತಾರತ್ತ ಇನಿ ಇರುವೆರತ್ತಿ ಕರಿಸರ್ತಿ ಪಣ್ತಾನೆ ಲಕ್ಷ್ಮೀ ಸರಸ್ವತಿ ಇನ್ನು ಈ ಸರ್ತಿ ಭದ್ರಗಾಳಿಲ್ಲ ಉಂಡು ಓ ಬಂಡ ರೆಡಿ ಉಳ್ಳೇರು ಅಪ್ಪೆ ರೆಡಿ ಉಳ್ಳೇರತ್ತ ನಮ್ಮ ಒಟ್ಟು ಅಂಚಾದು ಒಂಜಾತ್ ಕೀರ್ತಿ ಕೊರ್ಪುನಂಚಿನ ಕಾರ್ಯಾಲಯ ಚಾವಡಿ ಮಲ್ತೊಂದುಂಡು ಒಂದು ಪಂಡೊಂದು ನೆನಾತ್ ಬುಳೆವಾಡು ಸಂಘಟನೆಗಳು ಬುಳವಾಡು ಶಕ್ತಿ ದಿಂಜಾಡೊಂದು ದೇವರೆಡ ಪಂಡೊಂದು ಎನ್ನ 2 ಪಾತಿರನುಂತಾವೆ ಅವಧೂತ ಚಿಂತನ್ ಗುರುದೇವ ದತ್ತ. ಭಿನ್ನಾತಿಕದ ಗದ್ದಿಗೆಡು ಶ್ರೀಯುತ ಚಂದ್ರಾಸ್ ಅಡ್ಯಂತೆ ರಂಚನೆ ಶ್ರೀಮತಿ ವಿದ್ಯಾ ಟಿ ನಾರಾಯಣ್ ಎಂಬರು ಕುಲ್ಲನಲ್ಪಡ್ದೆ ನಂಗೆ ಮಾತೆರೆಗಳ ಶುಭಾಶಯವನ್ನು ಕೊರನುರ್ಲೇರು ಅಂಚನೆ ಕಾರ್ಯಕ್ರಮದ ಅಧ್ಯಕ್ಷರನ್ನ ಪಾತ್ರದ ದುಂಬು ಎಂಕ್ಲು ಒಂಜಿ ಗೊಬ್ಬುದ ಪಂತ ಮಲ್ತದ ಐನು ಒಂಜಿ ಬಟವಾಡಿ ಮಲ್ತು ಕೊರಡು ಪಂಡದು ಯಾನು ವಿನಂತಿ ಮಲ್ತಂದುಲ್ಲೆ ಅಧ್ಯಕ್ಷರಡ ಐನು ಈತ ಸುಧಾರಿತಂದುಲ್ಲೇರು ವಿಶಿತ್ ಪೂಜಾರಿ ವೈದ್ಯನಾಥ ನಗರ. ಬಹುಮಾನ ಇತ್ತನ ಜೋಕುಲು ಅಂಚನೆ ಮಲ್ಲಕ್ಲು ಮಾತೆಲ್ಲ ಎದುರು ಬತ್ತ ಉಂತೊಂದು ಕೇಳೋದಿಲ್ಲ ಐನಾತ್ ಬೇಗ ದುಮ್ಮು ಬತ್ತದು ಅಂತಲೇ ವೇದಿಕೆದ ಎದುರು ಬತ್ತದು ಅಂತಲೇ ಗ್ರಾಮೀಣ ಕ್ರೀಡೋತ್ಸವದ ವಿಜೇತರನ್ನು ಇತ್ತ ಲೆತ್ತೊಂದುಲ್ಲ ಕಪ್ಪೆ ಜಿಗಿತ ಜೋಕುಲ್ನ ವಿಭಾಗ ಪ್ರಥಮ ಬಹುಮಾನ ಭವನ್ ಆರ್, ದ್ವಿತೀಯ ಬಹುಮಾನ ರಜತ್ ಮುಕ್ಲೆಗ್ ಶ್ರೀಯುತ KT ಸುವರ್ಣ ಬೇರೆ ಬಹುಮಾನ ವಿತರಣೆ ಮಲ್ಪಡು ಪನೊಂದು ಕೇನೊಂದುಲ್ಲ ಜೋಕ್ಲೇನು ಆಯ್ನಾತ್ ಅಕಲ್ನ ಅಪ್ಪೆಲ್ಲು ಎದುರುಕಂತು ಉಂತಾವಡು ಕಪ್ಪೆ ಜಿಗಿತಾಡು ಪ್ರಥಮ ಬಹುಮಾನ ಭವನ್ ಆರ್, ದ್ವಿತೀಯ ಬಹುಮಾನ ರಜತ್ ಅಂಚನೆ ಮಲ್ಲಕಲ್ನ ವಿಭಾಗಡು ಪ್ರಥಮ ಬಹುಮಾನ ಜೀವನ್ ಆರ್ ಕಪ್ಪೆ ಜಿಗಿತ, ದ್ವಿತೀಯ ಬಹುಮಾನ ಚಿರಾಗ್, ತೃತೀಯ ಬಹುಮಾನ ಅಂಶ್ ಐನತ್ತು ಬೇಗ ಜೋಕುಲು ವೇದಿಕೆದ ಎದುರು ಬರಡು. ಪ್ರಥಮ ಬಹುಮಾನ ಜೀವನ್ ಆರ್ ಮಲ್ಲ ಜೋಕುಲ್ನ ವಿಭಾಗಡು ಕಪ್ಪೆ ಜಿಗಿತ, ದ್ವಿತೀಯ ಬಹುಮಾನ ಚಿರಾಗ್, ತೃತೀಯ ಬಹುಮಾನ ಅಂಶ್ ಜೋಕುಲು ಇಜ್ಜಿಂದ ಆಕಲ್ನ ಇಲ್ಲದಕುಲು ಏರ್ಲ ಬತ್ತು ಬಹುಮಾನನ ದುತನಲ್ಲಿ ಐನತ್ತು ಬೇಗ ಬತ್ತದ ಸಮಯದ ಅಭಾವ ಉಂಡು. ಬಹುಮಾನ ವಿತರಣೆ ಮಲ್ತಿನ ಶ್ರೀಯುತ KT ಸುವರ್ಣರಿಗೆ ಧನ್ಯವಾದ. ಅಂಚನೆ ದುಂಬುದ ಬಹುಮಾನನ ಶ್ರೀಯುತ ಚಂದ್ರಾಸ್ ಅಡ್ಯ ಅಂತಾಯ ಬೇರೆ ವಿತರಣೆ ಮಲ್ಪಡು. ಕೆರೆ ದಡ ಆಟ ಪ್ರಥಮ ಬಹುಮಾನ ಸೃಜನ್, ದ್ವಿತೀಯ ಬಹುಮಾನ ತ್ರಿಷಾ, ತೃತೀಯ ಬಹುಮಾನ ಸಮನ್ವಿ ಐನತ್ತು ಬೇಗ ವೇದಿಕೆದ ಎದುರು ಭಾಗಕ್ಕೆ ಬರಡು. ಕೆರೆ ದಡ ಆಟ ಪ್ರಥಮ ಬಹುಮಾನ ಸೃಜನ್, ದ್ವಿತೀಯ ಬಹುಮಾನ ತ್ರಿಷಾ, ತೃತೀಯ ಬಹುಮಾನ ಸಮನ್ವಿ. ಅಂಚನೆ ಲಿಂಬೆ ಚಮಚ ಓಟ ಪ್ರಥಮ ಬಹುಮಾನ ಶ್ರಾವರಿ, ದ್ವಿತೀಯ ಬಹುಮಾನ ಆದ್ಯ, ತೃತೀಯ ಬಹುಮಾನ ಪ್ರಾಪ್ತಿ. ವೇದಿಕೆದ ಎದುರು ಬತ್ತು ಉಂತೋಡು ಜೋಕುಲು ಕೈ ಚಪ್ಪಾಳೆ ಮುಖಾಂತರ ಜೋಕ್ಲೆಗೆ ಮಾತಿರ್ಲ ಪ್ರೋತ್ಸಾಹ ಕೊರಡು. ಮಲ್ಲಕ್ಲ ವಿಭಾಗದ ಲಿಂಬೆ ಚಮಚ ಓಟ ಬಹುಮಾನ ವಿತರಣೆ ಮಲ್ತಿನಂಚಿನ ಶ್ರೀಯುತ ಚಂದ್ರಾಸ್ ಅಡ್ಯಂತ ಎಂಬರಿಗೆ ಧನ್ಯವಾದ. ಅಂಚನೆ ನನ್ನ ದುಂಬುದ ಬಹುಮಾನನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ ಎಂಬರೆ ಕೊರಡು ಪನೊಂದಕ್ಕೆ ನೊಂದಿಲ್ಲ. ಮಲ್ಲಕ್ಲ ವಿಭಾಗ ಪ್ರಥಮ ಬಹುಮಾನ ತುಷಾರ್, ದ್ವಿತೀಯ ಬಹುಮಾನ ಜೀವನ್ ಆರ್ ಲಿಂಬೆ ಚಮಚ ಓಟಡು, ತೃತೀಯ ಬಹುಮಾನ ಚಿರಾಗ್ ಲಿಂಬೆ ಚಮಚ ಓಟಡು, ಲಿಂಬೆ ಚಮಚ ಓಟ ಮಲ್ಲಕ್ಲ ವಿಭಾಗ ಜೋಕು ಲೈನತ್ತು ಬೇಗ ಬರಡು. ಪ್ರಥಮ ಬಹುಮಾನ ತುಷಾರ್, ದ್ವಿತೀಯ ಬಹುಮಾನ ಜೀವನ್ ಆರ್, ತೃತೀಯ ಬಹುಮಾನ ಚಿರಾಗ್.
ಅಂಚನೆ ಒಂಜಿ ಕಾಲದ ಬಲಿಪು ಒಂದು ಕಾಲಿನ ಓಟ ಮಲ್ಲಕಲ್ಲ ವಿಭಾಗ ಪ್ರಥಮ ಬಹುಮಾನ ಶ್ವೇತಾ, ದ್ವಿತೀಯ ಬಹುಮಾನ ಯುಕ್ತಿ, ತೃತೀಯ ಬಹುಮಾನ ಅರ್ಪಿತಾ. ಆಯ್ನತ್ತು ಬೇಗ ಬರಡು. ಪ್ರಥಮ ಬಹುಮಾನ ಶ್ವೇತಾ, ಒಂಜಿಕಾರದ ಬಲಿಪುನ ಗೊಬ್ಬು ಪೊಂಜೋಕುಲ್ನ ವಿಭಾಗಡು. ಬಹುಮಾನ ವಿತರಣೆ ಮಲ್ತಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ ಎಂಬರಿಗೆ ಧನ್ಯವಾದ. ನನ್ನ ದುಂಬುದ ಬಹುಮಾನನ ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲ್ ಎಂಬೇರು ಕೋರ್ಡು ಪನೊಂದು ಕೇನೊಂದುಲ್ಲ. ಗೋಣಿಚೀಲ ಓಟ ಪೊಂಜೋಕುಲ್ನ ವಿಭಾಗ ಪ್ರಥಮ ಬಹುಮಾನ ಭಾಗ್ಯಶ್ರೀ, ದ್ವಿತೀಯ ಬಹುಮಾನ ಪೂರ್ಣಿಮಾ, ತೃತೀಯ ಬಹುಮಾನ ಶಾಲಿನಿ ನಾಗರಾಜ್. ಆಯ್ನತ್ತು ಬೇಗ ಬರಡು. ಗೋಣಿಚೀಲ ಓಟ ಗೋಣಿಡು ರೆಡ್ ಕಾರಲ್ ನದಿದು ಬಲಿಪು ನಂಚಿನ ಒಂಜಿ ಗೊಬ್ಬು ಪೊಂಜೋಕುಲ್ನ ವಿಭಾಗ ಪ್ರಥಮ ಬಹುಮಾನ ಭಾಗ್ಯಶ್ರೀ, ದ್ವಿತೀಯ ಬಹುಮಾನ ಪೂರ್ಣಿಮಾ, ಅಂಚನೆ ತೃತೀಯ ಬಹುಮಾನ ಶಾಲಿನಿ ನಾಗರಾಜ್. ಪೊನ್ನುಲ್ನ ವಿಭಾಗಡು ಗೋಣಿಚೀಲ ಓಟ ಪ್ರಥಮ ಬಹುಮಾನ ಶ್ವೇತಾ, ದ್ವಿತೀಯ ಬಹುಮಾನ ಅರ್ಪಿತಾ, ತೃತೀಯ ಬಹುಮಾನ ಆದ್ಯ. ಪೊನ್ನುಲ್ನ ವಿಭಾಗಡು ಪ್ರಥಮ ಬಹುಮಾನ ಶ್ವೇತಾ, ದ್ವಿತೀಯ ಬಹುಮಾನ ಅರ್ಪಿತಾ, ತೃತೀಯ ಬಹುಮಾನ ಆದ್ಯ. ಇಲ್ಲದಕ್ಕಲು ಇಚ್ಚಿಂದ ಅಕಲ್ನ ಅಪ್ಪೆಮ್ಮನೊಕ್ಲು ಬತ್ತದ ಬಹುಮಾನನ ದೊತ್ತನೊಲಿ. ದ್ವಿತೀಯ ಬಹುಮಾನ ಅರ್ಪಿತಾ, ತೃತೀಯ ಬಹುಮಾನ ಆದ್ಯ. ಬಹುಮಾನ ವಿತರಣೆ ಮಲ್ತಿನ ಚಂದ್ರಾಸ್ ಉಳ್ಳಾಲ್ ಎಂಬರಿಗೆ ಧನ್ಯವಾದ. ನನ್ನ ದುಂಬುದ ಬಹುಮಾನನ ಶ್ರೀಮತಿ ವಿದ್ಯಾ ಟಿ ನಾರಾಯಣ, ವೈದ್ಯನಾಥ ನಗರ ಎಂಬೇರು ವಿತರಣೆ ಮಲ್ಪಡು. ಗೋಣಿಚೀಲ ಓಟ ಆನುಲ್ನ ವಿಭಾಗ ಪ್ರಥಮ ಬಹುಮಾನ ಸುಮಂತ್, ದ್ವಿತೀಯ ಬಹುಮಾನ ಪವನ್, ತೃತೀಯ ಬಹುಮಾನ ಸುನಿಲ್. ಆಯ್ನತ್ತು ಬೇಗ ವೇದಿಕೆದ ಎದುರು ಬರಡು. ಪ್ರೇಕ್ಷಕರು ಕೈ ಚಪ್ಪಾಳೆ ಕೊಡ್ದು ವಿಜೇತರನ್ನು ಪ್ರೋತ್ಸಾಹ ಮಲ್ಪಡು. ನನ್ನ ದುಂಬುಗಳ ಇಂಚಿನ ಒಂಜಿ ಗೊಬ್ಬು ಮಲ್ಪುನಂಚಿನ ಅವಕಾಶನ ಒದಗಾದು ಕೊರ್ಪುಲಕ ನಿಗಲು ಪ್ರೇರಣೆ ಕೊರಡು. ಆಂಜುವನ್ನಕ್ಲ ವಿಭಾಗಡು ಗೋಣಿಚೀಲ ಓಟ ಪ್ರಥಮ ಬಹುಮಾನ ನಾಗರಾಜ್, ದ್ವಿತೀಯ ಬಹುಮಾನ ಅರುಣ್ ಕುಮಾರ್, ತೃತೀಯ ಬಹುಮಾನ ವಿಜಯ ಮಡಿವಾಳ. ಬಹುಮಾನ ವಿತರಣೆ ಮಲ್ತಿನಂಚಿನ ವಿದ್ಯಾ ಟಿ ನಾರಾಯಣ ಬೇರೆಗೆ ಧನ್ಯವಾದ. ನನ್ನ ದುಂಬುದ ಬಹುಮಾನನ ಪುರುಷೋತ್ತಮ ಅಂಚನ್ ಕಂಚಿಲ ಎಂಬೇರು ಕೋರ್ಡು ಪನ್ನೊಂದು ಕೇನೊಂದುಲ್ಲ. ಕೂಸುಮರಿ ಓಟ ಆಂಜೋಕುಲು ಜೋಕ್ಲೆನ ಬೆರೆಟಿಕುಲ್ಲಾದ ಬಲಿಪುನಂಚಿನ ಒಂಜಿ ಗೊಬ್ಬು ಪ್ರಥಮ ಬಹುಮಾನ ಅರುಣ್, ಬಾಲ್ಯದ ಪುದರ್ ಜೀವನ್ ಆರ್. ಮುಗ್ಗುರು ರೆಡ್ ಚಾನಲ್ ಬತ್ತದ ಬಹುಮಾನ ದೊತ್ತನೋಡು. ಪ್ರಥಮ ಬಹುಮಾನ ಜೋಕುಲ್ ಬತ್ತಿಜಿನ ಮಲ್ಲೆಜ್ಜಿ ಏರನ್ ಲೋರಿಯ ಬತ್ತದ ದೊತ್ತಲ್ನೆ. ಪ್ರಥಮ ಬಹುಮಾನ ಅರುಣ್,
ದ್ವಿತೀಯ ಬಹುಮಾನ ನಾಗರಾಜ್, ತೃತೀಯ ಬಹುಮಾನ ಸುರೇಶ್. ಜೋಕ್ಲೇನು ಬೆರೆಟಿಕುಲ್ದು ಬಲಿಪುನಂಚಿನ ಒಂಜಿ ಗೊಬ್ಬು, ಮಲ್ಲಕ್ಕಲು ಜೋಕ್ಲೇನು ಬೆರೆಟಿಕುಲ್ಲಾದ ಗೊಬ್ಬುನ ಬಹುಮಾನ ದೊತ್ತೊನ್ನಗ ಜೋಕ್ಲೇನು ಲೆತ್ತೊಂದು ಬತ್ತಂಡ ಒಂಜಿ ಆ ಜೋಕ್ಲೆಗ್ಲ ಒಂಜಿ ಖುಷಿ. ತೃತೀಯ ಬಹುಮಾನ ಸುರೇಶ್ ಬಕ ಆರುಷ್. ಬಹುಮಾನ ಕೊರ್ನಂಚಿನ ಪುರುಷೋತ್ತಮ ಅಂಚನ್ ಕಂಚಿಲ ಎಂಬರಿಗೆ ಧನ್ಯವಾದ. ನನ್ನ ದುಂಬದ ಬಹುಮಾನನ ಜಗದೀಶ್ ರೈ ಬೆಳ್ಮ ಹೊಸಮನೆ ಎಂಬೇರು ಗೋರಡು ಬೇರು ಒಂಚೂರು ಎದುರು ಬರಡು ವೇದಿಕೆದ ಮುಂಭಾಗ ಬಲೆ. ಮಡಲು ಮೊಡೆಪುನ ಸ್ಪರ್ಧೆ. ಪ್ರಥಮ ಬಹುಮಾನ ಹೇಮಲತಾ ಗಟ್ಟಿ, ದ್ವಿತೀಯ ಬಹುಮಾನ ಮೀನಾಕ್ಷಿ ಚೌಟ, ತೃತೀಯ ಬಹುಮಾನನ ರಡ್ಡು ಜನ ಪಟ್ಟೊಂದೇರಿ ಚಂದ್ರಾವತಿ ಮಾಧವ ಬಕ ಸುಶೀಲಾ ಮಡಿವಾಳ. ಐನಾದ್ದು ಬೇಗ ಪುಂಜುನಕ್ಲ ವಿಭಾಗಡ್ ಮಡಲು ಮೊಡೆಪುನ ಸ್ಪರ್ಧೆ. ಪ್ರಥಮ ಬಹುಮಾನ ಹೇಮಲತಾ ಗಟ್ಟಿ, ದ್ವಿತೀಯ ಬಹುಮಾನ ಮೀನಾಕ್ಷಿ ಚೌಟ, ತೃತೀಯ ಬಹುಮಾನ ಚಂದ್ರಾವತಿ ಮಾಧವ ಬಕ ಸುಶೀಲಾ ಮಡಿವಾಳ ರಡ್ಡು ಜನ ಪಟ್ಟೊಂದೇರಿ. ಅವೇ ಮಡಲದ ದ್ವಾರಾನ್ ನಮ್ಮ ಈ ಗ್ರೌಂಡ್ದ ಎದುರು ಮಲ್ತದ ಅಕ್ಲು ಮೊಡೆತಿನಂಚಿನ ಮಡಲ್ದ ಒಂಜಿ ದ್ವಾರನ ನಮ್ಮ ಈ ಗ್ರೌಂಡುಗು ಪೊಗ್ಗುನಗ ಮಲ್ತದ. ಅಂಚನೆ ಮೈಸೂಡಿ ಮಲ್ಪುನಂಚಿನ ಸ್ಪರ್ಧೆ. ಪ್ರಥಮ ಬಹುಮಾನ ಹೇಮಲತಾ ಗಟ್ಟಿ, ದ್ವಿತೀಯ ಬಹುಮಾನ ಪವಿತ್ರ ಶೆಟ್ಟಿ, ತೃತೀಯ ಬಹುಮಾನ ಶ್ರೀ ಶೀಲಾವತಿ ಪುಂಜೋನಕ್ಲ ವಿಭಾಗಡ್. ಮೈಸೂಡಿ ಮಲ್ಪುನಂಚಿನ ಒಂಜಿ ಸ್ಪರ್ಧೆ. ಪ್ರಥಮ ಬಹುಮಾನ ಹೇಮಲತಾ ಗಟ್ಟಿ, ದ್ವಿತೀಯ ಬಹುಮಾನ ಪವಿತ್ರ ಶೆಟ್ಟಿ, ತೃತೀಯ ಬಹುಮಾನ ಶೀಲಾವತಿ. ಪುಂಜೋನಕ್ಲೆಗೆ ಕೈ ಚಪ್ಪಾಳೆ ಮುಖಾಂತರ ಒಂಜಿ ಪ್ರೋತ್ಸಾಹ ಕೊರಡು. ಬಹುಮಾನ ವಿತರಣೆ ಮಲ್ತಿನಂಚಿನ ಜಗದೀಶ್ ರೈ ಬೇರೆಗೆ ಧನ್ಯವಾದ. ಅಂಚನೆ ನನ್ನ ದುಂಬುದ ಬಹುಮಾನನ ರಾಜೇಶ್ ಅತ್ತವರ ಬೇರೆ ಕೊರಡು ಪನ್ನೊಂದಕ್ಕೆ ಅನ್ನೊಂದಿಲ್ಲ ಬೇರೆ ವೇದಿಕೆದ ಎದುರು ಬರಡು. ಗಾಳಿಪಟ ಸ್ಪರ್ಧೆ. ಪ್ರಥಮ ಬಹುಮಾನ ರಾಕೇಶ್ ಬಕ ಅಭಿ ರೆಡ್ಡು ಜನತ ಒಂಜಿ ಟೀಮ್ ಅವು ಗಾಳಿಪಟ ಸ್ಪರ್ಧೆ. ದ್ವಿತೀಯ ಬಹುಮಾನ ಜೀವನ್ ಆರ್. ಪ್ರಥಮ ಬಹುಮಾನದಗಳು ಆಯ್ನಾತು ಬೇಗ ಬರಡು. ರಾಕೇಶ್ ಬಕ ಅಭಿ ಏರಳ್ಳ ಒರಿಯ ಬತ್ತಂಡಲ್ಲ ಅವು ಆಯ್ನಾತು ಬೇಗ ಸಮಯದ ಅಭಾವ ಉಂಡು. ವಿಜೇತರು ಗೊತ್ತುಂಡು ಅಕ್ಲೆಗ್ ವಿನಯನ್ ಅಕ್ಲೆಗ್ ಅಕ್ಲು ಆಯ್ನಾತು ವೇದಿಕೆದ ಎದುರುಡೆ ಉಂತುಲೆ. ಗಾಳಿಪಟ ಸ್ಪರ್ಧೆ. ಪ್ರಥಮ ಬಹುಮಾನ ರಾಕೇಶ್ ಬಕ ಅಭಿ, ದ್ವಿತೀಯ ಬಹುಮಾನ ಜೀವನ್ ಆರ್. ಪಾಲೆದ ಓಟ. ಪಾಲೆಡ್ ಜೋಕುಲೆನ್ ಕುಲೊಂದು ಪಿರಂಜಿ ಜೋಕುಲು ಪಾಲೆನ ಒಯ್ಪುನಿ. ಪಾಲೆದ ಓಟ. ಪ್ರಥಮ ಬಹುಮಾನ ಅಭಿ ಬಕ ಜಿತೇಶ್. ಒಂದು ಟೀಮ್ ವರ್ಕ್ ರಡ್ಡು ಜಂತ ಗೊಬ್ಬು ಒಂಜಿ ಬಾಲೆ ಪಾಲೆಡ್ ಕುಲ್ದು ಪಿರೋರಿಯೆ ಪಾಲೆನು ಒಯ್ತೊಂದು ಗೊಬ್ಬು ನಂಚಿನ ಒಂಜಿ ಗೊಬ್ಬು. ಪ್ರಥಮ ಬಹುಮಾನ ಅಭಿ ಬಕ ಜಿತೇಶ್ ರಡ್ಡು ಜನ ಪಟ್ಟೊಂದೇರು. ಪ್ರಥಮ ಬಹುಮಾನನು ನಿಖಿಲ್ ಬಕ ಸೃಜನ್ ಮುಕುಲ ವೇದಿಕೆ ಬರಡು. ಪ್ರಥಮ ಬಹುಮಾನನ ರೆಡ್ ಟೀಮ್ ಪಟ್ಟೊಂದೇರು ನಿಖಿಲ್ ಬಕ ಸೃಜನ್. ದ್ವಿತೀಯ ಬಹುಮಾನ ರನ್ವಿಲ್ ಬಕ ಅರುಷ್. ತೃತೀಯ ಬಹುಮಾನ ಆಯುಷಿ ಆ್ಯಂಡ್ ಪ್ರಾಪ್ತಿ. ಬಾರಿ ಒಂಜಿ ಶೋಕದ ಗೊಬ್ಬು. ಎಲ್ಲೇ ಜೋಕುಲೇನು ಪಾಲೆಡ್ ಕುಲ್ಲಾದು ಮಲ್ಲ ಜೋಕುಲು ಪಾಲೆದ ಒಯ್ತೊಂದು ಗೊಬ್ಬು ನಂಚಿನ ಒಂಜಿ ಗೊಬ್ಬು. ಟೀಮ್ ದಕ್ಕಲು ರಡ್ಡು ಜನ ಟೀಮ್ಡೆ ಬರಡು. ಬಹುಮಾನ ವಿತರಣೆ ಮಲ್ತಿನಂಚಿನ ರಾಜೇಶ್ ಅತ್ತವರ ಬೇರೆಗೆ ಧನ್ಯವಾದ.
ಅಂಚನೆ ನನ್ನ ದುಂಬುದ ಬಹುಮಾನನ ದಾಮೋದರ್ ಎಂಬೆರ ಕೊರಡು ಪನ್ನೊಂದು ಕೇರೊಂದುಲ್ಲ. ಮಡಕೆ ದರ್ಪಣ ಸ್ಪರ್ಧೆ ಪ್ರಥಮ ಬಹುಮಾನ ಪೊನ್ನುಲ್ನ ವಿಭಾಗಡು, ಪ್ರಥಮ ಬಹುಮಾನ ಅರ್ಪಿತಾ. ಕರದರ್ಪಣ ಸ್ಪರ್ಧೆ ಅಂಚನೆ ಪುಂಜೋನಕಲ್ನ ವಿಭಾಗಡು ಕರದರ್ಪಣ ಸ್ಪರ್ಧೆ ಪ್ರಫುಲ್ಲ ಪುಷ್ಪರಾಜ್. ಕರದರ್ಪಣ ಸ್ಪರ್ಧೆ ಪುಂಜೋನಕಲ್ನ ವಿಭಾಗಡು ಪ್ರಫುಲ್ಲ ಪುಷ್ಪರಾಜ್. ಅಂಚನೆ ಆಂಜೋನಕಲ್ನ ವಿಭಾಗಡು ಲಿಖಿತ್ ಶೆಟ್ಟಿ. ಆಯ್ನಾತು ಬೇಗ ವೇದಿಕೆದ ಎದುರು ಬರಡು. ಪ್ರೇಕ್ಷಕರೇ ಕೈ ಚಪ್ಪಾಳೆ ಮುಖಾಂತರ ಅಕ್ಲೆಗೆ ಪ್ರೋತ್ಸಾಹ ಕೊರಡು. ಬಹುಮಾನ ವಿತರಣೆ ಮಲ್ತಿನಂಚಿನ ದಾಮೋದರ್ ಮೇರೆಗೆ ಧನ್ಯವಾದ. ಅಂಚನೆ ನನ್ನ ದುಂಬದ ಬಹುಮಾನನ ಪ್ರಕಾಶ್ ಭಂಡಾರಿ ಮೇರೆ ಕೊರಡು ಪನಂದು ಕೇನೊಂದುಲ್ಲ. ಒಂದು ಗುಂಪು ಆಟ ಹಗ್ಗ ಜಗ್ಗಾಟ ಆಂಜೋನಕ್ಲ ವಿಭಾಗಡು. ಪ್ರಥಮ ಬಹುಮಾನ ನಿಹಾಲ್ ಆ್ಯಂಡ್ ಟೀಮ್ ಮುಕ್ಲೆಗೆ ಪೋತುಂಡು. ಹಗ್ಗ ಜಗ್ಗಾಟ ಆಂಜೋನಕ್ಲ ವಿಭಾಗಡು. ಪ್ರಥಮ ಬಹುಮಾನ ನಿಹಾಲ್ ಆ್ಯಂಡ್ ಟೀಮ್ದ ಏರಾಣ್ಲ ಒರಿಯ ಬತ್ತಂಡಲಾವು ಅತ್ತು ಟೀಮನ್ನು ಲೆತ್ತೊಂದು ಬತ್ತಂಡಲಾವು ಆಯ್ನಾತು ಬೇಗ ಬರಡು ವೇದಿಕೆ ಮಿತ್ತು. ಪ್ರಥಮ ಬಹುಮಾನ ನಿಹಾಲ್ ರೈ ಆ್ಯಂಡ್ ಟೀಮ್. ದ್ವಿತೀಯ ಬಹುಮಾನ ರಮೇಶ್ ಗಟ್ಟಿ ಆ್ಯಂಡ್ ಟೀಮ್. ಹಗ್ಗ ಜಗ್ಗಾಟ ಆಂಜೋನಕ್ಲ ವಿಭಾಗಡು. ಪ್ರಥಮ ಬಹುಮಾನ ನಿಹಾಲ್ ರೈ ಆ್ಯಂಡ್ ಟೀಮ್. ಕೈ ಚಪ್ಪಾಳೆ ಕೊರಡು ಹಗ್ಗ ಜಗ್ಗಾಟ ಸ್ಪರ್ಧೆ. ದ್ವಿತೀಯ ಬಹುಮಾನ ರಮೇಶ್ ಗಟ್ಟಿ ಆ್ಯಂಡ್ ಟೀಮ್. ಬಾರಿ ಒಂಜಿ ಜಿದ್ದಿನ ಹೋರಾಟ ತಂಡು ನೆಟ್ಟು ಕ್ಲಾಪ್ ಬಲ್ಲು ವೈತಿನೇ ಕಾಣಲ ಒಂಜಿ ಕ್ಲಾಪ್ ಬೊಟ್ಟೊಡಿಗೆ ಮಾತೆರ್ಲ. ಬಹುಮಾನ ವಿತರಣೆ ಮಲ್ತಿನಂಚಿನ ಪ್ರಕಾಶ್ ಭಂಡಾರಿ ಎಂಬರಿಗೆ ಧನ್ಯವಾದ. ನನ್ನ ದುಂಬುದ ಬಹುಮಾನನ ನಾಗರಾಜ್ ಎಂಬೇರೆ ಕೊರಡು ಪನ್ನೊಂದು ಕೇನೊಂದುಲ್ಲ. ಪುಂಜೋನಕಲ್ನ ವಿಭಾಗಡು ಹಗ್ಗ ಜಗ್ಗಾಟ ಸ್ಪರ್ಧೆ. ಪ್ರಥಮ ಬಹುಮಾನ ಪವಿತ್ರ ಶೆಟ್ಟಿ ಆ್ಯಂಡ್ ಟೀಮ್. ದ್ವಿತೀಯ ಬಹುಮಾನ ಪ್ರಫುಲ್ಲ ಪುಷ್ಪರಾಜ್ ಆ್ಯಂಡ್ ಟೀಮ್. ಆಯ್ನಾತು ಬೇಗ ಬರಡು. ಪುಂಜೋನ್ನಕ್ಲ ಅಂಜೋನ್ನಕ್ಲೆಗ್ ದಾಲ ಕಮ್ಮಿಜ್ಜಿ ಪಂದು ಬಲ್ಲು ಹೋಯ್ತಿದ್ದೇರು ಅಕ್ಲೆಗ್ಲ ಒಂಜಿ ಕೈ ಚಪ್ಪಾಳೆ ಕೊರಡು ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಪುಂಜೋನ್ನಕ್ಲ ವಿಭಾಗಡು. ಬಹುಮಾನ ಕೋರ್ನ ನಾಗರಾಜ್ ಬೇರೆಗೆ ಧನ್ಯವಾದ. ಅಂಚನೆ ನನ್ನ ದುಂಬದ ಬಹುಮಾನ ಪವಿತಾ ಶೆಟ್ಟಿ ಮೇರು ಗೌಡು ಪನ್ನೊಂದು ಕೇರೊಂದುಲ್ಲ. ಲಗೋರಿ ಸ್ಪರ್ಧೆ ಪುಂಜೋನಕಲ್ನ ವಿಭಾಗಡು. ಪ್ರಥಮ ಬಹುಮಾನ ತೃಪ್ತಿ ಆ್ಯಂಡ್ ಟೀಮ್. ಅಂಚನೆ ದ್ವಿತೀಯ ಬಹುಮಾನ ಶ್ವೇತಾ ಆ್ಯಂಡ್ ಟೀಮ್. ಲಗೋರಿ ಸ್ಪರ್ಧೆ ಧನ್ಯವಾದ. ಅಂಚನೆ ಬಹುಮಾನ ವಿತರಣೆ ಮಲ್ತಿನ ಅಂಚಿನ ಮಾತಾ ಕ್ರೀಡಾಭಿಮಾನಿಗಳಿಗೆ ಧನ್ಯವಾದ. ಹಲೋ ಇನ್ನಿತ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಯಕ್ಷಗಾನ ನೃತ್ಯ ಕೊರಿಯರೆ ಧನ್ವಿ ರೈ ಅಂಚನೆ ತನ್ವಿ ಶೆಟ್ಟಿ ಪಾಣಾಜೆ ಮಕ್ಕಳು ಇಡಬೈದಿರು.
ಅಕ್ಲಿಗೆ ಪರಮಪೂಜ್ಯ ಸ್ವಾಮೀಜಿಲು ನೆನಪುದ ಕಾಣಿಕೆ ಕೊರ್ದು ಮಾನಾತಿಗೆ ಮಲ್ಪೊಡು ಬಣ್ಣದಕ್ಕೆ ಏನೊಂದಲ್ಲ ಪಾಣಾಜೆಡು ಅಂಚನೆ ತನ್ವಿ ಶೆಟ್ಟಿ ಸೂರಂಬೈಲದ ಆಜನೇ ತರಗತಿ ಪ್ರಿಯದರ್ಶಿನಿ ವಿದ್ಯಾಲಯ ಬೆಟ್ಟಂಪಾಡಿಡು ಕಲ್ತೊಂದು ಒಟ್ಟಿಗೆ ಯಕ್ಷಗಾನ ಕ್ಷೇತ್ರವುಳ್ಳ ಮೆನ್ಕುನ ಕಲಾ ಬೊಲ್ಲಿಲು ತನ್ನ ವಿದ್ಯಾ ಕ್ಷೇತ್ರದೊಟ್ಟಿಗೆ ಯಕ್ಷಗಾನ ನಾಟ್ಯ ತರಬೇತಿನ ಪಡೆಯೊಂದು ಈ ಜೋಕುಲು ಯಕ್ಷಗಾನ ವೇಷಧಾರಿಯಾದ ಪಾತ್ರ ಮಲ್ತೊಂದು ರಂಗ ಪ್ರವೇಶ ಮಲ್ತಿದ್ದೇರಿ 2021 ಸಾಲಡು ಪುತ್ತೂರು ತಾಲೂಕು ಮಟ್ಟದ ಪ್ರತಿಭಾ ಪುರಸ್ಕಾರನ ತನ್ನ ಮಟ್ಟೆಲಿಗೆ ಪಾಡುವಿನ ಈ ಜೋಕುಲು ಪ್ರಸಿದ್ಧ ಗಾನಕೋಗಿಲೆ ಜಗದೀಶ್ ಆಚಾರ್ಯ ಪುತ್ತೂರು ಇಂಬೆರೆನ ತೋಳು ತೋಳು ರಂಗ ಪಂಪಿನ ಆಲ್ಬಮ್ ಪದ್ಯ ಅದ್ಭುತವಾದ ನಟನೆ ಮಲ್ತದೆ ಪ್ರಸಕ್ತ ಗಣೇಶ್ ಪೂಜಾರಿ ನಿರ್ಮಾಣದ SP ಅಣ್ಣಾಮಲೈ ಕನ್ನಡ ಚಿತ್ರರಂಗಗೂ ಆಯ್ಕೆಯಾತೇರಿ ಈ ಜೋಕುಲ್ನ ವಿದ್ಯಾಭ್ಯಾಸ ನನಲಾತ್ ಎಡ್ಡಾವಡು ಪಣ್ಣದು ಈ ಸಂದರ್ಭದ ಇಂಕ್ಲ ದೇವರಡ ನಟ್ಟೊಂದಲ್ಲ ಅಂಚನೆ ಲೇಸದ ದುಂಬತ್ತೊಂದು ಗುರುಕರ್ಮದ ಪಾತ್ರ ಐತ ನಡುಟು ಒಂಜಿ ಪ್ರಕಟಣೆ ನಮ್ಮ ಉಳ್ಳಾಲ ವಲಯದ ಸ್ವಾಮಿಲಿನ ಷಷ್ಠಬ್ದ ಸಮಿತಿ ಅಂಚನೆ ನಮ್ಮ ಮಾತ ಸಂಘಟನೆದ ಒಟ್ಟಿಗೆ ಎಲ್ಲೆ ಕಾಂಡೆ 7 ಗಂಟೆಗೆ ಸರಿಯಾದ ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರಡು ಸ್ವಚ್ಛತಾ ಕಾರ್ಯಕ್ರಮ ಅಂಚನೆ ಶ್ರಮದಾನ ಕಾರ್ಯಕ್ರಮ ವಿಶೇಷವಾದ ಬ್ರಹ್ಮಕಲಶ ನಿಮಿತ್ತ ನಡಪುಂಡು ಸಮಯೋಚಿತವಾದ ಮಾತಾ ಸಂಘ ಸಂಸ್ಥೆದಕ್ಕೆಲ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಬರ್ತದೆ ಕಾರ್ಯಕ್ರಮನ ಯಶಸ್ವಿ ಮಲ್ತು ಕೊರ್ದು ದೇವರನ ಪ್ರೀತಿಗೆ ಪಾತ್ರರಾವಡು ಪಣ್ಣದು ವಿನಂತಿ ಮಲ್ತೊಂದಲ್ಲ ನೆಟ್ಟು ಪಾಲು ಪಡೆಯುವ ಸಂಘ ಸಂಸ್ಥೆ ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ವೈದ್ಯನಾಥ ನಗರ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರಳಕಟ್ಟೆ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕುತ್ತಾರು ನಿತ್ಯಾನಂದ ನಗರ ಸೇವಾ ಸಮಿತಿ ಕುಕ್ಕದಕಟ್ಟೆ ನಡಾರ್ ಫ್ರೆಂಡ್ ಸರ್ಕಲ್ ನಡಾರ್ ಬಗಂಬಿಲ ಜವನೀರ್ ಬಗಂಬಿಲ ಸ್ಪಂದನ ಚಾರಿಟೇಬಲ್ ಟ್ರಸ್ಟ್ ದೇರಳಕಟ್ಟೆ ದುರ್ಗಾವಾಹಿನಿ ಮಹಿಳಾ ಕ್ಷೇತ್ರದ ವೈದ್ಯನಾಥ ದೇವರಿಗೆ ಅಂಚನೆ ನಮ್ಮ ಒಡಿಯೂರು ಸ್ವಾಮೀಜಿನ ಅರ್ನ ಅಗಲ ಕಾರ್ಗೆ ಅಡ್ಡ ಬರೋಂದು ಒಡಿಯೂರು ಶ್ರೀ ಜನ್ಮ ಸಂಭ್ರಮದ 2021 ನೆತ್ತ ಈ ಕಾರ್ಯಕ್ರಮದ ವೇದಿಕಿಡ್ತನ ಸ್ವಾಮೀಜಿಯರಿಗೆ ಅಡ್ಡ ಬರೋದು ಅಂಚನೆ ವೇದಿಕಿಡ್ತನ ಮಾತ ಗಣ್ಯರೇ ಮೂಲ ಸೇರಿದಿದ್ರೆ ಮಾತ ಸಭಿಕರೇ ಅಂಚನೆ ಈ ಕಮಿಟಿದ ಅಧ್ಯಕ್ಷರೇ ಮಾತ ಪದಾಧಿಕಾರಲೆ ಇನಿ ಸ್ವಾಮೀಜಿನ ಯಾಣ್ಣವರಿ ಭಕ್ತಿಯಿಂದ ಪಣ್ಯರೆ ಸಂತೋಷ ಆಪಣ ದಯಪಂಡ ಇತ್ತೆ ಒಂದೇ ಪೋಪನ ಪಾಪಣ ಕಮ್ಮಿ ಆಂಡಲ್ಲ 25 ವರ್ಷಕ್ಕೂ ತುಂಬು ಎನ್ನ ಒಂಜಿ ಬಿಲ್ಡಿಂಗ್ ಓಪನ್ ಮಲ್ಪೇರೆ ಆರ್ನವೇ ದತ್ತಕೃಪ ಅಂದು ಪುದರ್ದು ಹಿಡ್ದು ಆರ್ನ ಕೈಟಿ ಯಾನು ಉದ್ಘಾಟನೆ ಮಾಡ್ತದೆ ಅವು ಯಾನು ಆರ್ನವ್ರಿಗೆ ಭಕ್ತೆ ಪಣದ ಪಣ್ಯರೆ ಮೂಲ ಯಾನು ಪಣ್ಯರೆ ಸಂತೋಷ ಮಲ್ಪ ಸ್ವಾಮೀಜಿನ ಈ ಒಂದು 15ನೇ ವರ್ಷದ ಕಾರ್ಯಕ್ರಮ ಉದಾಹರಣೆ ದಯಪಂಡ ಇನಿ ನಮ್ಮ ಊರುಡು ದೇಶೋಡು 5ನೇ ವರ್ಷ 15ನೇ ವರ್ಷ 7ನೇ ವರ್ಷ ಕಾರ್ಯಕ್ರಮನು ರಿಸಾರ್ಟು ಅವಳು ಕೋಟಿಗಟ್ಟಲೆ ಖರ್ಚು ಮಾಡ್ತದೆ ವೆಚ್ಚ ಮಲ್ಪನ ಈ ಸಮಯೋಡು ಸ್ವಾಮೀಜಿ ಗ್ರಾಮೋಡು ಪ್ರತಿ ಇಲ್ಲಾಗ ಆ ಒಂಜಿ ಕೃಷಿ ಅವಾರ್ಡ್ ಈಜಿನ ಆ ಒಂಜಿ ಸಂಪರ್ಕ ಈಜಿನ ರಕ್ತದಾನ ಅವಾರ್ಡ್ ವಿದ್ಯಾಭ್ಯಾಸಕ್ಕೆ ಸಹಾಯ ಆಪಣಂಚಿನ ಇಂಚಿನ ಪ್ರತಿ ಒಂಜಿನ ಇಲ್ಲಡೆ ಮುಟ್ಟೋಡು ಎಣ್ಣ ಆ ಜನ್ಮ ನೆತ್ತ ಕಡೆ ಪಂಡೇರು ಆರಿಗೆ ಬಂಗಾರದ ಪಲ್ಲಂಗಿ ಮಲ್ತದೆ ಮೆರಂಗ ಮಲ್ತದೆ ಕಾರ್ಯಕ್ರಮ ಮಲ್ತೊಳ್ಳಿ ಅಣ್ಣ ಐಕೆ ಪೋತುಜೇರು ಇಂಚಿತ್ತಿನ ಆ ಗ್ರಾಮ ಮಟ್ಟೋಡು ಜನಕ್ಕೆ ಲೆಕ್ಕ ಮುಟ್ಟು ಲೆಕ್ಕ ಪ್ರತಿ ವರಿಗಳ ಆ ಸಹಾಯ ತಿಕ್ಕೊಡು ಆಗ್ಲೆಗೆ ಜನ್ಮದಿನದ ಆ ಕಾರ್ಯಕ್ರಮ ಒಡಿಹಿಡ್ದ ಕ್ಷೇತ್ರದ ಆ ಫಲ ತಿಕ್ಕೊಡು ಪಣ್ಪಣ ದೇವರ ಅನುಗ್ರಹ ತಿಕ್ಕೊಡು ಪಣ್ಪಣ ಈ ಕೆಲಸ ಭಾರಿ ಪುಣ್ಯವಾಯಿನ ಕೆಲಸ ನೆಕ್ ನಮ್ಮ ಮಾತ ಜೋಡಿಸೋದು ಇಡೀ ನಮ್ಮ ಜಿಲ್ಲೆಡಾತು ಪಿದೆಯದಲ್ಲ ಮಾತೆಲ್ಲ ಒಟ್ಟು ಸೇರುಗ ಇಂಚಿನ ಕಾರ್ಯಕ್ರಮ ನಮ್ಮ ಯಶಸ್ವಿ ಮಲ್ಪಗ ಅಂದು ಪಣ್ಣೊಂದು ಈ ಕಾರ್ಯಕ್ರಮದ ಶುಭ ಆವಾರ್ಡ್ ಅಂಚನೆ ದುಂಬು ಮಲ್ಪಣ ಕಾರ್ಯಕ್ರಮ ನಮ್ಮ ಒಟ್ಟು ಸೇರಿಕ ಪಣ್ಣೊಂದು ದೇವರ ಸ್ವಾಮಿ ಆಶೀರ್ವಾದ ಪಡೆಯೊಂದು ಎನ್ನ ಒಂದೆರಡು ಪಾತ್ರ ಜೈ ಹಿಂದ್. ಸ್ವಾಮೀಜಿರನ ಪುಣ್ಯ ಕೆಲಸನ ಶ್ಲಾಘಿಸ ಒಂದು ಕಾರ್ಯಕ್ರಮಗೂ ಶುಭ ಕೋರಿನ ಇರೆಗೆ ಸೊಲ್ಮೆಲು ಅಂಜನೆ ದುಂಬುದ ಧನ್ಯವಾದ ಕಾರ್ಯಕ್ರಮ ಮಾಡಿದೊಂದು ಒಂಜಿ ಪ್ರೈಸ್ ಬಾಕಿ ಆತನ ಏನು ಕ್ಷಮೆಯಾಚನೆ ಕೆಲವೊಂದು ಒಂಜಿ ಬಹುಮಾನ ವಿತರಣೆ ಬಾಕಿ ಆತಂಡೆ ಮೋನಪ್ಪ ಗಟ್ಟಿ ಮೇರೆ ಆ ಬಹುಮಾನನ ಕೊರಡು ಪನ್ನೊಂದು ಕೆಲವೊಂದಿಲ್ಲ ನಮ್ಮ ಗ್ರಾಮೀಣ ಕ್ರೀಡಾಕೂಟದ ಉದ್ಘಾಟಕರಾಯಿನ ಮೋನಪ್ಪ ಗಟ್ಟಿ ಅಂಚನೆ ಒಂಜಿ ಧನ ಸಹಾಯ ಮಲ್ತಿನ ಅಂಚಿನ ಒಂಜಿ
ವೈದ್ಯನಾಥೇಶ್ವರ ಭಜನಾ ಮಂದಿರದ ಉಪಾಧ್ಯಕ್ಷರೆಲ್ಲ ಆತೇರಿ ಬೇರೆ ಬಹುಮಾನ ವಿತರಣೆ ಮಲ್ಪಡು ತಾರಾಯ್ದ ಕಟ್ಟ ಆಂಜೋನಕಲ್ನ ವಿಭಾಗಡ್ ತಾರಾಯ್ದ ಕಟ್ಟದ ವಿಭಾಗ ಒಂಜಿ ಮಲ್ದ ಗೇಮ್ ಐಟ್ ಬಹುಮಾನ ಪಡ್ತಿನ ಸುಮಂತ್ ಬೇರೆ ವೇದಿಕೆ ಬರಡು ಸುಮಂತ್ ವೈದ್ಯನಾಥ ನಗರ ಒಂಜಿ ವಿಶೇಷವಾಯಿನ ಗೊಬ್ಬು ತಾರಾಯ್ದ ಕಟ್ಟ ಐಟ್ ಬಹುಮಾನ ಪಡೆದಿನಂಚಿನ ಸುಮಂತ್ ಬೆರೆಗೆ ಸೋಲ್ಮೆಲು ಬಹುಮಾನ ಧನ್ಯವಾದ. ನನ್ನ ದುಂಬುದ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ ಶ್ರೀಯುತ ವಿಶಿತ್ ಪೂಜಾರಿ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ವೈದ್ಯನಾಥ ಸೇವಾ ಸಮಿತಿ ವೈದ್ಯನಾಥ ನಗರ. ಅಂಚನೆ ಈ ಧಾರ್ಮಿಕ ಸಭೆ ಮುಗಿದು ಯಕ್ಷಗಾನ ನೃತ್ಯ ವೇದಿಕೆ ನಡಪೆರೆಂಡು ಆ ಕಾರ್ಯಕ್ರಮನ ತೂದು ಕಾರ್ಯಕ್ರಮ ಹಾರೈಸೋಡು ಮಾತೆಲ್ಲ ಆ ಕಾರ್ಯಕ್ರಮ ತೂದು ಮುಂದುವರಿಸೋಡು ಮಾಡೋದು ವಿನಂತಿ ಮಾಡ್ತಂದಲ್ಲ. ಹಲೋ ಶ್ರೀಗಳ ಜನ್ಮ ಷಷ್ಠ್ಯಾಬ್ದ ಸಂಭ್ರಮ 2021 ನೆತ್ತ ಒಂಜಿ ಕಡೆತ ಚುಕ್ಕಿ ಕೋರ್ಪುನ ಒಂಜಿ ಚುಕ್ಕಿ ಕೋರ್ಪುನ ಒಂಜಿ ಟೈಮ್ ಐದುಂಡು ಅಂಚನೆ ಧನ್ಯವಾದ ಸಮರ್ಪಣೆ. ಇನ್ನಿತಿನ ಉದ್ಘಾಟನೆ ಮಲ್ತಿನಂಚಿನ ಅಂಚನೆ ಆಶೀರ್ವಚನ ಕೊರ್ತಿನ ಪರಮಶ್ರೀ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ಕ್ಷೇತ್ರ ಒಡಿಯೂರು ಇಂಬೆರೆಗೆ ನಮ್ಮ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿ ಅಂಚನೆ ಮಾತಾ ಸಂಘ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕವಾಯಿನ ಅಭಿನಂದನೆಯನ್ನು ಸಲ್ಲಿಸಾವಂದುಲ್ಲ. ಅಂಚನೆ ದಿವ್ಯ ಉಪಸ್ಥಿತಿ ಸಾಧ್ವಿ ಶ್ರೀ ಶ್ರೀ ಮಾತಾನಂದಮಯಿ ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ಕ್ಷೇತ್ರ ಒಡಿಯೂರು ಬೆರೆಗಿಲ ನಮ್ಮ ವೈದ್ಯನಾಥೇಶ್ವರ ಭಜನಾ ಮಂದಿರದ ಅಂಚನೆ ಉಳ್ಳಾಲ ವಲಯ ಸಮಿತಿ ವೇದಿಕೆಡೆ ಆಸೀನರಾಯನಂಚಿನ ಗಣ್ಯ ವ್ಯಕ್ತಿಗಳಾಯನ ಶ್ರೀಯುತ KT ಸುವರ್ಣ, ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಶ್ರೀಯುತ ಚಂದ್ರಾಸ್ ಅಡ್ಯಂತಾಯ, ಚಂದ್ರಾಸ್ ಶೇಖರ್ ಉಚ್ಚಿಲ, ಶ್ರೀಯುತ ಚಂದ್ರಾಸ್ ಉಳ್ಳಾಲ್, ವಿದ್ಯಾರ್ಥಿ ನಾರಾಯಣ ಅಂಚನೆ ನೆಕ್ ಸಂಘಟನೆಲು ಸಹಕಾರ ಮಲ್ದೇರಿ ಐತ ಅಧ್ಯಕ್ಷರಾಯನಕಲು ಪ್ರಸಾದ್ ರೈ ಕಲ್ಲಿಮಾರ್ ಹೊಸಮನೆ, ಪುರುಷೋತ್ತಮ ಅಂಚನ್, ಜಗದೀಶ್ ರೈ ಬೆಳ್ಮಾ ಹೊಸಮನೆ, ರಾಜೇಶ್ ಅತ್ತಾವರ, ಪದ್ಮನಾಭ ಮರ್ಕೆದು, ದಾಮೋದರ್ ಬಗಂಬಿಲ ಜವನೇರ್ ಅಧ್ಯಕ್ಷರು ಅತುಲ್ ಬಗಂಬಿಲ ಅಂಚನೆ ಪ್ರಕಾಶ್ ಭಂಡಾರಿ, ಧನಲಕ್ಷ್ಮಿ ಗಟ್ಟಿ, ನಾಗರಾಜ್, ಪವಿತಾ ಪ್ರಮೋದ್ ಮಾತೆರೆಗ್ಲ ವೇದಿಕೆ ಡಿತ್ತಿನ ಗಣ್ಯ ವ್ಯಕ್ತಿನಕ್ಲೆಗೆ ಧನ್ಯವಾದ ಸಮರ್ಪಣೆ ಮಲ್ತಂದು ಸರ್ವೇ ಭವಂತು ಸುಖಿನಃ ಸರ್ವೇ ಸಂತು ನಿರಾಮಯಾಃ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಶ್ಚಿತ್ ದುಃಖಭಾಗ್ ಭವೇತ್. ಓಂ ಶಾಂತಿ ಶಾಂತಿ ಶಾಂತಿ. ಜಯ ಗುರು.